ನಿನ್ನೊಂದು ಎಂಸಿ ಎಂಕ್ಲೆ ಬಲಿತೆಲಿ ಪಲಿತಿಲ್ಲ ಕಾಪುಂಡು ಇತ್ತೆಗ್ಲ ನಾವು ಎಂಸಿದ ಗುರು ಬಂದು ಇರ್ಲಿಜ್ಜೇರೆ ಎಂಕ್ ಇನ್ಸ್ಪಿರೇಷನ್ ಮಾಡಿ ಎಂಕ್ ವಿಜಯ್ ವಿನೀತ್ ಇತ್ತು ಸುಮಾರು ಅಲ್ಪ ಅಲ್ಪ ಎಂಸಿ ಉಲ್ಲ ಇರುತ್ತೆ ಅವು ಎಡ್ಡೆತ್ತ ಲವ್ ಏಪ ಹಿಂಗೆ ಲವ್ ಆನ್ ಸರ್ ಸಂಗೀತ ನಾನು ಸುರುಕು ಮೀಟ್ ಆತಿ ನಮ್ಮ ಸುಂಗದಗಟ್ಟೆ ಕಾಲೇಜ್ ಡೇ ಫ್ಯಾಮಿಲಿ ತಗ್ಲಿಲ್ಲ ನಾವು ಪಂಚ ಆತ ಸೀಕ್ರೆಟ್ ಅದು ಇತ್ತು ಇಲ್ಲು ಕಟ್ಟಾರೆಲ್ಲ ಕಾಸಿಜ್ಜಿ ನಮ್ಮ ಅಡಪಾಗ ಉಲ್ಲ ಇದಾಲ ಸಾರನೇ ದಾಲ ಇಜ್ಜಿ ಟರ್ಪ ಅಲ್ಬಾರ್ದು ಐತೋಲ ಐಕುಲ್ದಿತ್ತೆ ಎಂಕುಲು ಟ್ಯಾಲೆಂಟ್ ಎಂಕ್ ಉಪ್ಪೇರ ಪೊಪ್ಪ ರೀಸನ್ ಬಂದು ಎನ್ನ ಎದುರುಡೆ ಪೊಪ್ಪನ ಮರಣ ಅಣ್ಣ ಸರ್ ರೋಡ್ ಸೈಡ್ ತೋಡು ಬಿಡ್ಪಾರ ಅಂದ್ ಪೋನಾಗ ಎಂಕಲ್ ನಿಲ್ಲದ ಕಂಪೌಂಡೇ ಏನ ಪೊಪ್ಪನ ಮಿತ್ತಿ ಊರ್ಲಿ ಯಾಕರಿ ಕಾಲ ಕಪ್ಪು ಕಾಲು ಮಾತು ಪೊಪ್ಪನ ಮಿತ್ತಿತ್ತು ಫಸ್ಟ್ ಲೆಪ್ಪನ ಆ ಜನ ಕಾರ್ಮಿನಿ ಉಂಟದುಂಡ ದಾದನ ಹೋಪೆನ್ನ ಪೊಪ್ಪ ಬದುಕುದು ಬೇರು ಬಂದು ಊರುಂಟು ಭೂಮಿಡು 4 ದಿನತ ಏಸನಮ್ಮ ಜೀವನ. Aapaavani presents Chilling with Chilimbi. Ice cream partner Polar Bear Sundays. Global education partner Wisdom Ed. Special partner Udaya Kitchens. Life full chilling bag. Life full chilling bag. VJ Madhuraj Gurupura, welcome to Chilling with Chilimbi. ಥ್ಯಾಂಕ್ ಯು ಶರಣ್. ಎಂಚಲ್ಲರ್ ನಮ್ಮ ಫೈನ್ ಸರ್ ಹುಷಾರಿಲ್ಲ. ಎಸ್ ಕಡೆಕ್ಲವತ್ತು ಎತ್ತೇರಿ ಭಾರಿ ಸಮಯ ಬೊಕ್ಕ ಅಂದು ಆರ್ನ ಫಸ್ಟ್ಲಿ ಆರು ನಮ್ಮ ತುಳುನಾಡ್ದು ಒಂಜಿ ಭಾರಿ ಮಲ್ಲ ಎಂಸಿ ಆರ್ನ ಫ್ರೆಂಡ್ಸ್ ಪೂರ ಪನ್ಪೇರು ಭಯಂಕರ ಕಾಸ್ಟ್ಲಿ ಇದೆ ಎಂಸಿ ಅಂಚ ಪುದರು ನಾಂಡ ಎಂಕ್ ಮಸ್ತ್ ಇಷ್ಟ ಅದ ಒಂಜಿ ಎಂಸಿ ಆರ್ನ ಸ್ಟೈಲೇ ಎಂಸಿದ ಸ್ಟೈಲಿಂಗ್ ಮಸ್ತ್ ಇಷ್ಟ ವೆರಿ ಯುನೀಕ್ ಅವೇ ನೀರಾಗ ಕಾಫಿ ಮನ್ಪೇರ ಆತ ಈಸಿ ಆರ್ನ ಸ್ಟೈಲನ್ನು ಸೊ ವೆರಿ ಯುನೀಕ್ ಎಂಸಿ ಅಂಚನೆ ಆರ್ನಲ ಒಂಜಿ ಚಾನಲ್ ಉಂಡು ಸೊಲ್ಮೆ ಅಂದು ಆರ್ಲ ಒಂಜಿ ಸುಮಾರು ಪ್ರೋಗ್ರಾಮ್ ಪೂರ 109 ಎಪಿಸೋಡ್ 109 ಎಪಿಸೋಡ್ ನಮ್ಮ ಇತ್ತೆ ಶೂಟ್ ಮಾಡ್ನಾಗ 109 ಎಪಿಸೋಡ್ಸ್ ಆರ್ ಕಂಪ್ಲೀಟ್ ಮಲ್ದೇರು ಯೂಟ್ಯೂಬ್ಡ್ ಅಲ್ಪ 6 ಹೋಸ್ಟ್ ಮಲ್ತೊಂದು ಉಪ್ಪೇರು ಸೊ ಇನಿ ಹೋಸ್ಟ್ ನ ಒಂಜಿ ಪಾಡ್ಕಾಸ್ಟ್ ಏನು ಮಲ್ತೊಂದಲ್ಲೇ ಪಕ್ಕ ಮುರಣಿ ಎಂಕಲ್ನ ಒಂಜಿ ವಿಡಿಯೋ ನಮ್ಮ ಚಾನಲ್ ಬಿಡ್ದೆ ಪಕ್ಕ ಮಸ್ತ್ ಜನಕ್ಲೆಗ್ ಆರ್ನೊಂಜಿ ಸಂದರ್ಶನ ಮನ್ಪುಲೆ ಅಂದು ಮಸ್ತ್ ಜನಕ್ಕೆ ಆಸೆ ಎತ್ತುಂಡು ಆರ್ನ ಸ್ಟೋರಿ ಒಂಚೂರು ತೆರಿಯೋನ್ರೆ ಆರ್ನ ಬಗ್ಗೆ ತೆರಿಯೋನ್ರೆ ಆರು ಒಂಜಿ ಎನ್ಮ ವರ್ಷ ಆಂಡ್ಗೆ ಒಲ್ಲ ಇಂಟರ್ವ್ಯೂ ಕೊರಂದೆ ಅಂಚ ಫೈನಲಿ ನಮ್ಮಲ್ಪ ಬೈದೇರಾರು ತೂಕ ಇನಿ ದಾದ ಎಂಕ್ಲೆಗ್ ದಾದ ಸ್ಟೋರಿಯಿಂದ ಆರ್ನ ತೂಕ ರೆಡಿ ಇಲ್ಲರೆ ಪನ್ನಿಯಾರೆ ಶರಣ್ ಬಾಕಿದ ಸ್ಟೇಜ್ ಮಾತ ನಮ್ಮ ಎಂಸಿ ಮಲ್ಪುನಾಗ ಈತ್ ನರ್ವಸ್ ಆದಿಜ್ಜಂಡು ಶರಣ್ ಇತ್ತೆ ಮಾತ್ರ ತಿಗಲೆಡೊಂಚೂರು ಸೌಂಡ್ ಬರೋದುಂಡು ದಾನೆ ನರ್ವಸ್ ಚಿಲ್ಲಿಂಗ್ ಚಿಲ್ ಅಂತ ನಾನು ಇಜ್ಜಪ್ಪ ಪವರ್ ಹೌಸ್ ಪಂಡವು ದಾದ ಪವರ್ ಇತ್ತಿನ ಇಲ್ಲಿ ಯಬ್ಬಾ ಒಂಚೂರು ಸರ್ವ ಧರ್ಮದ ತುಳುವರೆಗೆ ಮಾತೆರೆಗಳ ನಮಸ್ಕಾರ ಬಹುಶಃ ನಿಕ್ಲೇರ್ದಾತ್ ಈ ಒಂಜಿ ನಮ್ಮ ಪವರ್ ಹೌಸ್ ಚಾನಲ್ ಬರ್ತದೆ ಈ ಸೀಟಡ್ ಕುಲ್ಲರ ಅವಕಾಶ ತಿಕ್ಕಂಡು ಅಂಚಾದ ಸರ್ವ ಧರ್ಮದ ತುಳುವರೆಗೆ ಸುರುಕಾದ ಯಾನು ಸಾವಿರ ಸೊಲ್ಮೆನ ಸಂದಾಯ್ತ ಅಂತಂದಲ್ಲ ಎಸ್ ಖಂಡಿತ. ಎಸ್ ವಿಜಯ ಮಧುರಾಜ್ನ ಸ್ಟಾರ್ಟ್ ಅಂದು ಓಲಾಪಿನಿ ವಾ ಊರು ಓಲು ಎನ್ನೈತ ವಿಜಯ ಮಧುರಾಜ್ ಗುರುಪುರ ಬಂದುಂಡು ಶರಣ್ ಅನೆ ಪುಟ್ಟಿದಿನ ಊರು ವಿಟ್ಲದ ಅಳಿಕೆ ಬಂದು ನಂಚಿತನ ಗ್ರಾಮಡ್ ಓಕೆ ಅಂಚಾದ ಇತ್ತೆಗ್ಲ ಅವು ದುಂಬು ಯಾಂ ಪುಟ್ಟು ನಂಚಿತನ ಆ ಪುಡ್ತುಡು ಅದು ಡೆವಲಪ್ ಆದಿಜ್ಜಂಡ ಆ ಊರು ಅಂಡ್ ಇತ್ತೆ ವಿಟ್ಲ ಬಂದು ನಂಚಿತನ ಊರು ಬಾರಿ ಪೊರ್ಲ ಕಂಟದ ಊರು ಆ ನಗರೀಕರಣ ಬಾರಿ ಮಲ್ಲ ಮಟ್ಟಡು ಯಶಸ್ವಿ ಆದ ಪೋಂದುಂಡು ಐತೆ ಒಟ್ಟಿಗೆ ಮಲ್ಲ ಊರು ಆತನಿತ್ತೆ ವಿಟ್ಲ ಅಂಚಾದ ವಿಟ್ಲದ ಪಂಚಲಿಂಗೇಶ್ವರ ಆ ದೇವೇರ್ನ ಸ್ಥಾನ ಅವು ಮಾತ ಅಲ್ಪ ಒಪ್ಪುನ್ ಅಂಚಾದ ಹುಟ್ಟಿದಿನ ಊರಿಯನ ವಿಟ್ಲ ಅಳಿಕೆ ಗ್ರಾಮ ಒಂಜಿ 5 ವರ್ಷ ಅವೇ ಹಿಂಗೆ ಪುಟ್ಟಿದ 5 ವರ್ಷ ಆಯ್ ಬೊಕ್ಕ ನಮ್ಮ ಗುರುಪುರ ಬೈದಿನ್ ನಾವು ಅಂತ ಈರ್ ತೂತಿನ ವಿಟ್ಲದಲ್ಲ ನೆನಪುಂಡ ಅಯ್ಯೋ ಮಸ್ತ್ ವಿಟ್ಲಾಗ ಇತ್ತೆ ಪೋಂಡಲ್ಲ ಎಂಕ್ಲೆಗ್ ಬಾರಿ ಖುಷಿ ಆಪಿನ ಅಲ್ಪ ಒಂಜಿ ಅಂಬಾಸಿಡರ್ ಕಾರು ಐಟ್ ಇರೆಗ್ ಇಂಚ ನಮ್ಮ ನಾರ್ಮಲ್ ಕುಲ್ಲ ಒಂಜಿ ನಾ ಪಿರಾವಡ್ ಮುಜ್ಜನ ಎದುರು ಡ್ರೈವರ್ ಆಮೇಟು ಆನ ವಿಟ್ಲಾಡ್ ಅಂಬಾಸಿಡರ್ ಕಾರ್ ಅಂಚತ್ ಐಟ್ 100 ಲಾಸ್ಟ್ ಓಟೆ ಮುಟ್ಟ ಬಂದಾಗ ಎದುರುಡು ಇರೆಗ್ 4 ಜನ ಕುಲ್ದು ಕಾಲಿ ಅರ್ಧ ಪಿಂಕಂಡು ಡ್ರೈವರ್ ಕುಲ್ಲು ನಾವು ಬಿಟ್ರೆ ಇತ್ತೆಗ್ಲ ಅಲ್ಪ ಇರುವರ ವಿಟ್ಲಾಗ ಪೋನ ತೂಲೆ ಅಂಬಾಸಿಡರ್ ಕಾರ್ ಅಲ್ಲ ಬಾಡಿಗೆಗೆ ಪೋನ್ ನಮ್ಮ ಮುಲ್ಪ ಮಾತ ರಿಕ್ಷಾ ಮಾತ ಅಲ್ಪ ರಿಕ್ಷಾಲ್ ಉಂಡು ಅಂಡ್ ಇತ್ತೆಗ್ಲ ವಿಟ್ಲಾಡ ಒಂಜಿ ಪೇಂಟೆಡ್ ಒಂಜಿ 4 ಕಾರ್ ಉಂಡು ಅಂಬಾಸಿಡರ್ ಐಟ್ ಏತ್ತು ದಿಂಜು ನಾತು ಜಿಂಜ ಆಯ್ ಪಾಪ ಡ್ರೈವರ್ ಅರ್ಧ ಪಿಂಕಂಡು ಹೋಗು ಹೌದಾನೆ ಹೌದಾದ ಒಂದ್ ಟೈಮ್ ಇರಿ ಬಸ್ ಇಜ್ಜಿ ಗೊತ್ತಾಂಡ ಅಲ್ಪ ಬೊಕ್ಕ ರಿಕ್ಷಾರ್ದು ಚೂರು ಕಮ್ಮಿ ನೆಟ್ ಕಾರ್ ಅಕ್ಲಿ ಬಾಡಿಗೆ ಅಂಚಾದ ಅವೇನ್ ಪೂರ ತೀರ ಬಾರಿ ಖುಷಿ ಬೊಕ್ಕ ಅಲ್ಪ ವಿಟ್ಲಾಡ್ ಲಾಲಿ ಪೂರ ಮಾರೊಂದು ಬರ್ಪು ನಮ್ಮ ನೆಕ್ ಇತ್ತನ ಪೆಪ್ಸಿದ ಪನ್ಪ
ಅಪ್ಪ ಲಾಲಿ ಕ್ಯಾಂಡಿ ಹೆಂಗೆ ನಿಕ್ತಲ್ಲ ನೆನಪುಂಡು ₹1 ಪೆಪ್ಸಿ ₹5 ಕ್ಯಾಂಡಿ ಅವ ಮಾತ ಡಬ್ಬೆ ಇಡಬಾರ್ದು ಬಸ್ಸಿಗೆ ಮಾರೊಂದು ಬರ್ಪುನು ಅವ್ರು ಇತ್ತೆಗ್ಲ ಉಂಡಲ್ಪ ಅವ್ರ ಬಾರಿ ಖುಷಿ ಒಂಜಿ ವಿಟ್ಲ ಪೋಂಡ ಬೊಕ್ಕ ವಿಟ್ಲಾವು ಅಲ್ತಂಜಿ ಜನಕ್ಲೆ ಬಾರಿ ಮುಗ್ಧ ಜನಕ್ಲು ಬಂದು ಬೇಡ್ತಲೆ ಅಂಚ ಪಂಡ ವೆರಿ ರೆಸ್ಪೆಕ್ಟಿವ್ ಅಕ್ಲಿ ದಾದನ ಕುಡ್ಲದ ಆತ ಒಂಜಾತ ಜನಕ್ಲೆ ಅಲ್ಪ ನಲ್ಲ ಗೊತ್ತುಜ್ಜಿ ಅಂಡ್ ಅಕ್ಕಲು ನಮ್ಮನ್ನು ಟ್ರೀಟ್ಮೆಂಟ್ ನಂಚಿತನ ರೀತಿ ಉಂಡು ತೊಲೆ ಭಾರಿ ಪೊರ್ಲು ಬೊಕೊಂಜಿ ವಿಟ್ಲಾಡ್ ಪಂಚಲಿಂಗೇಶ್ವರ ಒಂಜಿ ದೇವಸ್ಥಾನದ ಕೈತಲು ಅಕ್ಕಲ ಒಂಜಿ ಟೀಮ್ ಉಂಡು ಪಂಚಶ್ರೀ ಗ್ರೂಪ್ ರಿಜಿಸ್ಟರ್ಡ್ ವಿಟ್ಲ ಬಂದು ಅಂಚ ಅದು ಅಕುಲ್ಲ ಅಲ್ಪ ಬಾರಿ ಮಲ್ಲ ಮಟ್ಟಡು ಒಂಜಿ ವೇಲ ಮಲ್ತಂದುಲ್ಲೇರು ಪಂಚಶ್ರೀದ ಅಲ್ಪ ಆ ಜಾತ್ರೆದ ಮಹೋತ್ಸವದ ಪೊರ್ತುಡು ಅಕುಲು ಮಲ್ಲ ಮಟ್ಟದ ಒಂಜಿ ಸ್ಟಾರ್ ನೈಟ್ ನಮ್ಮ ಕುಡ್ಲಾಡ್ ಮತ್ತೆ ತೂ ಒಂದು ಸ್ಟಾರ್ ನೈಟ್ ಆಡ ವಿಟ್ಲಾಡ್ ಇರಗೊಂಜಿ 10 ವರ್ಷ ದುಂಬೆ ಸ್ಟಾರ್ ನೈಟ್ ಆವಂದಿತ್ತನು ಐತ ಕ್ರೆಡಿಟ್ಸ್ ಮಾತ ಪೋಪುನ ಪಂಚಶ್ರೀ ಗ್ರೂಪ್ ದಕ್ಲೆಗೆ ಅಂಚಿನ ಜವನೇರ್ ಮಾತ ಉಪ್ಪು ನಿಂಚಿತನ ಊರವ್ ವಿಟ್ಲ ಅಂಚದ ಬಾರಿ ಖುಷಿ ಐದು ಬಕ್ಕ ಗುರುಪುರಾಗ ದಾಯ್ ಬೈದೀನಿ ಲೈಕ್ ದಾಯ್ ಶಿಫ್ಟ್ ಐನ್ ಅವೇ ಗುರುಪುರ ಪಂಡ ಎನ್ನ ಪೊಪ್ಪ ಬಸ್ ಏಜೆಂಟ್ ಅದಿತ್ತೇರಿ ಶರಣ್ ಅಂಚ ಅದು ವಿಟ್ಲಾಡ್ದು ಕುಡ್ಲಾಗ ಬರ್ಪಿನ ಆರೆಗ್ಲ ಮಸ್ತ್ ಡಿಸ್ಟೆನ್ಸ್ ಆವಂದಿತ್ತನ್ರಿ ಅಂಚ ಅದು ಅಮ್ಮನಲ್ಲೇ ತೊಂದು ಎಂಕ್ಲೆ ಮಾತಲ್ಲೇ ತೊಂದು ಗುರುಪುರ ಬತ್ತೀನಿ ಗುರುಪುರ ಬನ್ನಾಗ ದಾಲ್ ಎಜ್ಜಂಡು ಶರಣ್ ಫಿನಾನ್ಷಿಯಲಿ ದಾಲ ಗಟ್ಟಿಜ್ಜನ್ ಪೊಪ್ಪ ಬಸ್ ಏಜೆಂಟ್ ಆದಿತ್ತೇರಿ ಅಮ್ಮ ಬೀಡಿ ಕಟ್ಟುನು ಬಕ ಜೋಕುಲ ಹೆಚ್ಚನ ಯಾನು ಬುಕ್ಕ ಅನ್ನೆ ಭಾಗ್ಯರಾಜ್ ಅಂಚ ಅದು ಲೆತೊಂಬತ್ತೇರು ನಮ್ಮ ಗುರುಪುರಾಡ್ ಜಗ್ಗನ್ನೆ ಬಂದುಲ್ಲೇರು ಅಂಚ ಜಗ್ಗನ್ನೆಲ್ಲ ಪೊಪ್ಪಲ ಒಟ್ಟಿಗೆ ಬಸ್ ಏಜೆಂಟ್ ಆದಿತ್ತೇರಕುಲು ಅಂಚ ಆರು ಪೊಪ್ಪ ಒಂಡೇರಿಗೆ ಒಂಜಿ ಬಾಡಿಗೆದ ಇಲ್ಲ ಅವಡು ಗುರುಪುರಾಡು ಇಂಚಂಜಿ ಬರೋನುಲ್ಲ ಅಂಚ ಆರು ಪಾಪ ಯಾನು ಈ ಪೊರ್ತುಡು ಜಗ್ಗಣ್ಣನ ಮಾತ ಬಾರಿ ನೆನಪು ಮಲ್ಪೋಡಿ ಯಾನು ಇತ್ತೆಗ್ಲ ಎನ್ನ ಪೊಪ್ಪ ಇಜ್ಜಿನ ಪೊಪ್ಪ ದೇವರನ ಪಾದ ಸೇರ್ದೇರಿತ್ತೆ ಅಣ್ಣ ಜಗ್ಗನ್ನೆ ಏಪಲ ತಿಕ್ಕಿನಪ್ಪ ಪಾತಿರುವೇರು ನಿನ್ನ ಪೊಪ್ಪ ಬಾರಿ ಭಂಗ ಬೈದೆ ಅಪ್ಪಾಗ ಈ ಗುರುಪುರ ಬನ್ನಾಗ ಹಾಗೆ ಏರ್ನಲ್ಲಿ ಗುರ್ತಲ್ಲ ಇಜ್ಜಾನು ಅಲ್ಪ ಎಂಕ್ಲ ಬಸ್ಸಟ್ ಒಟ್ಟಿಗೆ ಬೇಲೆ ಮಂತಿನ ಹತ್ರ ಗುರ್ತಾಯಿನಿ ಅಂಚಿಡೆ ಬತ್ತು ಒಂಜಿ ಬಾಡಿಗೆದು ಇಲ್ಲಡ ಅದು ಅಲ್ಪಡ್ದ ಎಂಕ್ಲೆ ಲಕ್ಕ್ಯಾರೆ ಪಂಡೇರಿ ಅವು ಪಂಡ ಬೇತೊಂಜಿರೆ ಪಾರ್ಟಿ ಬನ್ನಾಗ ಅತ್ತ ನಾಡಕ್ಲೆ ಅದನ್ನ ಒಂಜಿ ಅಲ್ಪ ಇಲ್ಲು ಮನ್ಪೇರೆ ಇತ್ತಂಡ ಆಗೊತ್ತಿಚ್ಚಿ ಅಪ್ಪ ಓಡಿ ಪೋಪುನು ಅಪ್ಪಗೆ ಅಮ್ಮ ಅಪ್ಪಗ ಪಪ್ಪ ಪಂಚಾಯತಿಗೆ ಪೂರ ಒಂಜಿ ಅಪ್ಲಿಕೇಶನ್ ಕೊರಿಯರಿ ಎಂಕ್ಲೆ ಒಂಜಿ ಜಾಗೆ ಆವಡು ಪಂಡ ಇಂಕ ಅಲ್ಪ ಮಲ್ಲ ಗುಡ್ಡೆ ಪ್ರದೇಶ ಅವು ಗುರುಪುರ ಪಂಡ ಮಠದ ಗುಡ್ಡೆ ಬಂದು ಅಂಜಂಜಿ ಐಟು ಒಂಜಿ 3-4 ಸೆನ್ಸ್ ಜಾಗೆ ತಿಕ್ಕಿನು ಅವು ಫ್ರೀ ತಿಕ್ಕಿನು ಗೌರ್ಮೆಂಟ್ದ ಲೆಕ್ಕ ಅಂಚ ಅಲ್ಪ ಬತ್ತದು ಇಲ್ಲು ಕಟ್ಟಾರೆಲ್ಲ ಕಾಸಿಜ್ಜಿನ ಮಾಡಪ್ಪಾಗ ಒಂಜಿ ಟರ್ಪಲ್ ಪಾಡ್ದು ಉಲೈ ದಾಲ ಸಾರನೆ ದಾಲ ಇಜ್ಜಿ ಟರ್ಪಲ್ ಪಾಡ್ದು ಐತುಲೈ ಕುಲ್ದಿತ್ತೆ ಎಂಕುಲು ವಾ ಮರಿಯೆಲ್ಲ ಬಂದಾಗಲ್ಲ ಐತುಲೈ ಈಗ ಇತ್ತೆಲ್ಲ ನೆನಪುಂಡು ಅಮ್ಮ ಅವೇ ನಮ್ಮ ಅಂಬಿಗೆ ಬ್ಯಾಟ್ರಿ ಉಂಡದೆ ಬ್ಯಾಟ್ರಿದ ಆ ಕಪ್ಪದು ಒಲೈ ಬರ್ಪುಂಡು ಅವೇನು ಪೊಡಿ ಮಂತು ಅಪ್ಪಾಗ ಅಂಬಿನ ಚೂರು ಕಪ್ಪು ಆಪು ಅವೇನು ನಮ್ಮ ನೆಕ್ ನೆಲಕ್ಕೆ ಪೂಜಿದು ಅಪ್ಪಾಗ ಬಾರಿ ಶೋಕ ಅವನ್ನೆಲ್ಲ ಇತ್ತದಲಕ ಅಂಗ್ಲೆ ಸಿಮೆಂಟ್ ಬಾಡ್ನ ಗತಿಲ್ಲ ಇಜ್ಜಂಡಪ್ಪ ಆ ಟರ್ಪಲ್ದ ಇಲ್ಲಡಿತ್ತ ಏರ್ಲ ಸಪೋರ್ಟ್ ಮಂದಿಜಾರಪ್ಪಾಗ ಎನ್ನ ವಿಜಯ್ದ ದೊಡ್ಡಪ್ಪ ಬೊಕ ದೊಡ್ಡಮ್ಮ ಅಕ್ಕಳು ಮಾತ್ರ ಎಂಗ್ಲೆ ಎತ್ತಕ್ಕೆ ನೀನಪ್ಪಾಗ ಅಕ್ಕುಲು ಎಂಗ್ಲೆ ಸಪೋರ್ಟ್ ಇತ್ತೆ ಅಮ್ಮಗ್ಲ ಪಪ್ಪಲ್ಲ ಓಕೆ ಯಾನ್ಲ ಇಲ್ಲಿ ಎತ್ತ ಅನ್ನೆಲ್ಲ ಇಲ್ಲಿ ಎತ್ತಿ ಎಂಗ್ಲೇಡ್ ದಾಲ ಅಪ್ಪಗ ಒಂದು ಫಿನಾನ್ಷಿಯಲ್ ದಾಲ ಎಂಗ್ಲೇ ದಾಲ ಮನ್ಪೇರ ಒಂದು ಇಜ್ಜಾನ್ ಅಂಚ ಅವೇ ದೊಡ್ಡಮ್ಮನ್ ಈ ಬರ್ತೀನಿ ನಾನು ಮಸ್ತಿ ನೆನಮನ್ ಕೆಲ ಫ್ಯಾಮಿಲಿದಾಕುಲ ಪಗ ಎಂಗ್ಲೆ ಮಂದಿ ಇಜ್ಜಾರಪ್ಪ ಇತ್ತೆ ಮಾತ್ರ ಲೆಡ್ರಿಲ್ಲ ಅಂಡ ಅಪ್ಪ ಫ್ಯಾಮಿಲಿ ಇರಲ್ಲ ಇಜ್ಜಾನ್ರಿ ಪೊಪ್ಪ ಬಸ್ ಏಜೆಂಟ್ ಅದು ದಾದ ಸಂಬಳ ತಿಕ್ಕೊಂಡಾರೆಗೆ ಒಂಜಿ ಬಸ್ಸಿಗೆ ಜನಲ್ ಎತ್ತಂಡ ತಿಕ್ಕೊಂಡು ಖಾಲಿ ಅಪ್ಪ ₹15-20 ಒಂಜಿ ಬಸ್ ಜನಲ್ ಎತ್ತದಾರು ಬಿಕರ್ನಟೆಡ್ ಜಪ್ಪೋಡು ಬಿಕರ್ನಟೆಡ್ ಜತ್ತದು ಕೂಡ ಸ್ಟೇಟ್ ಬ್ಯಾಂಕ್ ಬರೋಡು ಕೂಡ ಒಂಜಿ ಬಸ್ ಮಿತ್ತರೋಡು ಅಂಚೆರೆಗೆ ದಿನೊಟ್ಟೊಂಜಿ ₹100-175 ಉಲಾಯ್ದಾರನ ಸಂಬಳ ಅಪ್ಪಗ ಅಮ್ಮ ಬೀಡಿ ಕಟ್ಟುನು ಇಂಚಿನ ಮಾತ್ರ ಸ್ಟ್ರಗಲ್ ಇತ್ತು ಆಡಲ್ಲ ಪೊಪ್ಪ ಅಮ್ಮ ಎಂಕ್ಲೆ ಕಾಸು ಇಜ್ಜಿಂಡಲ್ಲ ಎಂಕ್ಲೇನು ವೆಯ್ಟ್ಲ ಕಮ್ಮಿ ಬಂದಿದ್ದೀರಿ ಶರಣ್ ಎಂಕಾವಾಡು ಅನ್ನಗಾವಾಡು ಬೀಡಿ ಕಟ್ಟಿನ ಸ್ಕಾಲರ್ಶಿಪ್ ಎಂಕುಲು ಶಾಲೆ ಪೋಯ ಅನ್ನೆಲ್ಲ ಅದನ್ನೊಂದು ಆವೊಂದಿತ್ತು ಆತಿ
ಅವಾಗ ಪೂರ ಒಂದು ಥಾಟ್ ಇತ್ತನ ಯಾನ್ ಒಂಜಿ ಇದಲ್ಲ ಆವಡು ಎಂಕ್ಲ ಒಂಜಿ ಆಲಜ್ಜನ ಸರ್ ಎಂಕ್ ಅವೇ ಶಾಲೆಡ್ ಪೂರ ಅವೇ ನಮ್ಮ ಪ್ರತಿಭಾ ಕಾರಂಜಿ ಅವಾರ್ಡ್ ಅಂಚಿನೇಟ್ ಮಾತ ನಮ್ಮ ಮಂತ ಇತ್ತ ಎಂಕಪ್ಪ ಬಾರಿ ಪದ್ಯ ಅನ್ಪುನ ಬಂಡ ಭಾರಿ ಇಷ್ಟ ಶರಣ್ ಎಂಕ್ ಸ್ವಾತಂತ್ರ್ಯ ಬನ್ನಾಗ ತಿನ್ನಾಂಡ ಮಕ್ಕಳ ದಿನಾಚರಣೆ ಬನ್ನಾಗ ಅಪ್ಪ ಪೂರ ಪದ್ಯ ಪೂರ ಪನ್ಪುನ ಕಾಂಪಿಟೇಷನ್ ಪೂರ ಆ ಸಾಂಗ್ ಕಾಂಪಿಟೇಷನ್ ಪೂರ ಪ್ರೈಸ್ ಮಾತ ತಿಕ್ಕೊಂಡಿತ್ತನು ಅವು ಭಾರಿ ಖುಷಿ ಅಪ್ಪ ಲೋಟ ಪ್ಲೇಟ್ ಮಾತ ತಿಕ್ಕನಾಗ ಅವೇನು ಪತ್ತೊಂಬರು ಪಿನ್ನಾನೆ ಭಾರಿ ಖುಷಿ ಅಂಚಾದ ಅವೇ ನಮ್ಮ ಛದ್ಮವೇಷ ಅದುಪ್ಪು ಅವೇನು ಮಾತ ಪಾಡ್ದು ಬಟ್ ಯಾನ್ ಕನ ಮನಸ್ಸಿಡ್ಲ ಎನ್ನದಿಜ್ಜಿ ಶರಣ್ ಯಾನ್ ಇನಿ ದಾದಾನೊಂದು MC ಆದುಲ್ಲ ಕನ ಮನಸ್ಸಿಡ್ಲ ಎನ್ನದಿಜ್ಜಿ ಶರಣ್ ಯಾನ್ 7ನೇ ಮುಟ್ಟ ಗುರುಪುರ ಹಿಂದೂ ಹಿರಿಯ ಪ್ರಾಥಮಿಕ ಶಾಲೆಗೆ పోయిನಿ ಹೈಸ್ಕೂಲ್ಗೆ ರೋಸಾ ಮೆಸ್ಸಿಕ ಕಿನ್ನಿಕಂಬ್ಳ ಶಾಲೆಗೆ పోయిನಿ PUC ಯಾನ್ ಗುರುಪುರ ಗೌರ್ಮೆಂಟ್ ಕಾಲೇಜಿಗೆ పోయిನಿ ಇಂಕ ಮಲ್ಲ ಗ್ರಿಪ್ಪು ತಿಕ್ಕಿನಿ ಪಂಡ ಇನ್ನು ಡಿಗ್ರಿ ಕಾಲೇಜ್ ಶ್ರೀ ನಿರಂಜನ ಸ್ವಾಮಿ ಕಾಲೇಜ್ ಸುಂಕದಕಟ್ಟೆ ಬಹುಶಃ ಇತ್ತೆಗ್ಲ ಯಾನ್ ದಾದ ಆದುಲ್ಲ ಶರಣ್ ತುಲೆ ಮಾತ ಆ ಅಂಬಿಕಾ ಅನ್ನಪೂರ್ಣೇಶ್ವರಿನ ಪಾದಗೆ ಯಾನ್ ಸಮರ್ಪಣೆ ಮನ್ಪು ಐತೆ ಒಟ್ಟಿಗೆ ಸುಂಕದಕಟ್ಟೆ ಕಾಲೇಜಿದ ಪ್ರಿನ್ಸಿಪಾಲ್ ಆದುಪ್ಪು ಪ್ರತಿ ಒಂಜಿ ಅಲ್ಪದ ಸಿಬ್ಬಂದಿ ವರ್ಗದಕ್ಲಿ ಇನ್ಯಾನ್ ದಾದ ಆದುಲ್ಲ ಶರಣ್ ತುಲೆ ಅವು ಮಾತ ಆ ಸುಂಕದಕಟ್ಟೆದ ಅಂಬಿಕಾ ಅನ್ನಪೂರ್ಣೇಶ್ವರಿನ ಪಾದಗೆ ಯಾನ್ ಸಮರ್ಪಣೆ ಮಲ್ಪ ಐತೆ ಒಟ್ಟಿಗೆ ಇಂಕ ಕಲ್ಪನಿಂಚಿತ್ತಿನ ಗುರುಕುಲ್ ಅಲ್ತ ಪ್ರಿನ್ಸಿಪಾಲ್ ಆದುಪ್ಪು ಅತ್ತನಾಂಡ ಟೀಚರ್ಸ್ ಆದುಪ್ಪು ಆ ಪ್ರತಿ ಒರಿಯನ್ಲ ನೀ ಪೊರ್ತು ನೆನಪು ಮನ್ಪು ದಯಪನ್ನಾಗ ಇನಿ ಯಾನ್ ದಾದ ಆದುಲ್ಲ ಈ ಸೀಟಡ್ದಾದ ಕುಲ್ದುಲ್ಲೆ ಅವು ಮಾತ ಸುಂಕದಕಟ್ಟೆ ಕಾಲೇಜಿದ ಭಿಕ್ಷೆ ಇಂಕ್ ಅಂತೆ ವಾವ್ ಎಂಕ್ಲೆಗ್ ಒಂಜಿ ಈತ್ ಶೋಕ್ದ MC ಕೊರ್ನ ಕಾಲೇಜಿಗೆ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ಸ್ ಬಟ್ ಇತ್ತೆ ಬೇಜಾರ ಒಂದು ಶರಣ ದೈ. ಕಾಲೇಜಿನ ತೂನಾಗ ದೈ. ಅವನ ಎಂಕುಲು ಮಾತ ಕಾಲೇಜ್ ಕಲ್ಪುನಾಗ ಒಂಜಿ 450 ಜೋಕುಲು ಅಂಡ್ ಇತ್ತೆ ಆ ಕಾಲೇಜಿಗೆ 35 ಜೋಕುಲು ಬರ್ಪಿನಲ್ಲ ಬಂಗ ಪಂಡ ಮಸ್ತ್ ಒಂಜಿ ಹಳ್ಳಿ ಪ್ರದೇಶ ಸುಂಗದಕಟ್ಟೆ ನಗರೀಕರಣಗೆ ಇತ್ತೆಗ್ಲವು ಆತುಂದು ಆತೇಜಿ ಇತ್ತೆ ಜೋಕುಲು ಮಾತ ಮಲಮಲ್ಲ ಕಾಲೇಜಿಗೆ ಪೋಂದು ಪೇರು ಅಂಡ್ ಆ ಕಾಲೇಜಿನ ಮಾತ ಮರತದೇರಿತ್ತೆ ಅಂಚ ಅದು ಈ ವಿಡಿಯೋದ ಮುಖಾಂತರ ಒಂಜಿ ರಿಕ್ವೆಸ್ಟ್ ಆ ಸುಂಗದಕಟ್ಟೆ ಕಾಲೇಜ್ಲ ನಮಗೋಸ್ಕರ ಕಾತುಂಡು ದಯವಂತು ಬಾಕಿದ ಕಡೆ ಉಪುನಂಚಿತನ ಆ ಎಜುಕೇಶನ್ ಮುಲ್ಪಲ ನಂಗೆ ತಿಕ್ಕೊಂಡು ಅಂಚ ಅದು ಈ ಪೊರ್ತುಡು ಒಂಜಿ ಎನ್ನ ಸ್ವಾರ್ಥದ ಪಾತೆರ ಶರಣ ಓಕೆ ಈರ್ನ ಪಪ್ಪಮ್ಮನೊಟ್ಟಿಗೆ ಇನ್ನ ರಿಲೇಷನ್ಶಿಪ್ ಎಂಚ ಎತ್ತುಂಡು ಅಕಲ್ನ ಈರ್ ಪಂಡ ರೆಸ್ಪೆಕ್ಟ್ ಜಾಸ್ತಿ ಇತ್ತು ಫ್ರೆಂಡ್ಸ್ ಲಾಕ್ ಇತ್ತು ನಮ್ಮ ಫ್ರೆಂಡ್ಸ್ ಲಕ್ಕ ನಿತ್ತೀನಿ ಶರಣ ಎನಕಡೆ ಪಂಡತಿ ಎತ್ತು ಬಂಗ ಎತ್ತಂಡಲ್ಲ ಒಪ್ಪಮ್ಮ ಅಕ್ಲಕ್ಲೇ ಬುಲ್ತೊಂದು ಅಕ್ಲಕ್ಲೇ ಸರಿ ಮಂತ ಇತ್ತೆ ರತ್ತ ಅಂದೆ ಎಂಕಳ್ಳ ಪಣೊಂದಿಜ್ಜಂಡ ಅಕಲ್ನ ದುಃಖನ್ ಮಸ್ತ್ ಸ್ಟ್ರಗಲ್ ಮಂದಿರ ಶರಣ್ ಫ್ಯಾಮಿಲಿದ ಸಪೋರ್ಟ್ ಇಜ್ಜಂಡ್ ಎಂಕ್ಲೆಗ್ ಅವೇ ವಿಜಯದ ಕಲಾಪ್ರಸಾದ್ ಅಕ್ಲೇನೆ ನೆನಪು ಬಂದ್ಬಿಡು ದೊಡ್ಡಮ್ಮ ಅಕ್ಕುಲು ಇಜ್ಜಿನ ನೀನು ಎಂಕುಲು 0 ದಯಪನ ಅಕ್ಕುಲು ಇತ್ತೆ ದಾದನ ಎಂಕುಲು ಆವಂದಿಲ್ಲ ದಾಲ್ ಇಜ್ಜಂದಿನಪ್ಪ ಎಂಕಲ್ನ ಪಿರೋಡ್ ಇತ್ತಿರತ್ತೆ ಅಂಚ ಪೊಪ್ಪಮ್ಮಲ ಅಕ್ಕಲ್ನ ಮಿತ್ತೆ ಡಿಪೆಂಡ್ ಆದಿತ್ತೀರ ಅಕ್ಕುಲು ದಾದ ಎತ್ತನಲ್ಲ ಅಕ್ಕಲ್ನ ಫೈನಲ್ ಡಿಸಿಷನ್ ಎಂಕ್ಲೆಗೆ ಅಂಚ ಅದು ಬೊಕ್ಕ ಎಂಕ್ಲನ ಗುರುಪುರದ ಊರುಲ ಅಲ್ಪ ಎಂಕುಲು ಫಸ್ಟ್ ಬತ್ತೀನಿ ವಿಟ್ಲಾರ್ದು ಬತ್ತೀನಿ ಎಂಕ್ಲೆಗ್ಲ ಏರ್ನಲ್ಲ ಗುರ್ತ ಇಜ್ಜಂಡ ಬಸ್ ಟಿತ್ತಿನ ಹಿಡ್ದಾರ ಆರ್ನ ಗುರ್ತಾಂಡ್ ಎಂಕ್ಲೆಗೆ ಅಂಡ್ ಇತ್ತೆ ಎನ್ನ ಪುದರ್ದೊಟ್ಟಿಗೆ ಗುರುಪುರ ಉಂಡು ಬಂದಾಂಡ ಎಂಕ್ ಭಾರಿ ಪ್ರೌಡ್ ಫೀಲ್ ಯಾನ್ ಏರಿ ಎಕಡೆ ಪನ್ನಗಲ್ಲ VJ ಮಧುರಾಜ್ ಪನ್ನೋಡತ್ತ VJ ಮಧುರಾಜ್ ಗುರುಪುರ ಪನ್ನೋಡಕ್ಕೆ ಎನ್ನಗಲ್ಲ ಗುರುಪುರ ಪನ್ನೋಡೆ ಬಂದೆ ದಯ ಪನ್ನಗ ದಾದನೊಂಜ ಊರ್ದು ಮಿತ್ತು ಬಾರಿ ಮೋಕೆ ಶರಣ್ ಎಂಕ್ ಬೊಕ್ಕ ಅವೇ ಎಕಡೆ ಪನ್ಲಕ್ಕನೆ ಯಾನ್ ಪೊಪ್ಪ ದಾದನ ಇನ್ ಎನ್ನ ಟ್ಯಾಲೆಂಟ್ ಎಂಕ್ ಉಪ್ಪೇರ ಪೊಪ್ಪ ರೀಸನ್ ಬಂದು ಎನ್ನುವೇನ್ ಪೊಪ್ಪ ಬಸ್ಸೇ ಜಾಂಟದ ಇತ್ತೇರು ಆರಪ್ಪಗ ದುಂಬು ಈ ಪರದದ ನಾಟಕ ಊರು ಆಪುನತೆ ಐಟ್ ಪುರ ಒಂಜೊಂಜಿ ಕ್ಯಾರೆಕ್ಟರ್ ಪುರ ಮಂತೊಂದು ಇತ್ತೇರಿಗೆ ಯಾನ್ ತೂತಿಜಿ ಅಂಚ ಬುಕ್ಕ ಬಸ್ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಬತ್ತಂಡ ಅಕಲ್ನ ಗ್ಯಾಂಗ್ ಉಂಡಲ್ಪ ಅಲ್ಪ ಮೇರ ಪದ್ಯಗೆ ಅಕಲ್ನಟಿಗೆ ಫುಲ್ ಜಾಲಿ ಎನ್ನ ಪೊಪ್ಪ ಇತ್ತೇಗ್ಲ ಅಲ್ಪ ಸ್ಟೇಟ್ ಬ್ಯಾಂಕ್ ಇತ್ತೆ ಪೋನಗಲ ಬಸ್ಸೇ ಜನ್ನಕುಲು ಆ ನಾರಾಯಣ ಲಕ್ಕ ಜನ ಇನಿ ಮುಟ್ಟೆಂಗ್ಲು ತೂತುಜ ನಾರಾಯಣನ್ನೇ ಮುಲ್ಪ ಸ್ಟೇಟ್ ಬ್ಯಾಂಕ್ ಬತ್ತನಿಗ್ಲಿ ಭಾರಿ ಜಾಲಿ ಯಾರನಂಜಿ ಆ ಯಕ್ಷಗಾನದ ಪದ್ಯ ಕೆಲವು ಪೂರ ಪದ್ಯ ಪುನರ್ನ ಅವೇನ್ ಪೂರ ಬಟ್ ಅವೇನ್ ಯಾನ್ ದಾದನ ಎಂಕ ಇನಿ ಬೈದನ್ರಿ ಶರಣ್ ಎಂಕ್ ಬಗ್ಗೆ ಯಾನ್ ಕೇಂಡ್ ಯಾರು ಮಸ್ತ್ ಪಾಪಗೆ ಶರಣ್ ಖಂಡಿತವಾಗಲ್ಲ ಯಾನ್ ಅವೇ ಪೊಪ್ಪನ ಬಗ್ಗೆ ಎಂಕ್ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಇತ್ತನ ಶರಣ್ ಅವನಿಗೆ ಆಜಿ ವರ್ಷ ಅಣ್ಣ ಯಾನ್ ಪೊಪ್ಪನ ಕಳೆಯೊಂದು ಒವ್ಯಾರೆಗೆ ಸೀಕ್ ಬತ್ತಿಜ್ಜಂಡು ಎನ್ನೆದುರುಡೆ ಪೊಪ್ಪನ ಮರಣ ಅಂಡ್ ಶರಣ್ ಏನು ಎದುರುಡೆ ಎಂಕ್ ಇತ್ತೆಗ್ಲ ಈ ಬರ್ಸ ಬನ್ನಾಗ ಹಿಂಗೆ ಭಾರಿ ಪೋಡಿಗೆ ಶರಣ್ ಎಂಕ್ ಇಂದುವೆ ಟೈಮ್ ನ ಪೊಪ್ಪ ತೀರ್ನಿ ಎಂಕಲ್ ಇಲ್ಲ ಅದು ಪೊಪ್ಪಾಗ್ಲಮ್ಮಗಳ ಬಾರಿ ಮಲ್ಲ ಆಸೆ ಎತ್ತನು ಇಲ್ಲು ಕಟ್ಟೋಡು ಬಂದು
ಅಂಚ ಇಲ್ಲ ಅದು ಆಜಿ ವರ್ಷ ಅಂಡ ಆಜಿ ತಿಂಗುಳ್ಡೆನ್ನ ಪೊಪ್ಪ ತೀರಿಯರ್ ಇಲ್ಲೋಕಿಲ್ಲ ಅದು ಇಂಚನೆ ಎನ್ನ ಪೊಪ್ಪ ಇಂಜಿನ ಇತ್ತಂಡಲ್ಲ ಅದು ಸೋಷಲ್ ವರ್ಕ್ ಇಲ್ಲಕ ಒಂಜಿ ರೋಡು ನೀರು ಪೋಂದಿತ್ತು ನಾವಿಕ್ಕ ಒಂಜಿ ತೋಡು ಮನ್ಪುನ ಅಂಚೆ ಇಂಚ ಅಂಚ ಆ ಟೈಮ್ಲ ಬರ್ಸದ ಬರ್ತು ಯಾನ್ಲಾರ್ಲ ತೋಡು ಬಿಡ್ಪಾಯಾರಂದು ಪೋಯಿನ್ ರೋಡ್ ಸೈಡ್ ತೋಡು ಬಿಡ್ಪಾಯಾರಂದು ಪೋನಾಗ ಎಂಕಲ್ ನಿಲ್ಲದ ಕಂಪೌಂಡೇ ಎನ್ನ ಪೊಪ್ಪನ ಮಿತ್ತು ಊರ್ನಿ ಯಾನ್ಲ ಒಟ್ಟಿಗಿತ್ತೆ ಶರಣ್ ಪೊಪ್ಪನ ಒಟ್ಟಿಗೇನೆ ದಾದನ ಪೊಪ್ಪ ಬನ್ನಿ ಅಂದ ಅಲ್ಪ ಒಂಜಿ ಕೊತ್ತಲಿಂಗಿ ಉಂಡು ಅವನೊಂಜಿ ಕಂತು ಮುಲ್ಪ ಪಾಡು ಯಾನ್ ಕೊತ್ತಲಿಂಗಿ ಪೋನಾಗ ಒಂದು ಬೂರು ದಾದನ ಪೊಪ್ಪನ ಮಿತ್ತು ಒಂಜಿ 10 ನಿಮಿಷ ಶರಣ್ ನಕರಿ ಕಲ್ಲು ಮಾತ ಉಂಡತಿ ನಕರಿ ಕಲ್ಲು ಕಪ್ಪು ಕಲ್ಲು ಮಾತು ಪೊಪ್ಪನ ಮಿತ್ತಿತ್ತು ಅಪ್ಪಗ ಆಂಬುಲೆನ್ಸ್ ಕಾಲ್ ಮನ್ಪರಿಂದ ಮೊಬೈಲ್ ಮಿತ್ತಿದ್ವಿ ಇಲ್ಲಡಿತ್ತು ಶುಕ್ರವಾರದ ದಿನವು ಅಂಚ ಪೊಪ್ಪನ ಮಿತ್ತು ಪೂರ್ ನಾವು 10-15 ಕಲ್ಲು ಯಾನಪ್ಪಾಗ ಇಂಕ ಕಲ್ಲು ತೆರ್ಪಾರಲ್ಲ ಇಂಚದೇರ್ಪುನವೇನು ಪೊಪ್ಪ ಅಡಿಟುಳ್ಳೇರು ಗಾಡಿ ತಗ್ಲು ಪೋಂದುಳ್ಳೇರು ಬರ್ಸಾಡ್ ಒಂಜಿ 2 ಬೈಕ್ ತಗೊಳ್ಳ ಪೋಯಿರು ಅಕ್ಲು ಏರ್ಲ ಉಂತಾಯ್ಚೇರು ಅಕ್ಲೆ ಗೊತ್ತಿಜಿನ ತೂರು ಅಡಿಟುಳ್ಳೇರು ಬಂದು ಯಾನ್ ದೆತ್ತೊಂದುಲ್ಲ ಒಂಜಿ ಕಾರ್ದಾರ್ ಬತ್ತೇರು ಅರಡ ಬಂಡೆ ಒಂಜಿ ಆಸ್ಪತ್ರೆಗಳು ಕುಲೆ ತುಂಬೋಕ 6 ಲಕ್ಷ 11 ಲಕ್ಷ ಸೀದಾ ಪೋಯೇರು ಬೊಕ್ಕ ಗೆಲ್ಪೋತೀನಿ ಕಲ್ಲು ಬರದೆತ್ತ ಶರಣಿ ಅನ್ನ ಕಲ್ಲು ದೆತ್ತ ಪೊಪ್ಪನ ಮೋನೆ ತೋಜೊಂದು ಮನಿ ತೊಂದಿಜ್ಜರು ಪೊಪ್ಪ ಶುಕ್ರವಾರದ ದಿನ ಅಪ್ಪ ಹಿಂಗಲ್ಲ ಇಲ್ಲಾಗೈತಲ್ದ ರಫೀಕ್ ಸಾಹಿಬ್ ಏರ್ ಬಂದು ಅರೆ ನಿತ್ಯಗ್ಲೇ ಮಸ್ತ್ ನೆನಪಂತ ಇತ್ತೆಗ್ಲ ಇಂಕಲ್ನ ಅರಂಜಿ ಮುಸ್ಲಿಂ ಧರ್ಮ ಇತ್ತುಂಡಲ್ಲ ಇಂಕಲ್ ಫ್ಯಾಮಿಲಿ ಮೆಂಬರ್ ಲಗಾರ ರಫೀಕನ್ನೇ ಇಂಜಿನ ಆರು ಪಲ್ಲಿ ಹಿಡ್ದು ಬರ್ಪುನ್ ಇಲ್ಲ ಪಲ್ಲಿ ಹಿಡ್ದು ಬಂದಾಗ ಇಂಚ ಆತನ್ ಅರ್ನ ಪರ 50 ಸೀಟರ್ ಕಾರ್ ಅವೆ ಒಯ್ಪುಲ್ನ ಜೀರೆ ಗೊತ್ತನು ಪರತ ದುಮ್ಮದ ಕಾರ್ ಎಂಚೊಪ್ಪುಣ್ ಮನ್ ಆರು ಬತ್ತೇರು ಯಾನ್ಲಾರ ಪೊಪ್ಪ ಯಾನಪ್ಪ ಅಂಗಿಲ ಬಾರ್ದು ಸೀದಾ ಏಜೆ ಬತ್ತೀನಿ ಎಂಕುಲ್ ಎಂಕಿ ದಾಲ ಗೊತ್ತಿಜಿ ಯಾನ್ ಯಾಂಕರ್ ಎಂಜಿನ ಹೆಂಗೆ ಮಂಡ್ಯ ಇಜ್ಜಿ ಸರ ನೆಂಕ್ ಯಾಕೆ ಅಲ್ಲಿ ಚಡ್ಡಿಡಿ ಏಜೆ ಬೈತೀನಿ ನಾನು ಏಜೆ ಬತ್ತದು ಅವೆ 50 ಸೀಟರ್ ಕಾರ್ ಅವಳು ಇರಿಗೆ ಬರ್ಸ ರೋಡ್ ತೋಜ್ಜಪ್ಪಾಗ ಅವು ಇರಿಗೆ ಅರ್ಧ ಗಂಟೆ ಅಂಡು ಎತ್ತನಾಗ 30-35 ನಿಮಿಷ ಅಂಡು ಏಜೆಗೆ ಎತ್ತನಾಗ ಅಡ ಎತ್ತನಾಗ ಏನಲ್ಪ ಅನ್ನೆ ಊರ ಹಿಡ್ದು ಬ್ಯಾಡಿ ಬತ್ತಿತ್ತೆ ಕಾಲ್ ಕ್ಲಿಯರ್ ಬಂದಿತ್ತೇರು ಊರುಡು ಪೂರ ಅಡ ಎತ್ತನಾಗ ತೀರೇರು ಬಂಡೇರು ಹಿಂಗಿತ್ತು ಇಲ್ಲ ಇಂಜಿನ ಅಚೀವ್ಮೆಂಟ್ ಮನ್ಪಾಡು ದಾದಲ ಮನ್ಪಾಡು ನಾವೇನು ತುಯ್ಯರಾರಿಜ್ಜರತ್ ಅವನ್ನಾಗ ಪೊಪ್ಪಮ್ಮ ನಮ್ಮ ಬಂಗಾರ ಪೋನು ಜೋಕ್ಲೆಡ್ಡೆ ಅವಡು ಬಂದು ಜೋಕ್ಲೆಡ್ಡೆ ಅನ್ನಾಗ ಆ ಖುಷಿನ್ ತುಯ್ಯರಾಕ್ಲಿಜ್ಜರತ್ ಏತ್ ಅಪ್ಪಗಾನು ಇಲ್ಲಾಗ ಒಂಜಿ ಪ್ರೋಗ್ರಾಮ್ ಅದು ಬಂದಾಗ ಅಲ್ಪ ನಂಗೆ ಶಾಲ್ ಸ್ಮರಣಿಕೆ ಮತ್ತು ಕೊರ್ಪೇರು ಪೊಪ್ಪ ಗಾತುಗಳು ಇನ್ನು ದಾದ ತಿಕ್ಕಂಡು ಮ್ಯಾಗ ಶಾಲ್ ತಿಕ್ಕಂಡು ಎಂಜಿನ ತಿಕ್ಕಂಡು ಏತ್ ಒಂಜಿ 2 ಗಂಟೆ ಅನ್ನಗಲ್ಲ ಪೊಪ್ಪಮ್ಮ ಕಾತುಗಳು ಅಕ್ಕುಲೆ ಬ್ಯಾಗ್ ಹಿಡ್ದೆತ್ತು ತೊಟ್ಟೆ ಹಿಡ್ದು ಪುನಕುಳು ಆ ಟ್ರೋಫಿನ್ ಪೂರ ಇತ್ತೆ ಕಣ್ಣಾಗೆ ಇರ್ದು ಪೇರೆ ಅಂಚಾದು ಪೊಪ್ಪಮ್ಮನ ಸ್ಟ್ರಗಲ್ದಾಗ ಗೊತ್ತುಂಡೆ ಶರಣ್ ಪ್ರತಿಯೊರಿಯಾಗಲಿ ಎನ್ನ ಪೊಪ್ಪಮ್ಮ ಅಂದತ್ತು ಪ್ರತಿಯೊರೇನ ಲೈಫ್ ಇಡ್ಲ ಪೊಪ್ಪಮ್ಮನ ಒಂಜಿ ಸ್ಟ್ರಗಲ್ ಮಸ್ತ್ ಉಂದಿಪ್ಪು ಅಕ್ಕಳು ನಮ್ಮಡ ಪನ್ಪುಜೇರು ಅಕ್ಕಳು ಉಲೈ ನಿಂಗೊಂದು ಉಪ್ಪೇರು ದಾದ ಇತ್ತಂಡಲ್ಲ ಒಂಜಿ ಇನ್ಸಿಡೆಂಟ್ ಎಂಡ ಮರಪೆರ ಒಂಜಿ ನೆಂಚಿತ್ತಿನ ಇನ್ಸಿಡೆಂಟ್ ಈ ಪೊರ್ತುಡು ಒಂಜಿ ಆ ಪನ್ಪೆ ಮಾತೇರಿಗ್ಲ ಒವ್ವೆ ಒಂಜಿ ಆಕ್ಸಿಡೆಂಟ್ ಆವಡ್ ಅತ್ತನ ಅಂಡ ಎಂಜಿನನ್ನೇ ಆವಡ್ ಒಂಜಿ ನಮ್ಮ ವೆಹಿಕಲ್ ಇತ್ತಂಡ ಅಂಡ ದಯಮಲ್ತದು ಆಸ್ಪತ್ರೆ ಕೊನಪುನ ಚಿತ್ತಿನ ಒಂಜಿ ವ್ಯವಸ್ಥೆಯನ್ನು ಮನ್ಪುಲೆ ದೇವನ ಫಸ್ಟ್ ಲೆಪ್ಪುನ ಆ ಜನ ಕಾರ್ಮಿನಿ ಉಂತದುಂಡ ದಾದನ ಹೋಪೆನ್ನ ಪೊಪ್ಪ ಬದುಕುದು ಬೇರು ಬಂದು ಲೇಟ್ ಆಗಿ ನೆಡ್ದ ಹತ್ರ ಪೊಪ್ಪನ ಜೀವ ಪೋಣು ಸರ್ ಪೂರ ಪನ್ನ ಹಿಂಗಿತ್ತಲ್ಲ ಮೈ ಕೊಲ್ಚುಂಡು ಸರ್ ಹಿಂಗೆ ಹಿಂಗೆ 0 ಪಾಯಿಂಟ್ ಪೂರ ಪಾತೆರ್ನೆ ದಾದಲ ಪೂಜಪ್ಪ ನಂಗೆ ನಮ್ಮ ದಾದ ಆದುಲ್ಲ ಇತ್ತೆ ಅವು ದಾದಲ್ ನೆನಪೇ ಅವ್ರ ಪೂಜಿ
ಬಾಕಿದಕ್ಕೂ ಮಾತ ಒಂಜಿ ವಾರ ಪುರ್ತು ಕಾಲ್ ಬಂದಿತ್ತೀರಿ ಪೂರ ಏಜೆಡ್ ಈರೇ ನಾವು ಕುಲ್ದಿತ್ತಾರತ್ತೆ ಅಲ್ಪ ಚಡ್ಡಿ ಬಾರ್ದು ಯಾನು ಇಂಚ ತೀರಿಯರು ಬಂದ ನನಗೆ ಅಲ್ಪನೆ ಬುಲ್ ತಂದಿತ್ತೇನೆ ಮಾತ ಊರ್ದಾಗ್ಲು ಮಾತ ಫ್ರೆಂಡ್ನಾಗ ಮಾತ ಬತ್ತೀರಿ ಎನ್ನ ಇಡೀ ಕೆಸರು ಪೂರ ಮೈಟ್ ಕೆಸರು ಉಂಟು ಹಂಗಿಲ್ಲ ಬಾರ್ದಿಚ್ಚಂಡಿ ಊರ ತೂದು ಮಧುನ ಪಪ್ಪ ತೀರಿಯರಿಗೆ ಆ ಖುಷಿನ ತೀರ ರಿಚೇರ ಬೇಜಾರು ಆ ರೀತಿ ಇತ್ತದ ಇರ್ನ ಲೈಫ್ ಎಂಚ ಇತ್ತದು ದಾದ ಡಿಫ್ರೆಂಟ್ ಇತ್ತದು ತುಲೆ ಸರ್ ನನಗೆ ದಾಲ್ ಇಜ್ಜಂದಿನಪ್ಪ ಆಕ್ಳು ಎಂಕ್ಲೇನು ತೂತೀರಿ ಎಂಕಲ್ ಒಂಚೂರು ಕೈಟ ಅನಾಗ ಆಕ್ಲೆ ನಲ್ಲ ಪೊರ್ಲೋಡು ಎಂಕ್ಲು ತೂತ್ವ ಎಂಕ್ಲ ಅನ್ನಗಲ ಬೇದು ಹೋಗಲ ಜಾಗ ತುಂಬ ತೂದು ಇಲ್ಲಿ ಕಟ್ಟುಲಿ ಅಂಚೆ ಇತ್ತಾನೆ ಆಡ ಪೊಪ್ಪಮ್ಮ ಕೇಂಜೇರು ಅಲ್ಪನೆ ನಮ್ಮ ದಾದನಿತ್ತ ಆತ ಬಂದಾನ ಗುರುಪುರಾರ್ದೆ ಇಲ್ಲಿ ಕಟ್ಟಿಗ ಬಂದು ಅಂಚ ಅಲ್ಪನೆ ಕಟ್ಟಿನಿ ಒಂಚೂರು ಗುಡ್ಡೆ ಪ್ರದೇಶ ಒಂಚೂರು ಅಂಚ ಅದು ಪಾಡ್ದಿನ ಮಣ್ಣಿಗೆ ನೀರು ಕಂತದು ಕಂಪೌಂಡ್ ಹೊರನೆ ಬೂರು ಅಂಚ ಅದು ಹೆಂಗಿತ್ತು ಓಡೆ ಮರಣ ಪೋನಾಗಲ್ಲ ಯಾನ್ ಬುಲಿ ಪೂಜಿ ಶರಣ ಬಟ್ ಆತು ಬುಲ್ತದೆ ಪೊಪ್ಪ ನೈಟ್ ಏನು ಕಣ್ಣೆದ್ದು ರೆಡಿ ಆಯ್ತಿನತ್ತೇವು ಇಂಕವು ಯಾನ್ ಸೈಪ್ ನಾಡೆ ಮುಟ್ಟಲ್ಲ ಎಂಕವೇನು ಮರ ಪೇರ ಸಾಧ್ಯ ಹೆಚ್ಚು ಇಂಕವು ಅದೇ ಲೈಫ್ ದ ಮಲ್ಲ ಲೆಸನ್ ಅದೇ ಅಪಾಗ ಇರ್ ಕಲ್ತೀನಿ ಅವೇ ಶರಣ ನಮಗೋಸ್ಕರ ಪೊಪ್ಪಮ್ಮ ಎತ್ತ ಸ್ಟ್ರಗಲ್ ಮಂತುಪ್ಪೇರು ಅಕ್ಕಳು ಹೂವೇ ಬೇನೆ ಬೇಜಾರು ನವಾಡ ಬಂದು ಪೂಜೇರು ಅಡ ನಮ್ಮ ದಾದನ ಒಂಜಿ ನಮ್ಮ ಕಾರ್ಡು ಉಂತುನಾಗ ಅಕ್ಕಳು ಎಡ್ಡೆಡು ತೂಬೋಡು ಶರಣ ದೇಪನ್ನಾಗ ಅಕ್ಕಳು ಮಂದಿ ನಂಚಿತನ ಆ ಸ್ಟ್ರಗಲ್ ದೈತರು ನಮ್ಮ ದಾಲತ್ತು ಶರಣ ನಮ್ಮ ಅಂಚಾದು ಪೇರೆಂಟ್ಸಿನ ಎಡ್ಡೆಡು ತೂಕ ನಮ್ಮ ಅವಿ ದಯಪನ್ನಾಗ ಇತ್ತೆಗ್ಲ ನಮ್ಮ ಫಾದರ್ಸ್ ಡೇ ಅಂಚೆ ಬರ ಪುನಃ ಕೆಲವರು ಮಾತ ಆಕಲ ಪೊಪ್ಪನ ಮಾತ ಫೋಟೋ ಪಾಡುವೇರು ಬರ್ತ್ಡೇ ದಪ್ಪಗಲ ಫೋಟೋ ಮಾತ ಪಾಡೋದು ಉಪ್ಪೇರು ಹ್ಯಾಪಿ ಬರ್ತ್ಡೇ ಹೀರೋ ಅಂಚೆ ಇಂಚ ಬಟ್ ಆ ಒಂಜಿ ಸೆಲೆಬ್ರೇಷನ್ ಒಂಬೇರೆ ಎಂಕ್ಲೆಗೆ ಇಜ್ಜಾತಿ ಅಂಚಾದ ಒಂಜಿ ವಸ್ತುನು ಹತ್ರ ಏರೇ ಒಂಜಿ ವ್ಯಕ್ತಿ ಇಲ್ಲ ನಮ್ಮ ಕೈತಲು ಉಪ್ಪುನಾಗ ನಂಗೆ ಕಾಯ್ಕಲ್ಲ ದಾಲ ವ್ಯಾಲ್ಯೂ ಗೊತ್ತಾಗ್ಬಿಚ್ಚಿ ನಮ್ಮ ಏಪಾಗ್ಲೇನು ಕಳೆಯೋನು ತುಲೆ ಆನಿ ನಮ್ಮ ಇಡೀ ಎನ್ನುವ ನಮ್ಮ ಆಯ್ತು ದಾದ ವ್ಯಾಲ್ಯೂ ಅವು ಪೂರ ಏನೇ ಅಂಚಿನ ಆಸೆ ಇತ್ತು ನಾರೇನು ಒಂಜಿ ಇಂಚ ಟ್ರಿಪ್ಗಳ ತಂಪೋಡು ವೀಡಿಯೋ ಶರಣ ಅಂಚಿನ ದಾಲ ಇಜ್ಜನೆ ಟ್ರಿಪ್ ಅವು ಇತ್ತೆ ಅವನು ಎಂಕ್ಲೆಗೆ ಬಾಕಿದಾಗ ಮಾತು ಎಂಕುಲೆ ಒಡೆ ಮುಟ್ಟ ಬಂದಾಗ ಎಂಕ್ಲೆಗೆ ಒಂಜಿ ಅಪ್ಪಗ ಟ್ರಿಪ್ ಮತ್ತೆ ಯಾವನಿತ್ತು ನಮ್ಮ ಶಾಲೆಡು 250 ರೂಪಾಯಿ ಕೊರ್ರೆ ಅವು ಕೊರ್ರೆಲ್ಲ ಕಾಸು ಇಜ್ಜಾನ ಶರಣಿಂದ ಎಂಕುಲು ಇತ್ತು ನಾನು ಪಿಲಿಕುಲ ಪೋತಿನ ಫ್ಯಾಮಿಲಿ ದೊಟ್ಟಿಗೆ ಮಾತ್ರ ಶಾಲೆದೊಟ್ಟಿಗೆ ಏನು ಪೋತಿச்சு ಮಾತೆಲ್ಲ ಟೂರು ಮಾತ್ರ ಪೋನಾಗ ಎಂಗೆ ಟೂರು ಹೋಪಿನ ಹೆಂಚಿನ ಒಂದು ಇಚ್ಚ ಅವಳು ಬತ್ತು ಬಂದು ಪುಣ್ಣ ಅವಳು ಅವು ಇತ್ತು ಒಂದು ಇತ್ತು ಬಂದು ಒಂಜಿ ಟ್ರಿಪ್ಪು ಓಪನ್ ಆತಲ್ಲ ಕಾಸು ಎರೆಂಜ ಒಂದು ಇಚ್ಚಂಡಪ್ಪ ಅಂಚಾದ ಎಂಕೆ ಇತ್ತೆಗಳ ಎಂಕೆ ಟೂರ್ ಆವಡ ಅಂಚೆ ಬರೋ ಪೋಪುಜಿ ಚರಣಿ ಪ್ಲಸ್ ಕಮ್ಮಿ ನಮ್ಮ ಫ್ರೆಂಡ್ ಸರ್ಕಲ್ಡ್ ಇತ್ತದಾದ ಒಂಜಿ ರಿಸಾರ್ಟ್ ಅಂಚೆ ಮಾತ ಪೋಂದು ಪೋನು ನಾನು ಶಾಲಾ ಪ್ರವಾಸ ಬಂದಿತ್ತನತ್ತೆ ಆ ಫೀಲ್ ಎಂಕೆ ದಿಗಿದಿನ ಇಚ್ಚಿ ಎಂಕಾವಡೆ ನನ್ನಗಾವಡು ಎಂಕ್ಲು ಒಂಜಿ ಪ್ರವಾಸಗಳು ಪೋತಿಸಿ ಎಂಕ್ಲು ಬೇರೆ ಒಂದು ಕಾಸಲ್ಲ ಇಜ್ಜನ್ನಪ್ಪ ಎಂಕ್ಲು ಓಕೆ ಇನ್ನು MC ಲೈಫ್ ಅಂತ ಪಾತೆರ್ಗ ಈ ರೈಡ್ ಬಗ್ಗೆ MCA ಪೈನ್ ಕಾಲೇಜ್ ಆಯ್ ಬಕ್ಕ ಅವೇ ಶರಣ್ಯ ಸುಂಗದಕಟ್ಟು ಕಾಲೇಜ್ ಪೂರ ಇಂಟರ್ ಕಾಲೇಜ್ ಕಾಂಪಿಟೇಷನ್ ಅವದಿತ್ತು ಅವು ವೆರೈಟಿ ಕಾಂಪಿಟೇಷನ್ ಒಂದು 25 ನಿಮಿಷದ 25 ನಿಮಿಷ ಇರಿಗೆ ಡಾನ್ಸ್ ಸ್ಕಿಟ್ ಅವು ಮಾತ್ರ ತೋರಿಸ್ಬೋದು ನಮ್ಮ ಐಟಿ ಆನ್ MC ಅಂಚೆ ಎಂಕ್ ಆ ಟೈಮ್ಡೆ ಒಂಜಿ ನಾಲ್ ಕಾಲೇಜ್ ಎಂಕ್ ಬೆಸ್ಟ್ MC ಅವಾರ್ಡ್ ತೆಗೆದಿತ್ತು ಬೆಸ್ಟ್ MC ಅವಾರ್ಡ್ ಅಂತ ಭಾರಿ ಖುಷಿ ಅವು ಕೂಡ ಇರೆಗ್ ಮನದಾನಿ ಮನ್ನಾಗ ಇರೆಗ್ ಅನೌನ್ಸ್ ಮಾತ ಮನ್ಪೇರ ಒಪ್ಪುಂಡ ನಮ್ಮ ಸ್ಪೀಕರ್ ಅವು ಕ್ಲಾಸ್ ಇಂದು ಧವಳ ಕಾಲೇಜಿನಲ್ಲಿ ಮಧುರಾಜ್ ಇವರಿಗೆ ಬೆಸ್ಟ್ MC ಅವಾರ್ಡ್ ಸಿಕ್ಕಿದೆ ಅಪ್ಪಗೆ ಇಡೀ ಕಾಲೇಜ್ ಕ್ಲಾಪ್ ಅವು ಭಾರಿ ಖುಷಿ ಆಗುತ್ತೆ ಅಂಚ ಅವೇನೇ ಪ್ರೊಫೆಷನ್ ಅದೆತ್ತ ನೋಡಿ ಬಂದು ಯಾನು ಏನಿದ್ದಿಜ್ಜಾಂಡ್ ಯಾನೆನ್ನ ಅವೇ ಡಿಗ್ರಿ ಕಾಲೇಜ್ ಅವು ಬ್ರಾಂಡ್ ಇಂಟರ್ ಕಾಲೇಜ್ ಕಾಂಪಿಟೇಷನ್ ಕಾಲೇಜ್ ಪುನಗಲ MC ಮನ್ಪುನ ಅವು ಮಾತ ಮಲ್ತ ಇತ್ತೆ ಅವು ಆಯ್ನ ಹಿಡಿದು ಬೊಕ್ಕ ಡಿಗ್ರಿ ಆದ ನಮ್ಮದಲ್ಲ ಮಲ್ಲ ಮಂಡೆ ಅತ್ತೆ ಶರಣ್ 35 ಪಾಸ್ ಆತಿನ ಮಂಡೆ ದಾದ ಪನ್ಪರು ಆತದೇದಾರ ಬಾಕಿದಾಗ್ಲು ಮಲ್ಲ ಮಾರ್ಕ್ ಮತ್ತೆ ಪುನಾಗ 35 ದಿನ ಮಂಡೆ ಅಂಚ ಅದು ನಮಕ್ ಕೂಡ ಕಲ್ಪೋಡು ಬಂದು ದಾಲ್ ಒಂದು ಇಜ್ಜಣ್ಣ ಮಾಡ ಡಿಗ್ರಿ ಆಂಡ್
ಯಾನಪ್ಪ ಬಾರಿ ಆಸೆ ಇತ್ತೀನಿ ಇಂಕೊಂಚ ಅಪ್ಪ ಯಾನ್ ಲಕುಮಿ ತಂಡದ ಬಾರಿ ಮಲ್ಲ ಫ್ಯಾನ್ ಯಾನ್ ನಾಟಕದ ನಾಟಕ ಓಲಿತ್ತು ನಾ ಪೋಪಿನಿ ಎಂಕಲ್ನ ವಜ್ರದೇಹಿ ಉಪ್ಪುಗೂಡು ವಜ್ರದೇಹಿ ಮಠ ಉಂಡತೆ ವರ್ಷ ಅಕಲ್ ನಂಗೆ ನಾಟಕ ಹಾಪುನ್ ಅಂಚ ಇಂಕ ಆಸೆ ಹಾಪುನ್ ನಾನು ಡಿಗ್ರಿ ಆದ ಸೀದಾ ನಾಟಕಕ್ಕೆ ಸೇರ್ನಿ ನಾನು ಅಂಚ ಪೂರ ಅಂಚ ಒಕ್ಕ ದಾದ ಎಂಚ ತತ್ತಂಡು ರೋಡ್ ಎಂಕಲೆ ಗೊತ್ತುಜವೇ ಎಂಚ ತತ್ತಂಡು ಬಂದು ఒక ಡಿಗ್ರಿ ಆದ ಸೀದಾ ಫಾರಮ್ ಅಲ್ಲಿ ಬತ್ತೀನಿ ಫಾರಮ್ ಅಲ್ಲಿ ಬತ್ತಿದ್ದು ಅಲ್ಪ ಸ್ಟಾಪ್ ಒಂಜಿ ಬೇಲೆ ಅವು ನಮ್ಮ ಸಾಮಾನ್ಯ ಭಾಷೆ ಪನ್ಪುನಾಡು ಕುಂಟು ಮಾಡಿಪುನ ಬೇಲೆ ಅಂಚ ಅಲ್ಪ ಒಂಜಿ 3 ವರ್ಷ ಇತ್ತೆ ಅಲ್ಪಲ MC ಅಪ್ಪಗಲ MC ದಾಲೆಜ್ಜಿ ಅನ್ ಒಕ್ಕ ಎನ್ನ ಫ್ಯಾಮಿಲಿ ಒಂಜಿ ಫಂಕ್ಷನ್ ನಮ್ಮ ಬಿಜೆಡೆ ದೊಡ್ಡಮ್ಮನ ಆ್ಯನಿವರ್ಸರಿ ಅಂಚ ಅಲ್ಪ VJ ವಿನೀತನ್ನೇ ಅಲ್ಪ MC ಅದು ಗೊತ್ತಿತ್ತೇರು ಹೆಂಗ್ ಕಾರಣ ಗುರ್ತೈಜಿ ದಾಲೆಜ್ ಅಂತ ಮೇರ ಅಲ್ಪ MC ಆ್ಯನಿವರ್ಸರಿದ ಎಂಕ್ ದಾದ ಅಂತ ಗೊತ್ತಿಜ್ಜಿ ಸರ್ ಎಂಕ್ ಇತ್ತೆಗ್ಲ ನಾವು MC ದ ಗುರು ಬಂದು ಏರ್ಲಿಜ್ಜಾರ ಎಂಕ್ ಅಂಡ್ ಇನ್ಸ್ಪಿರೇಷನ್ ಮಾಡಿ ಎಂಕ್ VJ ವಿನೀತನ್ನೇ ಅರಡಲ ಪಂತ್ ಜಾನಂದಿ ನಾನು ಪಂತಜಾರ ನಮ್ಮ ಹೀರೋ ಆಕ್ಟರ್ ವಿನೀತ್ ಅಂದ್ ಅರಡಲ ಪಂತ್ ಜಾನ್ ಆನ್ ಯಾರು MC ಮಂತೀನಿ ಇಂಕ ಅಪ್ಪಗ ದಾದ ನಂಗೆ ಗ್ರಿಪ್ ದಿಕ್ಕನು ಶರಣ್ ಇಂಚಲ ಮನ್ಪೊಲಿ ಫ್ಯಾಮಿಲಿ ಫಂಕ್ಷನ್ MC ಮಾತಾನ್ ಕಾಲೇಜ್ ಮಲ್ದಿನ MC ದ ಒಂಜಿ ಇಂದುವೆ ಬೇತೆ ಫ್ಯಾಮಿಲಿ ಬಂದಾಗ ಒಂಜಿ MC ದ ಒಂದುವೆ ಅಂಚ ಅಲ್ಪ ಗ್ರಿಪ್ ದಿಕ್ಕನು ಹೆಂಗ್ ಯಾನು ಅವೇನು ಬತ್ತು ಎಂಕ್ ಬೊಕ್ಕ ಹೆಂಗ್ ನಮ್ಮ ಮಂಡ್ಯದ ಅದನ್ನ ಎಂಕ್ MC ಆವಡ್ ಬಂದು MC ಆವಡ್ ಬಂದಾಂಡ ನಂಗೆ ಪ್ರೋಗ್ರಾಮ್ ದಿಕ್ಕೋಡು ಪ್ರೋಗ್ರಾಮ್ ಅಲ್ಲಿ ದಿಕ್ಕೊಂಡು ನಮ್ಮ ಊರೋಡು ಮೊಸರು ಹುಡುಕಿ ಯಾವಂದಿತ್ತಂಡು ಅಂಚ ಮಾತ ಅಂಚ ಒಂಜಿ ದಿನ ಶರಣ್ ಬಸ್ ಪೇಡ್ ಏನು ಸಿಂಗದಟ್ಟಿ ಕಾಲೇಜ್ ಇಡಪ್ಪಾಗ ಒಂದು ಅಂತಲ್ಲೇ ಬಸ್ ಪೇಡ್ ಒಂಜಿ ಸಂಘ ಸಂಸ್ಥೆದ ಒಂಜಿ ಪ್ರೋಗ್ರಾಮ್ ಅಂಚ ಒಂಜಿ ಪಂದಿತ್ತರ ಸುಂಗದಟ್ಟಿ ಕಾಲೇಜ್ ರೀ ಮಧುರಾಜ್ ಬಂದುಲ್ಲೆ ಆ MC ಬರ ಮಲ್ಪೇನ್ ಅಂಚ ಏನಾನು ಲೆತ್ತಿತ್ತೇರು ಯಾನ್ ಪೋಯಿನಿ ಫೋನಾಗ ಯಾನೊಂಜಿ 3 ಅಕಲ್ 5 ಗಂಟೆ ಸ್ಟಾರ್ಟ್ 3 ಗಂಟೆ ಪೋತಾಯನ ಆಡೆ 3 ಗಂಟೆ ಪೋನಾಗ ಜನವರು ಬರೋದುಂಡು MC ದ ಪ್ಲೇಸ್ MC ಬೇತೀನಿ ಜನ ಉಂಡಲ್ಪ ಬಸ್ ಪೇಡ್ ಏನಲ್ಲ ಇದ್ದೀರಿ ಸರ್ ನಾನು ಬುಕ್ ಕೊಡು ಬಂದ ಬರೀ ಒಂದು ಹೋಗ್ತೀನಿ ಸ್ವಾಗತ ಭಾಷಣ ಅತಿಥಿಗಳ ಭಾಷಣ ದೀಪ ಪ್ರಜ್ವಲನೆ ಅವು ಮಾತ ಬುಕ್ ಕೊಡು ಬರೀ ಒಂದು ಹೋಗ್ತೀನಿ ನಾನು ತೂನಗಲ್ ಬೇತೆ MC ಉಂಡು ಸರ್ ಯಾನು ಪೂರ ಬಂದಾತಂಡು ಇಲ್ಲಾಡು ಕಾಲೇಜ್ ಇಡು ಬಂದಾತನು ಯಾನು ನೆಂಜು MC ಉಂಡು ಹೆಂಚ ಯಾನು ಏನಲ್ಲ ಈ ದಿನ ಜನ ಏರಂದಲ್ಲ ಹಿಂಗೆ ಗೊತ್ತುಜ್ಜಿ ಹೆಂಗೆ ಕಾಲ್ಡ್ ಬಾತಿರ್ತೀನಿ ಜನ ಏರಂದಲ್ಲ ಗೊತ್ತುಜ್ಜಿ ಯಾನ್ ಪೋತಾಡು ಬಂಡ್ರೆ ಹಾಪುಣ ಇರ್ಜ ಲಕ್ಲ ಏನ್ ಮನ್ಪೆ ಏನಲ್ಲ ಇದೀನಿ ಬಂಡ್ರೆ ಹಾಪುಣ ಶುರು ಅಂತ ಅಂಡು ಪ್ರೋಗ್ರಾಮ್ ಪೂರ ಅಂಡು ಸರ್ ಎಂಕ್ ಕಣ್ಣು ನೀರ್ಲ ಬರೋದು ಎಂಕ್ ಏನಲ್ಲ ಇದೀನಿ ಮರ ಮೇರ್ಮ MC ಮಂತಲ್ಲ ಬಂದು ಇಲ್ಲದಾಗ್ಲೇ ಗೊತ್ತಾವಡದೆ ಏನು MC ಮಲ್ದೆ ಅಂದು ಪೂರ ಆಂಡು ಶರಣ್ ಬಸ್ ಪೇಡ್ ಆತಿ ನಿಂದು ಫಂಕ್ಷನ್ ಮಾತ ಆಂಡು ಶರಣ್ ಪೂರ ಪೋಯ್ಬೇಕನ್ ಸ್ಟೇಜ್ ಪಿರ ಪೋಯ ಶರಣ್ ಅಲ್ಪ ಸ್ಮರಣಿಕೆ ಮಾತು ಪುಂಡತಿ ಆ ಬಾಕ್ಸ್ ಕೆಲ ಒರಿದಿ ನಾವು ದಿದುಪ್ಪೇರು ಪಣ್ ಯಾನೆಟ್ ಒಂಜಿ ಕಂಡೊಂದು ಬತ್ತೆ ಒಂಜಿ ಮೊಮೆಂಟ್ ಒಂದು ಕಂಡೊಂದು ಬತ್ತೆ ನೋ ತೊಟ್ಟೆ ಜಿಂಜಾಯ ಶರಣ್ ಯಾನ್ ಇಲ್ಲಡ್ ಪಣ್ಣೋಡತ್ತೆ ಯಾನು ಕಾಲೇಜ್ ದಾಖಲಾಡಲ್ಲಿ ಪಣ್ಣೋದ್ರಿ ಅಂಚ ಸುರೂತಿ ಅನ್ ಕಂಡಿನಿ ಅವನ್ ಮೊಮೆಂಟ್ ಬಸ್ ಪೇಡ್ ಇತ್ತೇನ ಇಲ್ಲಾಡು ಓಲ್ ತೂಣಲ ಮೊಮೆಂಟ್ ತೋಜನು ಶರಣ್ ಅಂಡ್ ಇತ್ತೆಗ್ಲ ಕಂಡಿನ ಸ್ಮರಣಿಕೆ ಇತ್ತೆಗ್ಲ ಇಲ್ಲಾಡ ಅಂಚೆನೆ ಯಾನು ಇತ್ತೆಗ್ಲ ಉಂಡವು ಯಾನು ಅವೇ ಪಂಡ ಕೇನ್ ಬರತ್ತೆ ಈ ಅಲ್ಪದಲ್ಲ ನಿಕ್ಕಿದ ಪಾಡ್ಜೇರ ಶಾಲ್ ಅಂಚದಲ್ಲಿ ಪಾಡ್ಜೇರ ಸುರೂತಿ ಯಾನ್ ಕಂಡಿದಿನ ಮೊಮೆಂಟ್ ಬಸ್ ಪೇಡ್ ಆಂಡ ಈ ರೈಕ್ ಕೇಂದಿನಿ ಹೆಜ್ಜದ ಎಂಕ್ MC ಇಜ್ಜಿ ಮನದನಿ ಏರು ಹಿಂಗೆ ಕಾಲ್ ಮಂದಿರ ಹೆಂಗೆ ಗೊತ್ತು ಜಂಕ್ ಏನೋ ಲೆಪ್ಪೆರಲ್ಲೇ ಇದ್ದೀರಿ ನಾನು MC ಬೇತೆ ಜನ ಮಲ್ತೊಂದುಂಡು ಅಪ್ಪಗೆ ಇತ್ತದಲ್ಲ ತುಂದಿಜ್ಜತೆ ನಮ್ಮ ಅದು ಧೈರ್ಯ ಎಲ್ಲ ಇದ್ರಿ ನಮ್ಮ ಅಪ್ಪ ನರ್ವಸ್ ಫಸ್ಟ್ ಅದೇ ನಮ್ಮ ಎರಡಂದಕ್ಕೆ ಏನು ನಮ್ಮ ಅಂಚ ಒಂಜಿ ಇತ್ತೆಗ್ಲಂಕ್ ಆ ಟ್ರೋಫಿ ತೂನಾಗ ನೆನಪಾಪುಣ ದಿನ ಪೂರ ಐದು ಬೊಕ್ಕ ಫಸ್ಟ್ ಓಲ್ MC ಮಂತೀನಿ ಓಲ್ ಸ್ಟೇಜ್ ಫಸ್ಟ್ ಒಂಜಿ ನಮ್ಮ ಬರ್ತ್ಡೇ MC ಮಂದಿ ಇತ್ತೆಗ್ಲ ನೆನಪು ನಮ್ಮ ಸುಂಗದಗಟ್ಟೆ ಧನಂಜಯನ ಇಲ್ಲಾಡು ಅವು ಇತ್ತೆಲ್ಲ ಫೋಟೋ ತೂನಾಗ ಹಿಂಗೆನ್ನ ಗುರ್ತದೆ ಕುಚ್ ಇಂಚೊಲ್ಲೆ ಓಕೆ ಹಿಂಗೆ ಡ್ರೆಸ್ ಸೆನ್ಸ್ ಪೂರ ದಾಲ ಗೊತ್ತಿಜ್ಜ ಶರಣಿ ಒಂಜಿ MC ಬಂದು ನಾವು ಕೋಟ್ ಮಾತ ಪಾಡೋಡು ಬಂದು ಎಂಕ ಪಗ್ಗ ಕೋಟ್ಲು ಇಜ್ಜಂಡ ಹಿಂಗೆ ಬ್ಲೇಸರ್ ಎಂಕ್ ಎನ್ನ ದೋಸ್ತಿ ಪವನ್ ಬಂದು ಗುರುಪುರದ ಪವನ್ ಆನ ಅಕ್ಕನ ಮದ್ಮೇಲೆ ದಿನ ಬ್ಲೇಸರ್ ಅಂಚ ಒಂಜಿ ಫೋಟೋ ತೂದಿತ್ತೆ ಅಂಚ ಆಡಕ್ಕೆ ಇಂಕೊಂಚ ಬ್ಲೇಸರ್ ಕೊರ್ಪನ ಒಂಜಿ MC ಪೋಯಾರಂಡು ಅಂಚ ಆಯ್ ಕೊಡ್ತಿನ ಅವು ಇತ್ತಲ್ಲ ಆರೆಂಜ್ ಕಲರ್ದ ಬ್ಲೇಸರ್
ಐತೆಲ್ಲ ಪವನ್ಗೆ ಥ್ಯಾಂಕ್ಸ್ ಪನ್ಪೆ ಅಪ್ಪ ಒಂಜಿ ಬ್ಲೇಸರ್ ಕೊಡ್ತೀನಿ ಇಡೀ ಗೋಡ್ರೇಜ್ ಫುಲ್ ಬ್ಲೇಸರ್ ಹೆಣ್ಣು ಅಂಚಾದು ಅವು ಪೂರ ತೂಲೆ ಅಕ್ಕಲು ಪೂರ ದೇವೇರೆ ಕಡೆ ಪೂರ ನಕ್ಲೇನ್ ಪೂರ ದಾನ ಒಂಜಿ ಹೆಲ್ಪ್ ಮನ್ಪೆರೆ ನಮಕ್ ಎಂಚ ಪೋಂಡವು MC ಆನಿ ಆನಿದ MC ಎಂಕಿ ದಾದ ನೆನಪಿಚ್ಚಿ ಶರಣಿ ಎಂಕಿ ನೆನಪಿ ಹೆಚ್ಚಿ ಅಪ್ಪಗೆ ಮಾತ್ರ ಕೊಡ್ತೀನಾರು 750 ರೂಪಾಯಿ ಕೊಡ್ತಿತ್ತೇರಪ್ಪ MC ಮಂತಿನ MC ಮಂತಿನ 750 ರೂಪಾಯಿ ಕೊಡ್ತಿತ್ತೇರು ಆ ಸ್ಟೇಜ್ ಡೀರೆಗ ಮಲ್ಲನ ಅಯ್ಯೋ ಮಲ್ಲ ಸ್ಟೇಜ್ ಕಾಸು ಇಡ್ತಿಲ್ಲ ಮಲ್ಲ ಹಿಂಗ ಸ್ಟೇಜ್ ಲೆತ್ತೇರತ್ತೆ ನಾನು ಒಂಜಿ MC ಬಂದು ರೆಕಗ್ನೈಸ್ ಐದು ಬೊಕ್ಕ ಶರಣ್ ಪಿರತಿರ್ಗಿ ತುತಿ ಶರಣ್ ಸರ್ವ ಧರ್ಮದ ಕಲಾಭಿಮಾನಿಲಿನ ಆಶೀರ್ವಾದಡು ಪಾರಿ ಪೊರ್ಲ ಕಂಡಿಡ್ ಪೋಂದು ನೆನೆ MC ಜರ್ನಿ ಒಂಜಿ ಏತಾದು ಪೂಯಿತ್ತು ಇತ್ತೆ ಒಂಜಿ ಲೆಕ್ಕ ಉಂಡ ಲೆಕ್ಕ ಶರಣ್ ಅವೆ ಕೋಡ್ಯಾನ ಸ್ಕೆಡ್ಯೂಲ್ ದಾಯನ್ ಎಕ್ಸೆಲ್ ಕೌಂಟ್ ಬಂದಂ ಪೋಯ ಯಾನ್ ಲೆಕ್ಕ ದೀತಿನ 3750 ಆತುಂಡು ಬೊಕ್ಕೆರೆ ಇಂಚೆಂಜ್ ಎಲ್ಲೆಲ್ಲಿ MC ಮಂದಿ ನಾವು ಲೆಕ್ಕ ದೀತಿಜಿ ಪ್ರೊಫೆಷನಲ್ ಆದ್ ಪೋತಿನ ಆತ್ MC ಯಾನ್ 3750 ಯಪ್ಪ ಭಯಂಕರ ಮಲ್ಲ ನಂಬರಿಗೆ ದಾಲಜಿ ಸರ ನಮಕ್ ದೇವೇರು ಸ್ವರ ಒಂಜಿ ಕೊರ್ತೇರು ಮಾತ್ರ ಆ ಸ್ವರನ ಎಂಚ ಉಪಯೋಗ ಮಲ್ಪೊಡೊಂದು ದಾದನ ಎಲ್ಲೇ ಪ್ರಯತ್ನ ಮಾಡ್ತೆ ಪ್ರತಿ ಒಂಜಿ ಆ ತುಳುನಾಡದ ಕುಲ್ಲವೇನು ಏನೋ ಸ್ವೀಕಾರ ಮಂತೀರ್ ಏತ್ ಥ್ಯಾಂಕ್ಸ್ ಪಂಡಲ ಯಾವನ್ನಾಗ ಇನಿದಾದ ಕುಲ್ದೆ ಅವು ತುಳುನಾಡದ ಜನಕ್ಲೆ ಇರ್ತು ಒಕ್ಕ ಎನ್ನ ಒಂಜಿ ಅವೇ ಸ್ಪೆಷಾಲಿಟಿ ದಾಪನ್ನಾಗ ನಮ್ಮ ತುಳು ಭಾಷೆಡ್ ಬಾರಿ ಪೊರ್ಲೋಡು ಪಾತೆರ್ರೆ ಇತ್ತೆಗ್ಲ ಐಕೆ ಸ್ಫೂರ್ತಿ ಪರಮಾನಂದ ಸಾಲಿಯನ್ ಮುರಣಿ ದೇವೇರ್ನ ಪಾದ ಸೇರಿಯರಾರು ಆರೆಂಗ್ಲೆ ಕಾಲೇಜ್ ಮಾತ ಕಲ್ಪಾಯರ ಬರೋನಿತ್ತಾರೆ ಅಪ್ಪಗ ಆರ್ ತುಳು ಮಾತ ಒಂಜಿ ಅದ ರೆಡ್ ಲೈನ್ಸ್ ಬರೋಂಕ್ ಬಂದು ಬರೋನಿತ್ತೀರ್ ಅವು ಇತ್ತೆಗ್ಲೇನ MC ಯೂಸ್ ಆವೊಂದುಂಡು ದಯಾನಂದ ಕತ್ತಲ್ ಸರ್ ಅರ್ನ ಸ್ಪೀಚ್ ಮಾತಕ್ಕೆ ಏನೊಂದಿತ್ತ ಅವಲ ಯೂಸ್ ಆವೊಂದುಂಡು ಅಂಚಾದು ಅಕ್ಕಳು ಮಾತ ನಂಗೆ ಸ್ಫೂರ್ತಿ ಅಕ್ಕಳು ಆ ತುಳು ಭಾಷೆಗೆ ಕರೆಕ್ಟ್ ಇನ್ನು MC ಯಾನ್ ಬಂಡೈತೆ ಯಾನ್ಲ ಭಯಂಕರ ಮಲ್ಲ ಫ್ಯಾನ್ ಆಂಡ ಯಾನ್ ದಾದಕ್ಕೆ ಏನ್ಡೆ ಗೊತ್ತುಂಡೆ ಈರ್ನ ಬಗ್ಗೆ MC ದ ಬಗ್ಗೆ ಈರೊಂಜಿ MCಗೆ ಪೋನಾಗ ಈರು ಮರಿಯಲ್ಲ ಪೂರ ಈರು 2 ವೀಲರ್ ಡೇ ಪೋಂದಿತ್ತಾರ್ಗೆ MCಗೆ ಚಂಡಿ ಮುದ್ದೆ ಅದು ಶೂ ಪೂರ ಬೊದುಲ್ದು ಅವೇನ್ ಬರತಾರೆ ಯಾವ್ದಾದ ಸ್ಟೋರಿ ಇತ್ತೆ ನಾನು ಕಾರ್ ದಿತ್ತದು 4 ವರ್ಷ ಆಯ್ತು ಕಾರ್ ದಿತ್ತದೆ ಅಂಡ್ ಐಟ್ ದುಂಬು ಏತೆ ದೂರ ಇತ್ತನ್ನಲ್ಲ ಯಾನ್ ಪೋಂದಿತ್ತೀನಿ 2 ವೀಲರ್ ಡೇ ನಾ ಡಿಯೋ ಇತ್ತೆಗ್ಲುಂಡ ಡಿಯೋಗೆ ಇತ್ತೆ 16 ವರ್ಷ ಅಂಡಿ ಆ ಗಾಡಿ ಪೋಂದಿತ್ತೀನಿ ಅವು ಹರ್ಯಾಗಲಪ್ಪಾಡು ಮರಿಯಾಲಪ್ಪಾಡು ಹಿಂಗೆ ನೆನಪಾಡು ಒಡ್ಡೆ ಮುಟ್ಟ ಮನಾಗ ಇರ್ ಮನ್ಲಕ್ಕನೆ ನಮ್ಮ ಮುಲ್ಪ ಇಲ್ಲಾರ್ದು ಪೋನಾಗ ಶೂ ಮಾತ ಪಾಡಂದು ಪೋಪಂ ಅವು ಆಟೆ ಎತ್ತನಾಗ ಶೂ ತೊಲ ನೀರು ದಿಂಜಿದು ಅವು ಪಾಚಕ್ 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 ಅವು ಇರೇ ಸ್ಮೆಲ್ ಬರ್ಪುನು ಕುಡೇರೆಗೆ ನಮ್ಮ ಬ್ಯಾಗ್ ಫುಲ್ ಚಂಡಿ ಹಾಪುನು ಅಪ್ಪ ನಮ್ಮ ರೈನ್ ಕೋಟ್ ಎಂಚ ಬಂದಾಗ ಜಿಪ್ ಇತ್ತನಲ್ಲ ಆಯ್ತಲ್ಲ ನೀರು ಪೋಪುನು ಅಂದು ಇತ್ತೆ ಅವ್ನು 100 ರೂಪಾಯಿ ಒಂಜಿ ಬತ್ತದ ಎಡ್ಡೆ ಆತನ ಆಯ್ತು ನೀರೇ ಹೋಗುಚಿ ತುಂಬ 5 ರೂಪಾಯಿ ಕೊರ್ನಲ್ಲ ಆಯ್ತಲ್ಲ ನೀರು ಹೋಗು ಆಟೆ ಪೋನಾಗ ನಮ್ಮ ಬ್ಲೇಸರ್ಲ ಚಂಡಿ ಅಂಗಿ ಚಂಡಿ ಪ್ಯಾಂಟ್ ಚಂಡಿ ಅವನ ಲೈಟ್ಲ ಮಲ್ತೋ ಇತ್ತ ನಮ್ಮ ಬಟ್ ಅಪ್ಪ ಯಾನು ಮಸ್ತಿ ಪಡ್ತುಡ ನೆನಮನ್ಬಿಡು ಎನ್ನೊಟ್ಟಿಗೆ ಬರೋನಿತ್ತೀನಿ ವಿನೀತ್ ಬರೋನಿತ್ತೆ ಬೊಕ್ಕ ಏನೋ ಊರ್ದ ಧನುಷ್ ಬರೋದಿತ್ತೆ ಅವಿನಾಶ್ ಬರೋದಿತ್ತೆ ಎನ್ನ ಬಿರೋಡ್ ಕೂಲೊಂದು ಬರ್ಪುನು ಅಕ್ಲ MC ದಾಟಿ ಬರೋ ಬರ್ಪುನು ಪವನ್ ಬರೋದಿತ್ತೆ ಅಕ್ಲೆ ಮುರಾನ್ ಈ ಪೊರ್ತು ನೆನಮನ್ ಫ್ಯಾನ್ ಅಂಚಾದು ಅವು ಒಂಜಿ ಖುಷಿಲ ಬೇತೆ ಅಂಚಿ ನಂಗೆ ಸುಳ್ಯ ಸೈಡ್ ಹತ್ತನಾಂಡ ಉಪ್ಪಿನಂಗಡಿ ಸೈಡ್ ಮಾತ ಪ್ರೋಗ್ರಾಮ್ ಪೂರ ಬಂದಾಗ ಇರೇ ಬ್ಯಾಂಗ್ಳೂರ್ ಪೋಪಿನ ಪೂರ ಬಸ್ ಅಕ್ಲೆ ನಮ್ಮ 2 ವೀಲರ್ ಮಾತು ತೋಜ್ ಅಕ್ಲು ನಮ್ಮ ಎದುರು ಬರ್ಪುನು ನಮ್ಮ ಓಲ ಇಂಚೆ ಇಂಚೆ ಪೂರ ಅದು 3 ದಿನಾಲು ಉಂಟು ಕೆಲವು ಸಲ 2 ವೀಲರ್ ಬಂದಾಗ ರಾತ್ರಿದ ಪೊರ್ತು ಪಂಡ ನಂಗೆ ಅಕ್ಕಳು ಸ್ಪೀಡ್ ಬರ್ಪುನು ಅಕ್ಲೆ ನಮ್ಮ ಎಲ್ಲಿ ಗಾಡಿ ಬಂದ ತೋಜ್ ಗೊತ್ತಾಂಡೆ ಅಂಜಿನ ಮಾತ ಹೌದಪ್ಪ ಅವನ ಮಾತ ಎನ್ನಾಗ ಇರಗಾಪು ಯಾನ್ ಎಂಚ ಪೋತೆ ಸತ್ಯ ಇಂಕ್ಲಿತ್ತ ಕಾರಡು ಪೋನಗನೆ ಆತ ದೂರ ಪೋನ ಅಬ್ಬ ಬಚ್ಚಿದು ಪೋನು ಮಾರೆ ಬನ್ಪ ಆ 2 ವೀಲರ್ ಆತ ದೂರ ಮಾತ ಪೋತು ಎಂಚ ಬರೋದಿತ್ತ ದೇವೇರೆ ಎಲ್ಲ ಬರೋದಿತ್ತ ಸ್ಟೇಜ್ ಬರೋಂದಿನಾಗ ಚಂಡಿ ಒಕ್ಕ ನಮ್ಮ ಶೂಲ ಎಂಕೆ ಸ್ಮೆಲ್ ಬರ್ಪುನು ಶೂ ಆ ನೀರು ಪೊಗ್ಗುದು ಗೊತ್ತಾಂಡೆ ಅವು ಇರ ಆ ಸೌಂಡ್ ಪಚಕ್ ಪಚಕ್ ಸೌಂಡ್ ಅವ ಕ್ಲೈಂಟ್ ಅದು ಅಕ್ಲೆ ಗೊತ್ತುಂಡು ಎಂಜಿನ ಏರಿ ಗೊತ್ತು ಅಪ್ಪಾಗ ಅಕ್ಲು ತೂದುಪ್ಪಿವ್ರ ಅಕ್ಲು ಇಡೀ ಚಂಡಿ ಅದಿಪ್ಪುಂಡು ಇರೇಕಿ ಡ್ರೆಸ್ ಮಾತ ಇಟ್ಲಿ MC ಬರ ಮಲ್ತೋ ಇತ್ತನ್ ಅದನ್ನ MC ದ ಜರ್ನಿದ ಸ್ಟೋರಿ ಪಂಡ್ರ ಇತ್ತೆಗ್ಲ ಭಾರಿ ಬೇಜಾರ್ಲ ಪುಂಡ ಇದೊಟ್ಟಿಗೆ ದಾದನ ನಿತ್ಯ ದಾದನ ಆತದ ಐಟಮ್ ಇತ್ತು ಖುಷಿ ಉಂಡು
ಸೂಪರ್. ಈಗ ಒಂಚೂರು MC ಒಂಚೂರು ಬ್ರೇಕ್ ಡೌನ್ ಮಾಡ್ಬೇಕು ದಾಯಪಂಡ ಈರೆಡ್ದವು ಕಲ್ಪೆರೆ ಮಸ್ತ್ ಜನ ಒಪ್ಪೇರಿ. ಯಾನು ಸುಮಾರು MC ತುಯೆ ಸುಮಾರು ಜನ ಎಡೆಡ್ಡೆ MC ನಕ್ಲುಲ್ಲೇರು ಎಡ್ಡೆ ಹೋಲ್ಡ್ ಉಂಡಕ್ಲೆ ಸ್ಟೇಜ್ ಇದ್ದ ಆಡಿಯನ್ಸ್ ದ ಪೂರ ಅಂಡ ಇರ್ನ ಒಂಜಿ ಪ್ಯಾಟರ್ನ್ ಎಂಕ ಬೇತೆ ಆತೀನಿ ಈರೆ ಗೊತ್ತಿಜಿ ಯಾನ್ ಇರ್ನ MC ಲೈವ್ ತೂತಿಜಿ ಎಂಕ್ ಒಂಜಿ ಈವೆಂಟ್ ಇಡ್ಲ ಇಂಚ ಲೈವ್ ತುಯರ್ ದಿಗ್ದಿಜಿ ಆಂಡ ಈರ್ ಕ್ಲಿಪ್ಪಿಂಗ್ ಪಾಡ್ನ ಬೇತೆ ಚಾನಲ್ ದಕ್ಲ ಈರ್ನ ಕ್ಲಿಪ್ಪಿಂಗ್ ಪಾಡ್ನ ಪೂರ ಕುಲ್ಲೊಂದು ಯಾನ್ ತೂತೆ ಇತ್ತೆ ತುಂಬು ಅಪ ಬನ್ನಗಾನೆ ಎಂಕೊಂಜಿ ಈರ್ನ ಒಂಜಿ ಪ್ಯಾಟರ್ನೇ ಬೇತೆ ಅಜ್ಜಿನಗ್ಲೇ ಬರೋ ದೇರ್ನ ಯಾವ್ದಾದ ಯಾವ್ದು ಒಲ್ತು ಬತ್ತಿ ನಾವು ಸ್ಟೈಲ್ ಟೈಮಿಂಗ್ ಶರಣ್ ಬೊಕ್ಕ ಬನ್ನಾಗ ಒಂಜಿ MC ಪೋಯ್ ಬೊಕ್ಕ ಒಂಜಿ ಫ್ಯಾಮಿಲಿ ದಕ್ಕ ನಮ್ಮನ್ನು ಬರ್ತ್ಡೇ ಲೆಪ್ಪೇರಿ ಅತ್ತನ ಮೆಹಂದಿ ಲೆಪ್ಪೇರಿ ನಮ್ಮಲ್ಪ MC ಅದು ಉಪ್ಪರೆ ಬಲ್ಲಿ ಶರಣ್ ನಮ್ಮಲಕಲ ಫ್ಯಾಮಿಲಿ ಮೆಂಬರ್ ಆದ್ ಮಿಂಗಲ್ ಅವಡು ನಮ್ಮ ಕುಡ್ಲದಕ್ಲು ಎಂಚ ಬನ್ನಾಗ ಒಂಜಿ ಗೇಮ್ಸ್ ಲೆಪ್ಪುನಾಗ ಅತ್ತನ ಇಂಜಿನ ಪಾತೆರ್ ನಾಕುಲು ರಿಯಾಕ್ಷನ್ ಕೊರಡಾಂಡ ಮಲ್ಲ ಅಂಕರಡು ಪಾತೆರ್ ನಾಕುಲು ಒರಿಲ ಮಗೆ ಗೆನ್ಪುಜಿ ಮೀನ್ ಸಾವಿ ಮೇನ ಜನ 4 ಜನ 5 ಜನ ಎತ್ತೋ ಜನ ಒಳ್ಳೆ ಇರ್ಬಂದು ನಮಕ್ಲು ನೋಡಿ ಮಿಂಗ್ಲ್ ಅವಡು ಶರಣ್ ಆ ಮಿಂಗ್ಲ್ ಆಂಡ ಆ ದೊಡ್ಡ ಬನ್ನಾಗ ಅರೆ ಬಾರಿ ಖುಷಿ ಆಪು ನಾನು ಪುಲ್ಲಿಯೇ ನಾನು ಎತ್ತೀನಿ ಬಂದು ಮದ್ಮಲ್ ಅಮ್ಮ ಎತ್ತಂಡ ಅಮ್ಮ ಅಂಚೆಲ್ಲ ಎತ್ತಂಡ ಅರೆ ಕೊಂಚ ಮಗನ ಫೀಲ್ ಬರ್ಪುಂಡು ಗೊತ್ತಾಂಡೆ ಆ ಭಾವನೆ ಹಾಕ್ಲಿ ನಮ್ಮ ಪುಟ್ಟ ಅವಡು ಬೊಕ್ಕಿರ ಕಾಮಿಡಿ ಸೆನ್ಸ್ ಅವು ಟೈಮಿಂಗ್ ಶರಣ್ ಕೆಲವು ಬೊಕ್ಕದ ಬನ್ನಾಗ ಇತ್ತ ಇರೆಗೆ ದುಂಬು ನಾಟಕ ಮಾತ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಮಾತ ಇತ್ತು ಎಂಕ್ ಒಂಜಿ ಚಾಲೆಂಜ್ ಇತ್ತು ಶರಣ್ MC ಮಾತ ಮನ್ಪೇರು ಅಡ್ MC ದ ಪಿರೌಡು ಈ ಮ್ಯೂಸಿಕ್ ಇತ್ತು ನಾಡ ಇದು ಪೊರ್ಲೆ ಬೇಯ್ತೇವೆ ಅಂಚ ಅದು ಇತ್ತೆಗ್ಲ ಪನ್ಪೆ MCಗೆ ಸುರುತ ಸರ್ತಿ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ನ ಬರ್ತ್ಡೇ ಗಾವಡು ಮೆಹಂದಿ ಗಾವಡು ಪ್ಲೇ ಮಂದಿನಿ ಯಾನ್ ಮಾತ್ರ ಶರಣ್ ಐಡ್ದು ಬೊಕ್ಕೈತೆ ಮಾತಾಡ್ಲೈತೆ ಲ್ಯಾಪ್ಟಾಪ್ ಅತ್ತನ ಮೊಬೈಲ್ ಮಾತ ದಿವೊಂದುಲ್ಲೇರಿ ಪಂಚಿಂಗ್ ಮಾತ ಆಂಡ ಯಾನವೇನೊಂಜಿ 10 ವರ್ಷ ದುಂಬೆ ಯಾನು ಮಂದೆ ಆ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಒಂಜಿ ಅಮ್ಮನ ಪುರ ಪನ್ನಾಗ ಆಯ್ತಾ ಬ್ಯಾಕ್ ಗ್ರೌಂಡ್ ಒಂಜಿ ಫೀಲ್ ಟೋನ್ ಅಪ್ಪಗಿರ ನಾವು ಪಾತೆರ್ನಾಗ ಉಂಡತೆ ಆ ಮ್ಯೂಸಿಕ್ ಏನಾಗ ಕನ್ನಡ ಆಟೋಮೆಟಿಕ್ ನೀರು ಬರ್ಬೋದು MC ಬಣ್ಣ ಕೇವಲ ಇತ್ತದ ನಮ್ಮ ರೀಲ್ಸ್ ಮಾತ್ರ ತೂಪ ಶರಣ್ ಈ 4-5 ಜನ ತೆಲ್ತೇರು ಬಂದ ಅವೇ MC ಅಡ ತೆಲಿಪೋಡು ಆಯ್ತು ಒಟ್ಟಿಗೆ ದಾದನ ಸಮಾಜಗಳ ಸಂದೇಶನ ಕೊರಡು ಅಂಡ್ ಇತ್ತೆಗ್ಲೆನ್ನ MC ತೂತಿಜಾರೆ ತೋಜು ತೂತಿನಗಳಿಗೆ ಲೈಟ್ ಒಂಜಿ ಅಮ್ಮನ ಬಗ್ಗೆ ಒಂಜಿ ಕಂಟೆಂಟ್ ಉಪ್ಪುಂಡು ನಮ್ಮ ದೇಶದ ಬಗ್ಗೆ ಒಂಜಿ ಕಂಟೆಂಟ್ ಉಪ್ಪುಂಡು ಆಯ್ತೊಟ್ಟಿಗೆ ನಮ್ಮ ಲೈಫದ ಬಗ್ಗೆ ಆ ಲೈಫದ ಬಗ್ಗೆ ಏನು ಪನ್ನೋಡ್ರಿ ಇತ್ತೆ ಪನ್ನೋಲೈತೆ ಶರಣ್ ನಾವು ನಾರ್ಮಲಿ ಅವು MC ಒಂದು ಪುನಃ ನಮ್ಮ ಜೀವನದ ಬಗ್ಗೆ ಒಂದು ಪಾತೇರ್ವೇನು ಬಂಜಿಡು ಜನನ ಬೆರಿಟು ಮರಣ ಆಯ್ತಾ ನಡುಟು ಪುನಃ ನಮ್ಮ ಪೊರ್ಲ ಕಂಠದ ಜೀವನ ಬಂತು ರತೀಶ್ ರತ್ನಮಾಲ ಪನ್ಮಿಂಚಿತನ ಕವಿ ಒಂಜಿ ಕಡೆಡು ಬಾರಿ ಪೊರ್ಲ ಕಂಠಡು ಬರೆತೇರು ಜೀವನ ಪಂಡ ದಾದ ಬಂದು ಆ ಸಾಲು ಎಂಚೊಂಡದು ಕೆನಗ ಊರುಂಟು ಭೂಮಿಡು 4 ದಿನತ ಏಸನಮ್ಮ ಜೀವನ ಊರುಂಟು ಭೂಮಿಡು 4 ದಿನತ ಏಸನಮ್ಮ ಜೀವನ ಮರಟ್ ಇತ್ತಿನ ಪರ್ಂದು ಲೆಕ್ಕನೆ ಏ ಪಗಾಳಿಗ್ ತಾಲ್ವನ ಊರುಂಟು ಭೂಮಿಡು 4 ದಿನತ ಏಸನಮ್ಮ ಜೀವನ ಮರಟ್ ಇತ್ತಿನ ಪರ್ಂದು ಲೆಕ್ಕನೆ ಏ ಪಗಾಳಿಗ್ ತಾಲ್ವನ ನರಮಾನಿ ನಿಕ್ಕು ಗೊತ್ತುಂಡ ಈ ಪೋಪಿನ ಸಾದಿ ತತ್ತುಂಡ ಕಾಲಿ ಚೊಂಬು ಜೀವನ ನಮನೆ ತುಂಬೋಡು ನಮ್ಮ ಪುನ ಕಾಲಿ ಚೊಂಬು ಜೀವನ ನಮನೆ ತುಂಬೋಡು ನಮ್ಮ ಪುನ ಗೊಬ್ಬು ಗೊಬ್ಬು ನಾರೆ ಉಲ್ಲೆರಣ್ಣ ಗೊಂಬೆಲು ನಮ್ಮ ಮೂಲನ್ನ ಗೊಬ್ಬು ಗೊಬ್ಬು ನಾರೆ ಉಲ್ಲೆರಣ್ಣ ಗೊಂಬೆಲು ನಮ್ಮ ಮೂಲನ್ನ ಎನ್ನಿ ಲೆಕ್ಕನೆ ಆತುಂಡ ದೇವೇರೆ ನೇರ್ಲ ನಂಬುದ್ವೇರ ಎನ್ನಿ ಲೆಕ್ಕನೆ ಆತುಂಡ ದೇವೇರೆ ನೇರ್ಲ ನಂಬುದ್ವೇರ ಮಾತ ನಂಬಂದೇನೆ ಕುಲ್ದಾಯರ ದೇವರೇ ನೇರಂದು ಕೇಂದಾಯರ ಆ ಉರುಂಟು ಭೂಮಿಡು 4 ದಿನತ ಏಸನಮ್ಮ ಜೀವನ ಮರಟ್ ಇತ್ತಿನ ಪರ್ಂದು ಲೆಕ್ಕನೆ ಏ ಪಗಾಳಿಗ್ ತಾಲ್ವನ ಇಚ್ಚಿ ಇಂದು ಜೀವನ ಯಜ್ಞ ಬಂದ ಪಿಕ್ಚರ್ದ ಪದ್ಯ ರತೀಶ್ ರತ್ನಮಾಲ ಪನ್ಮಿಂಚಿತನ ಬರೀ ಸಾಹಿತಿ ನಮ್ಮ ಕುಡ್ಲದಾರೆ ಆರು ಬರೆತಿನ ಪದ್ಯ ಈ ಜೀವನದ ಸಾರಾಂಶ ಇಟ್ಟು ಉಂಡತೆ ಶರಣ ಅವನ್ ಮಾತ ನಾವು ಸಭೆ ಪಂಡ ಅವ್ರ ತುಂಬ ಬಂಜಾರಗಳು ತೆಲ್ತುದು ಪೇರು
ಆ ಒಂಜಿ ಪದ್ಯನ ಪನ್ನಾಗ ಅಗಲ ಕಣ್ಣು ನೀರು ಬರ್ಪುಂಡು ಅದನ್ನ ಒಂಜಿ ಅಲ್ಪ ಒಂಜಿ ಆ ಫೀಲ್ ಕ್ರಿಯೇಟ್ ಆಪುಂಡು. ನೀರು ಸಿಂಗರ್ಲನಾ ಅವೇ ನಮ್ಮ ಯಾರು ದುಮ್ಮು ಊರ ಅವೇ ಶಾಲೆ ಪುನಃ ಕಲ್ತೀನ ಕ್ಲಾಸ್ ಮಾತ ಪೋತಿಜಿ ಅದನ್ನ ಅಂತೆ ಪಪ್ಪನ ಟ್ಯಾಲೆಂಟ್ ಬತ್ತುಪು ಖಂಡಿತಪ್ಪ 6 ಪದ್ಯವನ್ನ ಎತ್ತೀನಿ ಇಲ್ಲ ಪದ್ಯವನ್ನ ಎತ್ತೀನಿ ಅಂಚ 6 ಅವರ ಪದ್ಯ ಎತ್ತೇನು. ಮಾಮಿ ಮರುಮಾಯಾನ ತಮ್ಮನ ಬಗೆ ಬಗೆ ನಮುನೇದ ಅಡ್ಡೇನ ಮರ್ಮಾಯ ಗೌವಂಜಿ ಔತಾನನ ಅಂಚಿನ ಮಾತ ಪದ್ಯವ್ರು ಇಲ್ಲ ನಿತ್ತೆ ಬಗವರ ಕೇನೊಂದು ಎಂಕಲ್ ಎಲ್ಲ ಟೇಪ್ ರೆಕಾರ್ಡರ್ ಇತ್ತನು ಈಗ ತುಂಬುದ ಪದ್ಯ ಮಾತ ಅಪ್ಪ ಮಾತ ಟಿವಿ ರಿಜ್ಜನ್ ಟಿವಿ ಬೊಕ್ಕ ನಮ್ಮ ಎಂಕುಲು ಒಂಜಿ ಪ್ರೈಮರಿ ಮಾತ ಆಯ್ ಬೊಕ್ಕ ಎಂಗ್ಲ ಟಿವಿ ಇರ ಬತ್ತೀನಿ ಮುಟ್ಟಿ ರೇಡಿಯೋ ಟೇಪ್ ರೆಕಾರ್ಡ್ ಅವೇನು ಮಾತ ನಮಗೆ ಕೇನಂದ ಅವು ಖುಷಿ ಬಾರಿ. ಓಕೆ ಎಂಕಲ್ ಈರ್ನ ಎಂಸಿದವಾಗೆ ಬಂದಿತ್ತ. ಸೊ ಈರ್ನೈತೆ ಪ್ಯಾಟರ್ನ್ ಇರ್ ಪಂಡರ್ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಪೂರ ಯೂಸ್ ಮನ್ಪುನ ಅಂದ್ ಅವ್ಲು ಭಯಂಕರ ಸ್ಪೆಷಲ್ ಕೆಲವು ಪೂರ ಡೈಲಾಗ್ ಬನ್ನ ಅಯ್ಯೋ ದೇವ ಪೂರ ಅವು ಏರ್ ಪಿರೋಡು ಟೈಮಿಂಗ್ ಆ ನಮ್ನೆದ ಟೈಮಿಂಗ್ ಅದತ್ತು ಎನ್ನ ಒಟ್ಟಿಗೆ ರಾಗು ಬಂದಿತ್ತೇವ್ರಿ ಆಯ್ತು ಒಟ್ಟಿಗೆ ನಮ್ಮ ಇತ್ತೆ ಮನೀಶ್ ಬಂದುಲ್ಲೇರು ಅಂಚ ರಡ್ಡೆ ಜನ ಬೇತ ಏರ್ಲ ಮಂದಿ ಸೇರಿ ಬೇತ ಡಿಜೆ ತಗೊಳ್ಳಿ ಇತ್ತನಲ್ಲ ಯಾನ್ ಎನ್ನ ಪ್ರೋಗ್ರಾಮ್ಗೆ ಎನ್ನ ಮ್ಯೂಸಿಕ್ ಆಪರೇಟರ್ ಉಪ್ಪೇರಲ್ಪ ಗೊತ್ತು ಪುಣ ಪ್ರಾಕ್ಟೀಸ್ ಆದ ಪುಣ ಆನ್ ಟೈಮ್ ಅಕ್ಕಲು ಮೀನು ಮ್ಯೂಸಿಕ್ ಪಾಡ್ತೀನಿ ನಾನು ಮಸೆ ತೂದಾನೆ ಅಪ್ಪ ಏನು ಮ್ಯೂಸಿಕ್ ಬೂಡ್ದ ಅವಳು ಬೊಕ್ಕಿರಗೆ ಆ ಟೈಮ್ ಫ್ಲೋ ಉಪ್ಪುಂಡು ಗೊತ್ತಾಂಡೆ ಫ್ಲೋ ಅಕ್ಕಲು ಕ್ಯಾಚ್ ಬಂದು ಉಪ್ಪೇರು ಮಂಡ ಅಕ್ಲೆಗೆ ದಾದ ಇರ್ ಪ್ರಾಕ್ಟೀಸ್ ಹೆಂಗ್ ತೆರಿಯೊಂಡ್ರೆ ಬಿಡು ಇರ್ ಪ್ರಾಕ್ಟೀಸ್ ಪೂರ ಮನ್ಪರ ಪ್ರಾಕ್ಟೀಸ್ ಬಂದ ಅಕ್ಕಲನೊಟ್ಟಿಗೆ ಪ್ರೋಗ್ರಾಮ್ ಉಂಟ್ಲ ಒಂಜಿ ಕೆಲವು ಮ್ಯೂಸಿಕ್ ಪಂಚಸ್ಪೋತ ಉಂಡತ್ತೆ ಅವು ನಮ್ಮ ಆಲ್ರೆಡಿ ನಮ್ಮ ಲ್ಯಾಪ್ಟಾಪ್ ಉಪ್ಪುಂಡು ತೆಲ್ತೇರು ಬಂದಾಂಡ ನಾನು ಫೀಲ್ ಬತ್ತನ್ ಬಂದಾಂಡ ಆ ಮ್ಯೂಸಿಕ್ ಆಗಿ ಪೆಜ್ಜಿದ್ ಪಾಡ್ನಾಂಡ ಅಲ್ಪ ಟಕ್ಕ ಬೂರ್ದಾವಡಿರಿ ನಮ್ಮ ಇರು MC ಎರಡಲಕ್ಕೇನಲ್ಲ ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ್ಲ ಒಂಜರ ಗಂಟೆ ಒರಿಲ ಮೆದುಕು ಸೇರಿಸಾರ ಆ ಕಾನ್ಸಂಟ್ರೇಷನ್ ಮಾತ್ರ ಸ್ಟೇಜ್ಗೆ ಒಪ್ಪುಂಡು ಬೊಕ್ಕದ ಪನ್ನ ಕೆಲವರಿಗೆ ಇತ್ತೆಗಳ MC ದಾದಂಗದು ಯಾನ್ ಮುರನಿ ಹಂಚಿ ಬೆಳ್ತಂಗಡಿ ಸೈಡ್ ಒಂಜಿ ಬೋತೀನಿ 30 ಜನ ಬತ್ತಿತ್ತೇರು ಒಂಜಿ ಅಜ್ಜಾರು ಬರ್ತದೆ ನಿನ್ನ ಭಾಷಣ ಶುರು ಅನ್ಪಿ ನಿನ್ನ ಭಾಷಣ ಅಕ್ಕಳು ಜನಗಳು ಬರ್ಪೀರು ಭಾಷಣಕ್ಕೆ ಎಣ್ಣೆ ಬರ್ಪೀರು ಅಂಚಿನ ಊರ ಕೆಲವರು ಒಂದು ಒಂಜಿ ಮಂಟೆಗೆ ನಮ್ಮ ವನಸ ಬುರ್ದಾವಡು ಜನ ಬರ್ಪಿನಿ ಮಂಟೆಗೆ ಸರ 10-15 ಗಿಫ್ಟ್ ಕಂತುಪ್ಪೇರು ಅಕ್ಕಲು ಇಂಜಿ 4 ಡ್ಯಾನ್ಸ್ ಉಪ್ಪುಂಡು ನೋದೇ ಪವನ್ ಬೇರ ನಮ್ಮ ಓಡೆ ಮುಟ್ಟ ಮನ್ನಾಗ ಒಂದು ವಿಶಿಂಗ್ ಅವಂದು ಉಪ್ಪುಂಡು ಈರ್ಮಲ್ತೊಂದು ಪುಲೆ ವಿಶಿಂಗ್ ಅದಾಯಿಸಿದ ವನಸು ಉಪ್ಪೆ ನಮ್ಮ ಏರಿಯಾ ಮನ್ಪುಂಡು ಚಾರ ಮನ್ಪುಣೆ ಅಂಚಿನ ಮಾತ ಕೆಲವು ಪಾತ್ರ ಒಂದು ಉಪ್ಪೇರಿ MC ಪಂಡ ನಾವು ಪಾತ್ರ ಒಂದು ಉಪ್ಪುನ ಜನ ಕುಲ್ ತೀರ್ಥ ಕುಲ್ದು ಎಂಜಾಯ್ ಮಾಡ್ಬೋದು ಸರ ಇಂದ ನಮ್ಮ ಪಾತ್ರ ಒಂದು ಉಪ್ಪುನು ಅಕ್ಕುಲ ಅಕ್ಕಲ್ನ ಲೋಕಡೆ ಉಪ್ಪುನು ಈರೆಗ್ ಒಂಜಿ ಸಲ ಒಂಜಿ ಮದ್ಮೆದಲ್ಲು ಪೊಣ್ಣನ ಅಪ್ಪ ಅಮ್ಮನ ಪುದರ್ ಎಕ್ಸ್ಚೇಂಜ್ ಎಂಚಿನ ನಾತಿನ ಉಂಡಿಗೆ ಸ್ಟೋರಿ ಅವು ಸುಮಾರು MC ನಕ್ಲೆ ರಿಲೇಟ್ ಅವು ಅಂದಿ ಸತ್ಯ ನಮ್ಮ ಫಸ್ಟ್ ಟೈಮ್ ಹೋದು ಇತ್ತ ಮೆಹಂದಿ ಅಂಡ ಮದ್ಮಲ್ನ ಪುದಾರ್ ಮದ್ಮಲ್ನ ಪೊಪ್ಪಮ್ಮನ ಪುದಾರ್ ಅನ್ನೆ ಮೆಗ್ಗಿ ಅಕ್ಕ ಎಲ್ಲ ಇತ್ತು ನಕಲ್ನ ಪುದಾರ್ ನಮ್ಮ ಮೊಬೈಲ್ ಟೈಪ್ ಮಂತದ್ದು ಅಂಚ ಒಂದಿಂಜಿನ ಹತ್ತೀನಿ ದುಮ್ನಂದ ಮದ್ರಿಂಗಿದ ಪೊಪ್ಪ ಅಮ್ಮ ಈ ಮಲೆ ನಾವು ಎಕ್ಸ್ಚೇಂಜ್ ಆಯ್ನ ಪಂದು ಬರಾತನ ಮಾರ ಚಿರಂಜೀವಿ ಸೌಭಾಗ್ಯವತಿ ಸ್ವಾತಿನ ಪೊಪ್ಪ ದಾಮೋದರನ್ನಿ ಚಿರಂಜೀವಿ ಸೌಭಾಗ್ಯವತಿ ಸ್ವಾತಿನ ಅಮ್ಮ ವಿಮಲ ಅಕ್ಕ ಬಾರಿ ಪುರ್ಲ ಗಂಟದ ಫ್ಯಾಮಿಲಿ ಮುಕ್ಕುಲ ರಡ್ಡು ಸಹೋದರನಕುಲು ರಾಕೇಶ್ ಬೊಕ್ಕ ನಾಗೇಶ್ ಅನ್ನೆ ಮೊಕ್ಕುಲ ಬಾರಿ ಎಡ್ಡೆ ಓಳು ನಮ್ಮ ಸಮಾಜ ದಾದ ಎತ್ತನಲ್ಲ ಸಮಾಜ ಮುಖ್ಯ ಆದ ಏನೊಂದು ಉಪ್ಪೇರು ಯಾನ್ ಮಕ್ಕಳ ವಿರೋಧಗಳು ಎಂತೂ ಒಂದಿಜ್ಜಿ ಮೊಕ್ಕುಲ ಅಕ್ಕಳು ಪಾತ್ರ ಒಂದು ಉಪ್ಪೇರು ಸ್ಟೇಜ್ ಎದುರದ ಅಕ್ಕಳು ಪಾತ್ರ ನಂಗೆ ಗೊತ್ತಾ ಪುನಃ ನಮ್ಮ ಪಾತ್ರ ಅನ್ನಲ್ಲ ಅಂಚ ಅದು ಬಾರಿ ಪುರ್ಲ ಗಂಟದ ಸಂಸಾರ ಒಂದು ಅಂಚ ಅಕ್ಕಳು ಎತ್ತಿನ ನಿಂಚಿತ ನಾಮಂದ್ರ ಕೇಳಿದ ನಿಕ್ಳು ಮಾತಾರಲ್ಲ ಬೈದಾರೆ ಬಾರಿ ಖುಷಿ ಅಂಚ ಅಮ್ಮೇರು ಬದ್ ಬಂಡೆ ಯಾನ್ ದಾ ಮತ್ತೆ ರಮೇಶೆ ಅವು ಚೂರು ತಿರ್ತದ ನಾನು ತೂಲೆಗೆ ಒಕ್ಕ ಮಂಡೆ ಬೋನ್ ಮಾಡು ದುಮ್ನಂದ ಮಾತ್ರ ಹೆಂಗಿದ ಅಂಚಿನಗೆಲ್ಲ ಒಂದು ಪುಣಿದಾರ ಅವೇನೆಂಚ ಮ್ಯಾನೇಜ್ ಅಂತಾರೆ ಮ್ಯಾನೇಜ್ಮೆಂಟ್ ಮುಂದಾದ ನರಮನಿ ತಪ್ಪು ಅನ್ಪಿ ಇಂದುలో ತಪ್ಪು ಅಂದಾದ ಅನ್ಪು ಐ ಜೋರ್ ತಿಳ್ರಿ ಓ ಅವೇನ್ ಕಾಮಿಡಿ ಆಡಿ ಬರೋ ವರ್ಕ್ ಆಗುಂಡು ಬೊಕ ಎಂಜಿನ ಅನ್ಪು ನಾಚಿಕೆಟ್ ದಾತನತೆ ನಂದು ಅಂಜಿನ ಆತನ ಸುಮಾರು ಅಂಜಿನ ಆತನ ಪುದಾರ್ದವರತೆ ಅವೈಟ್ ಬಾರಿ ಜಾಗ್ರತೆ ಕೊಡು ಸರ ನಾವು ಇರಗ್ ಇತ್ತದ MC ನಕ್ಲೆಂದು ನಾ ದಾದಾಂಡ್ಲೆ ಒಂಜಿ ಬೇಜಾರಾಪುನ ಉಂಡ ಇಜನ ಯಾನು ಒಂಜಿ ಎಂಚ MC ನಕ್ಲ ಪಾತ್ರನಕೆಂದೆ ಯಾನು ಒಂಜಿ ಗೇಮ್ ಇನ್ವೆಂಟ್ ಮಂತಂಡ ಅವು ಒಂಜಿ ಸೋಷಿಯಲ್ ಮೀಡಿಯಾ ಮಾಡ 10 ಕಡೆ ಪೋದಾಂಡ ಆ ಗೇಮ್ ಯಾನ್ ಐಕೆತ್ತೆ ಊಲ ವೀಡಿಯೋನ ಪಾಡೊಂದು ಇಚ್ಚಲ್ಲ
ದಯಪನ್ನಾಗ ನಮ್ಮೊಂಜಿ ಕಂಟೆಂಟ್ ರೆಡಿ ಮನ್ಪೇರ ಆತ್ ಬಂಗ ಮಾತು ಸರ್ ಅವಿನವ್ರಿಗೆ ಬತ್ತದು ಆಡಿಯನ್ಸ್ ಅದು ಕುಲ್ಲುದು ಆಯ್ ಮೊಬೈಲ್ ರೆಕಾರ್ಡ್ ಮಂತದ್ದು ಮನದಾನಿ ಪೋದು ಆಯನೇ MC ಅದು ಅವಿನೇ ಪನ್ಪುನು ಅದಾದ ಗೇಮ್ಸ್ ಮನ್ಪುವ ಅವೇನು ಮನದಾನಿ ಕಾಪಿ ಮನ್ಪುನು ಎಂಕ್ ಎತ್ತೋ ಕಾಲ್ಸ್ ಬರ್ಪುನು ಸರ್ ಮದು ನಿನ್ನ ಮೆಗ್ಗೆಲ್ಲೇನಾ ನಮ್ಮ ಕೊಡೋರಿ ಪಾತ್ರ ಒಂದು ನಿನ್ನಾಗನೆ ಫಸ್ಟ್ ಇರ್ದು ಲಾಸ್ಟ್ ಮುಟ್ಟಲ್ಲ ಸೇಮ್ ಟು ಸೇಮ್ ಕಾಪಿ ದಯಪನ್ನಾಗ ಸ್ವಂತಿಕೆ ಬೋಡತ್ತೆ ಶರಣ್ ಇತ್ತೆಂಚಾದ್ರ ಮನ್ನಾಗ ಲ್ಯಾಪ್ಟಾಪ್ ಇತ್ತಿನಾಯಿ ಮಾತಾ DJ ಕ್ಯಾಮರಾ ಎತ್ತಿನಾಯಿ ಪೂರ ಕ್ಯಾಮರಾಮ್ಯಾನ್ ಐತೊಟ್ಟಿಗೆ ಮೈಕ್ ಬತ್ತಿನಾಯಿ ಪೂರ MC ಒಂಜೊಂಜಿ ಬೇಲೆಗೆ ಐತಾನೆ ನಂಚಿತ್ತ ನಂಜಿ ಉಂಡತೆ ವ್ಯಾಲ್ಯೂ ಉಂಡತೆ ಅವೇನು ಇತ್ತ MC ಫೀಲ್ಡ್ ಮಸ್ತ್ ಒಂದು ಅವನು ಅವು ಬಾರಿ ಬೇಜಾರು ಒಂಜಿ 10 years ಬ್ಯಾಕ್ ಅಂಚ ಇಜ್ಜಂಡು ಇತ್ತೆ ಎಂಚ ಅದನ್ನು ಮನ್ನಾಗ ಒವ್ವೇ ಇನ್ವೆಸ್ಟ್ ಮನ್ಪೇರ ಇಜ್ಜಿ MCಗೆ ಒಂಜಿ ₹100 ಗೇಮ್ಸ್ದ ಪ್ರೈಸ್ ಕೊನೊಂದು ಪ್ರಾಪ್ಸ್ ಕೊನೊಂದು ಖಾಲಿ ಪಾತೆರ್ನು ಮಾತ್ರ ಪಾತೆರ್ನ ಸಂಬಳ ಕೊರ್ಪೇರು ಬಂದು ಅಂಚಾತ ಇತ್ತೆ ಬೊಕ್ಕ ಇತ್ತೆ ಒಡೆ ಮುಟ್ಟ ಬಂದಾಗ MC ಏನ ಪಿರಾಡು ಒಂಜಿ 2 ಜನ ರೀಲ್ಸ್ ದಕ್ಕುಲು ಅಲ್ಪ ಒಂಜಿ 30 seconds ರೀಲ್ಸ್ ಪಾಡ್ವೇರು ಆ ರೀಲ್ಸ್ ಬಂಜಾರಾಗ್ಲು ತೆಲಿಪೇರು ಆ ಒಂದು ಇತ್ತೆ ಪಾತೆರ್ನ ವ್ಯಾಲ್ಯೂ ಇಚ್ಚಿ ರೀಲ್ಸ್ಗೆ ವ್ಯಾಲ್ಯೂ ಇತ್ತು ಅವೇ ಆಯ್ MC ಆಯ್ ಪಾತೆರ್ನ ಒಂಜಿ 2 ಕ್ಲಿಪ್ ಪಾಡಾಡು ತೆಲಿಪೇರು ಒಂಜಿ ಪೂಕಿ ಉಂಡಲ್ಲ ತೆಲಿಪೇರು ಶರಣ ನಮ್ಮ ಕುಡ್ಲದ ಕುಡ್ಲು ತೆಲಿಪೋನ ಖಾಲಿ ತೆಲಿಪೋನ ಮಾತ್ರ ಅತ್ತಿ MC ಪಂಡ ಯಾನ ತೆರಿದಿನ ಮಟ್ಟಡು ತೆಲಿಪೋನ ಮಾತ್ರ ಅತ್ತಿ MC ಒಂಜಿ ಆ ಎತ್ತೆ ಕೋಟಿ ಕಟ್ಲೆ ಖರ್ಚು ಮಲ್ಪಾಡು ಎದೆ ಪಾಪದಾಗ ಒಂಜಿ ಫಂಕ್ಷನ್ ಮನ್ಪಾಡು MC ಮಿನಿ ಅಲ್ಪ ಒಂಜಿ ಸಾದಿ ತತ್ತೆ ಬಂದಾಂಡ ಆಯನ ವಾ ಕೋಟಿಲ ಅಲ್ಪ ಲೆಕ್ಕ ತಿಕ್ಕುಜಿ MC ದಾದನೊಂಜಿ ಅಧಿಕಾರ ಸಂಘ ಪಾತೇರಿ ಮನದ ನನಗೆ ಅವೇ ತಿಡಿ ಸುದ್ದಿ ಕೊಡೆಂಜ ಅಲ್ಪ ಬತ್ತಿತ್ತೆ ಮಾರೆ ಎಂಜಿನ ಬಗಲ್ದಿಂದ ಆಗಿ ಹೊತ್ತಿಜ್ಜಿ ಮಾರೆ ಅಲ್ಪ ಇಂಜಿನ ತಿಂದೆ ಏತ್ ಖರ್ಚು ಬಂದಿರ ಅವು ನೆನಪು ಬರ್ಪು ಜನಕ್ಲಿ ಓಲ ತತ್ತೆ ಓಲನ ತಪ್ಪುಂಡು ಅವೇನು ತಗೊಂಡು ಶರಣ್ ಮಾತಿರ್ಲು ಅವು ಪೂರ ನೋಟಿಸ್ ಮಲ್ದಾರೆ MC ನಕಲ್ನ ಫೀಲ್ಡ್ ಇತ್ತೆ ಸುಮಾರು ಅಲ್ಪ ಅಲ್ಪ MC ಇರುತ್ತೆ ಅವು ಎಡ್ಡೆತ್ತ MC ನಕ್ಲಿ ಒಂಜಿ ನೆಟ್ಟು ತೂಯರ ಬಂಡ ಎಡ್ಡೆ ಬೆಳವಣಿಗೆ ದವನಗ ಮಾತೆಲ್ಲ ಸ್ಟೇಜ್ ಬರ್ಪೇರು ಪಾತೆರ್ನ ಚಿತ್ತನ ಒಂಜಿ ಅಕ್ಲೆ ಧೈರ್ಯ ಬರ್ಪುಂಡು ಅವು ಪೂರ ಬೊಕ್ಕದ ಮನ್ನಗಿತ್ತ ಈರೊಂಜಿ MC ಅದು ಈರೊಂಜಿ ಫಿಕ್ಸ್ ಇದು ಪೋರ ಈತೆ ಬಂದು ಯಾನ್ ಎಲ್ಲ ಕಾಲ್ ಮಂದ್ ಮನ್ಪೆ ಅವ ಯಾನ್ 2,000 ಮನ್ಪೆ 2,000 ಮನ್ಪೆ ಮಾರ್ಕೆಟ್ ಹಾಳಾಪುಂಡು ಆ 2,000 ಆಯ್ನ ಬುಕ್ ಮನ್ಪೇರು ಬಟ್ ಕ್ವಾಲಿಟಿ ಗೊತ್ತಾಪಿನಿ ಬೊಕ್ಕ ಫಂಕ್ಷನ್ ಆಯ್ ಬೊಕ್ಕ ಎನ್ವಿ ನಾನೊಂದು ಆನೆ ಇಲ್ಲ ಐದು ಮಾರೆ 10,000 ಕೊಡ್ತಾನಲ್ಲ ಮಲ್ಲೆಜ್ಜಿ ಮಾರೆ 8,000 ಕೊಡ್ತಾನಲ್ಲ ಮಲ್ಲೆಜ್ಜಿ ಆ ಎಡ್ಡೆ ಬಂದ್ವಿ ಇಂದು ಫಂಕ್ಷನ್ ಇಡಿಲ್ಲ ಗಡಿ ಆತಂಡಿ ಮಾತಿರಲ್ಲ ಬಂದ್ಪುನತ್ತಪ್ಪ ಕೆಲವು ದಕ್ಕಲು ಇಂಚ ಕಾಪಿ ಮಲ್ಪುನ ಒಂಜಿ ಬಿಡು ರಕಲ ಸ್ವಂತಿಕೆದ ಮನ್ಪುಡು ದಯಪನ್ನಾಗ ಬರೀ ಕಂಟೆಂಟ್ ಕ್ರಿಯೇಟ್ ಮನ್ಪುಂಡಲ್ಲ ಅವಂಜಿ ಆಯ್ತು ಪಿರೋಡ್ ಆತು ಬಂಗ ಮಾತುಪ್ಪಿ ಇತ್ತೆ ಇರು ಗೇಮ್ ಪೂರ ಪ್ರಿಪೇರ್ ಮನ್ನಾಗ ಎಂಚ ಇರೆಗ್ ಅವೇನ್ ಎಂಚ ದಿಯೋನ್ ಮಾರ್ ಬಂಡ ಇತ್ತೆ ಇರು ಪೊಸತ್ ಗೇಮ್ ಗನ ಅವು ಪೋದಾಪುನತ್ತೆ ಒಂಜಿ ಹೋದಮ್ ದಾದಮ್ ಬಟ್ ನಮ್ಮ ಒಂಜಿ ಅವು ಕ್ರಿಯೇಟಿವಿಟಿ ಇಪ್ಪುಂಡು ನಮ್ಮ ಇತ್ತೆ ನಾರ್ಮಲ್ ಗೇಮ್ ಆಂಡಲ್ಲ ಆಯ್ತಾ ಕ್ರಿಯೇಟಿವಿಟಿ ದಾದುಂಡು ಅವು ನಮ್ಮ ವರ್ಕ್ ಅಂಚದ ಅವು ಇರೇ ಜನಕ್ಲಿಗೆ ಇಷ್ಟ ಆಪುಂಡು ಈತ ನೆಟ್ಟಲ್ಲಿ ಇರೇ ಜನಕ್ಕೂ ಹೆಂಗೆ ಆಶೀರ್ವಾದ ಮಂದಿನ ಐಕೆ ಅವನಿಗೆ ಕಾಮಿಡಿ ಸೆನ್ಸ್ ಉಂಡತ್ತೆ ಕೆಲವರು ಮತ್ತೆ ಪನ್ಪೇರು ನಿನ್ನೊಂದು MC ತೋನ ಇಂಗ್ಲೆ ಬಲಿತೆಲಿ ಪಲಿತು ಇಲಾಕ ಹಾಕೊಂಡು ಇರ್ನ MC ತೋನ ಇಂಗ್ಲೆ ನಾಟಕದ ಇಲಾಕ ಹಾಕೊಂಡು ಫಸ್ಟ್ ಇರೋದು ಲಾಸ್ಟ್ ಮುಟ್ಟಲ್ಲ ಏತ್ ಬಂಜಾರ ತೆಲಿಪೇರು ಕಡೆಗೆ ಪೋನಾಗ ಆತೆ ಗುಲಿಪೇರು ಲಾಸ್ಟ್ ಗಾನಾಗ ನಾವು ಪ್ರತಿಯೊಂದು MC ಇಡ್ಲಾನ್ ದೇಶದ ಸೈನಿಕರಿಗೆ ನಾನು ಅಲ್ಪ ರೆಸ್ಪೆಕ್ಟ್ ಕೊರ್ಪೇನ್ ಪ್ರತಿ MC ಇಟ್ಲು ಅವು ಮತ್ತಕ್ಕೆ ಏನಾಗ ಒಂಜಿ ದೇಶಭಕ್ತಿ ಇಲ್ಲ ಪುಟ್ಟುನ ಅಲ್ಪ ಜನಕ್ಲೆ ಅವು ಹಿಂಚಪ್ಪನು ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗದ ಪೀಕರಿಯಸಿ ಹೆತ್ತ ತಾಯಿ ಹೊತ್ತ ನಾಡು ಅದು ಸ್ವರ್ಗಕ್ಕಿಂತಲೂ ಮಿಗಿಲು ಮೋಶಿನಿ ನಮಾತೆರ್ಲ ನೆಮ್ಮದಿಡು ಬದುಕೊಂದುಲ್ಲ ಪಂದಿತ್ತನ ನಾಡಾಯ್ಕೆ ಕಾರಣ ನಮ್ಮ ದೇಶ ಕಾಪುನ ಚಿತ್ತನ ಸೈನಿಕರು ಏತೆ ಬರ್ಸಬುರಡು ಏತೆ ದೊಂಬುಪ್ಪಡು ಏತೆ ಚಳಿ ಉಪ್ಪಡು ಎನ್ನ ಭಾರತ ದೇಶದ ಕುಲು ನೆಮ್ಮದಿಡು ಪೋಡು ತನ್ನ ಕುಟುಂಬದ ಕ್ಲೇನು ಸರ್ವಸ್ವನು ಎಂಜಾಯ್ಮೆಂಟನ್ನು ಮಾತೆಲ್ಲ ಬರಿಕಿದೆ ಇದು ನಮ್ಮ ದೇಶ ಕಾಪುನ ಚಿತ್ತನ ಸೈನಿಕರಿಗೆ ಈ ಪೊರ್ತುಡು ನಮ್ಮ ಚೋರಾಯನ ಚಪ್ಪಾಳೆದ ಆಶೀರ್ವಾದ ಅನ್ಬಿಟ್ಟು ಆಯ್ತು ಒಟ್ಟಿಗೆ ಅಕ್ಲೋವೇ ಸ್ವಾರ್ಥದಿ ಇದು ಮನ್ಪುನ ಚಿತ್ತನ ಬೇಲೆ ಹತ್ತು ದಯಪನ್ನಾಗ ನಮ್ಮ ದೇಶ ಒರಿಯೋಡು ನಮ್ಮ ದೇಶಕ್ಕೆ ಹೋವೆ ಪರಕೀಯರ್ನ ದಾಳಿ ಆಯರಬಲ್ಲಿ ಎನ್ನ ದೇಶದಕ್ಕಳು ನೆಮ್ಮದಿಡು ನಿಶ್ಚಿಂತೆಡು ಇಪ್ಪಡು ಒಂದು ಚಿತ್ತನ ಒಂಜಿನಿಟ್ಟಿಡು ತನ್ನ ಜೀವ ಗುಂಡು ಬೂರುಂಡು ಪನ್ಪುನ ಚಿತ್ತನ ಸತ್ಯ ಗೊತ್ತಿತ್ತಂಡಲ್ಲ ನಮಗೋಸ್ಕರ ಕಾಪಿರತ್ತೆ ಆ ಸೈನಿಕರಿಗೋರ
ಜೋರಾಯಿನ ಜೈಕಾರನ್ನು ಪಾಡಿನ ಮುಖಾಂತರವಾದ ಇಂಥ ಕಾರ್ಯಕ್ರಮಕ್ಕೆ ಅರ್ಥಪೂರ್ಣ ಚಿತ್ರ ಮುಗಿತಲತ್ತ ಚುಕ್ಕಿದೀಕ. ಬೋಲೋ ಭಾರತ್ ಮಾತಾ ಕಿ, ಬೋಲೋ ಭಾರತ್ ಮಾತಾ ಕಿ, ಬೋಲೋ ಭಾರತ್ ಮಾತಾ ಕಿ. ಅಪ್ಪಗ ಇಲ್ಲ ಪೋನಗಲ್ಲ ఆయన ಮಂಡ್ಯಡ ದೇಶಭಕ್ತಿ ಇವ್ರಿ. ಕರೆಕ್ಟ್, ಸೂಪರ್. ಒಂದು ಇತ್ತೆ ಪೋದಾಂಡತಿ ನಾನು ಇತ್ತೆ ಬೇತೆ ಕಂಡ ಒರಿಜಿನಲ್ ಇಸ್ ಒರಿಜಿನಲ್. ಬೊಕ್ಕ ಒರಿಜಿನಲ್ಗೆ ವ್ಯಾಲ್ಯೂ ಜಾಸ್ತಿ ಇತ್ತೆ. ಇರೇನೆ ನಾಡೊಂದು ಬರ್ಬೇರೆ ಇತ್ತೆ. ಇರ್ನ ಫ್ರೆಂಡ್ಸ್ ಎಲ್ಲ ಪನ್ಪುನುಂಡು ಎಂಕ್ಲೆ ಭಾರಿ ಖುಷಿ ಆಪುಂಡು ಮಾರೆ. ಆನೊಂಜಿ ಸ್ಕೆಡ್ಯೂಲ್ ಉಂಡು ಅವು ಏಪಲ ಫುಲ್ ತೂನಾಗ ಖುಷಿ ಆಪುಂಡು ಪಂಡ ಆತ್ ಆಗ್ ವರ್ಕ್ ಕೊರ್ಪೇರತ ಅಂದ್. ಸೊ ಒರಿಜಿನಲ್ ಇಸ್ ಆಲ್ವೇಸ್ ಒರಿಜಿನಲ್. ದೇವರನ ದಯಟ್ ಇಡೀ ತುಳುನಾಡದ ಕಲ್ನ ಆಶೀರ್ವಾದ. 2027 ಮಾರ್ಚ್ದಲ್ಲಿ ಇತ್ತೇನೆ ಬುಕ್ ಆತಂಡು ಶರಣ್. ಸೂಪರ್. ಅವು ಮಾತ್ರ ಜನಗಳು ಕೊರ್ಪುನ ಓಕೆ ನಮ್ಮಡ ದಾಲ ಶರಣ ನಮ್ಮ ಒಂಜಿ ಖಾಲಿ ಒಂಜಿ ಸ್ವರ ಮಾತ್ರ ಒಪ್ಪುನು. ಆ ಸ್ವರನ್ ಎರ್ತು ಬತ್ತಿ ನಕ್ಕಲು ಮುಕ್ಕಲು ಕರೆಕ್ಟ್. ಬೊಕ್ಕ ಒಂಜಿ ದಾಪನ್ನಾಗಿರೆಗ್ ಒಂಜಿ ನಾವು ಫ್ಯಾಮಿಲಿದ MC ಪೋಪ ಶರಣ್ ನಮ್ಮ ಸ್ವಾರ್ಥ ಒಪ್ಪುನು. ಅಕ್ಕಲ್ನ ಪ್ರತಿ ವರ್ಷ ದಾದಕನ ಇಲ್ಲಾಡು ಫಂಕ್ಷನ್ ಆಪುನು ಕುಟುಂಬಾಡು ಐಕ್ ಮಾತು ಎನ್ನನೆಲ್ಲ ಇಪ್ಪು ಗೊತ್ತಾಂಡೆ ನಮ್ಮ ಪಂಡ ಆ ಒಂಜಿ ಇನ್ನೇನಲ್ಪ ಕ್ರಿಯೇಟ್ ಮಂತ ಬರೋಡು ಬಂದು ಇಂಪ್ರೆಷನ್ ಉಪ್ಪೋಡು ಕಾಸು ಕೊರ್ಪೇರ ಬೊಕ್ಕದ ವಿಷಯ ಅಣ್ಣ ನಮ್ಮ ದಾದ ಮಲ್ತ ಬೇಲೆ ಅವು ನಂಗೆ ಸಾರ್ಥಕತೆ ಪುಟ್ಟು. ಕರೆಕ್ಟ್. ಬೊಕ ಈರು ಭಯಂಕರ ಟೈಮಿಂಗ್ ದ ಪರ್ಸನ್ಗೆ ಒಂಜಿ MC ಪೋಂಡ ಅಲ್ಪ ಟೈಮ್ ಎತ್ತೋಡು ಫ್ಯಾಮಿಲಿದ ಎಂಚಿನ ಫಂಕ್ಷನ್ ಇತ್ತನ್ನೆಲ್ಲ ಲೇಟ್ಗೆ ದಯಪಂಡು ಬೇಲೆ ಫಸ್ಟ್ ಮುಗಿತು ಬರೋಡು ಇದು ಯಾವಂದು 100%. ದಯಪನ್ನಾಗ ನಮಗೋಸ್ಕರ ಕಾತುಪ್ಪಿರಕಲು. ಕರೆಕ್ಟ್. ನಮ್ಮ ಮಕ್ಳು ಆಡೆ ಪೋದು ಒಂಚೂರು ಪ್ಲಾನಿಂಗ್ ಮಾತ ಪನ್ಪುನಕ್ಲಿಗೆ ಇಂಚೆಂಚ ಪೋಯಿ ನಮ್ಮ ಫಂಕ್ಷನ್ ಅಂಚ ಅವರ ಅಂಚದ ಅವೇ ಟೈಮಿಂಗ್ ನಮ್ಮ ಒಂಜಿ ಯಾನೊಂದು ಅರ್ಧ ಗಂಟೆ ದುಂಬೆ ಯಾನು ಓದು ಒಂಜಿ ಫಂಕ್ಷನ್ ದಾಡೆ ಏತ್ ಪೇಮೆಂಟ್ ಪೆಂಡಿಂಗ್ ಉಂಡು ಈ ಫೀಲ್ಡ್ ದಕ್ಲೆಗ್ ಅವು ಒಂಜಿ ಭಯಂಕರ ವಾ ಸೀಸನ್ ಲಾದಿಜ್ಜಾನ ಜನ ಈ ಸೀಸನ್ ಒಂಜಿ ಪೆಂಡಿಂಗ್ ಇತ್ತಂಡು ಬಟ್ ಕೊರ್ವೇರ್ ಬಂದು ಒಂಚಿತ್ತನ ವಿಶ್ವಾಸ ಉಂಟು. ನಾಕುಲ್ಲ ಪಾಪ ಬಂಗಮತ್ತದ ಒಂಜಿ ಫಂಕ್ಷನ್ ದೆಪ್ಪುನು ಒಂಜಿ 4-5 ಸಲಕ್ಕೇನು ಅಲ್ಲಿ ಬೊಕ್ಕೇನ್ರ ನಂಕಲ್ಲ ದೇವರ ತುಂಬುದ ಅಂಚಪುರ ಉಂಡ ಒರಿದು ಪೋತಿನ ಉಂಡು ಶರಣ್. ಕೆಲವು ಕಡೆ ಉಪ್ಪುನು ಮಾತಿರ್ಲ ಅಂಚ ಉಪ್ಪು ಚೇರು ದಯಪನ್ನಾಗ ಸ್ಟೇಜ್ ಇರ್ದು ತಿರ್ತು ಜಪ್ಪನಾಗ ಕೆಲವರು ಕವರ್ಡ್ ರೆಡಿ ಒಂದು ಉಪ್ಪೇರು ಅವರ ಅಂದ ಪಂಡೈತೆ ಕಾಸು ಇರ ಬರ್ಪುನು ಶರಣ್. ಕಾಸು ನಂಗೆ 100% ಬೋಡು ಆ ಖುಷಿ ಕೊರ್ಪದೆ ಜನಕ್ಲಿಗೆ. ಆ ಪ್ರೋಗ್ರಾಮ್ ಮಾತು ಆಯ್ಬೇಕು ಒಂಜಿ ದೊಡ್ಡ ಬರ್ತದ ಆಯ್ತಾ ಬಾಳೆ ಇನ್ನೊಂಜಿ ಪಾತೆರ ಏನ ಈತ ನಟನ ಜೀವನ ಇಂಚಿನ ಒಂಜಿ ಪಾತೆರಕ್ಕೆ ಎಂದಜಿ ಬಾಲೆ ಆ ಕೆಪ್ಪೆ ಪೂಜಿದ ಒಂಜಿ ಆಶೀರ್ವಾದ ಮನ್ಪೇರವೆ ಅವು ಏತ್ ಕಾಸು ಕೋರ್ನೆಲ್ಲ ತಿಕ್ಕೊಂಡೆ ಶರಣ್ ನಂಗೆ. ಆ ದೊಡ್ಡ ನಗಳು ಮಾತ ಬರ್ತದೆ ಅವು ಮಾತ ಪಂಡ್ರ ಸಾಧ್ಯ ಶರಣ್. ಅವು ಭಾರಿ ಖುಷಿ ಆಯ್ತೊಟ್ಟಿಗೆ ಏನೈತೆ ಯಾಕಡೆ ಡ್ರೆಸ್ಸಿಂಗ್ ದ ಸೆನ್ಸ್ ದ ಬಗ್ಗೆ ಪಂಡೆ ಒಂಜಿ 8 ವರ್ಷ ದುಂಬು ಶರಣೆನ್ನ MC ಡ್ರೆಸ್ಸಿಂಗ್ ಎಂಚ ಮನ್ಪೋಡು ದಾಲ ಗೊತ್ತಿಜ್ಜನ ಶರಣ್ ಎಂಕ್ ಏನೈತೆ ಲೈಫ್ ಪಾರ್ಟ್ನರ್ ದಾದಲ್ಲ ಸಂಗೀತ ಆ ಲೇಪನ ಲೈಫ್ ಉಡ್ ಬತ್ತಲ್ತುಲೆ ಆನಿರ್ದು ಬೊಕ್ಕ ಮದು ಎಂಚಿನ ಇರ್ನ ಡ್ರೆಸ್ ಅಂಚತ್ತು ಇಂಚ ಬಂದು ಇನ್ನದಾದ ನಮ್ಮ ಡ್ರೆಸ್ ಬಂದಿಲ್ಲ ರೀ ಆಯ್ತಾ ಮತ್ತೆ ಕ್ರೆಡಿಟ್ ಪೋಪಿ ನನ್ನ ವೈಫ್ಗೆ ಫ್ಯಾಷನ್ ಡಿಸೈನ್ ಅಂಚಾದು ಬೊಕ್ಕೆನ ಪ್ರತಿಯೊಂದು ವಿಷಯ ಇಡ್ಲ ಏನ ಲೈಫ್ ಪಾರ್ಟ್ನರ್ ಮಸ್ತ್ ಸಪೋರ್ಟಿವ್ ಆಯ್ತದ ಸ್ಟೋರಿ ಲವ್ ಸ್ಟೋರಿಗೆ ಲವ್ ವರ್ಷದ ಲವ್ ಬಂದತ್ತು ಶರಣ್ ಒಂಜಿ ಇತ್ತಂಗೆ ಪರಿಚಯ ಅದೊಂದು 10 ಮುರಣಿ ಮದ್ಮೇನ 11 ವರ್ಷ ಅಂದು ಅವಳು ಹೆಂಗೆ ಸಂಗೀತ ನಾನು ಸುರುಕು ಮೀಟ್ ಆತಿ ನಮ್ಮ ಸುಂಗದಗಟ್ಟೆ ಕಾಲೇಜ್ ಡೆ ಮಕ್ಕಳಾಡಿ ಬತ್ತಿತ್ತೀರಿ ಇಂಟರ್ ಕಾಲೇಜ್ ಕಾಂಪಿಟೇಷನ್. ಮಕ್ಕಳು ನೀರು ಕೊರ್ಪುಂದಾನೆ ನಿಮಗೆ ಅದು ರೂಮ್ ಬಂದ್ಪುಂದಾನೆ ನಿಮಗೆ ಡ್ರೆಸ್ ಚೇಂಜ್ ಮಾಡ್ಲಿಕ್ಕೆ ಇದು ರೂಮು ಮತ್ತೆ ನೀವು ಎಷ್ಟು ಜನ ಇದ್ದೀರಿ ನಿಮ್ಗೆ ಊಟಕ್ಕೆ ಅಲ್ಲಿ ನಾವೆಲ್ಲ ಜನತ ಪೋಪು ಪೂರ ಹಾಕಲ್ಲ ಅಲ್ಪ ನಮ್ಮ ಕಾಲೇಜ್ ಬೈದಿನದು ನಮ್ಮ ಬಾರಿ ಶೋಕ್ ಟ್ರೀಟ್ ಮಾತ ಬಂದು ಸುಧಾರ್ ಪೆರೇರ ಬಟ್ ಅಲ್ಲಿ ಲೆಕ್ಕೋಗಿದೆ ನಿಜ ಅಲ್ಪ ಗೆಂತಿನೇಜ್ ಮಾರೆ ಸಾ ಅಂಚ ಆದ ಎಂಕ್ ಬೊಕ್ಕಾಂಡ್ ಮಾರೆ ಮುರುಡಿ ಪಾತಿರೋಡತ ಮಾರೆ ಸಂಗೀತ ಎಂಚ ಪಾತಿರು ಮಾರೆ ಅಂಚ ಅಕಲ ಕಾಲೇಜ್ ದಕ್ಕಲ ಏನ ಗುರ್ತ ಇಜ್ಜಿ ಎಂಜಿನಲ್ಲ ಇಜ್ಜಿ ಅಂಚ ಲಾಸ್ಟ್ ಆಪ್ಷನ್ ನಂಗೆ ಫೇಸ್ಬುಕ್ ಮಾತ್ರ ಅಂಚ ಫೇಸ್ಬುಕ್ ನಾಡ್ ಉದಾಹರಣೆ ಎಂಚಲ ತಿಕ್ಕ ಹೆಂಗೆ ಫೇಸ್ಬುಕ್ ನಾಡ್ನಾಗ ಯಾವಲ್ಲ ಫ್ರೆಂಡ್ ಆದುಲ್ಲ ಎಂಕೆ ವಿಷಯ ಗೊತ್ತಿಜ್ಜಿ ಎರ್ದು ಬೊಕ್ಕಾಂಡ್ ಶೇ ದುಮ್ಮೆ ನಂಬರ್ ಕೇಂದ್ವ ನಮ್ಮ ಅಂಚ ಅಂಚಾದು ಅಪ್ಪಗೆಲ್ಲ ಮೆಸೇಜ್ ಬರಮಂತುಂಡ ಐಕ್ ರಿಪ್ಲೈ ಇಜ್ಜಿ ದಾಲ ಇಜ್ಜಿ ಇರೇಗೆ ಬೊಕ್ಕ ಡೇ ಬೈ ಡೇ ಇರೇಗೆ
ಮಸ್ತ್ ಕ್ಲೋಸ್ ಆಯ್ನಮ್ಮ ಯಾನ್ಲ ಸಂಗೀತಲ. ಆಲ್ಲ ಮಸ್ತ್ ಟ್ಯಾಲೆಂಟೆಡ್ ಅಲ್ಲಿ ಆರ್ಯನ್ಸ್ ಡಾನ್ಸ್ ದೈಟ್ ಡಾನ್ಸರ್ ಆದಿತ್ತಾರೆ ಬೊಕ್ಕ ಪ್ರತಿಯೊಂದು ಇಂಟರ್ ಕಾಲೇಜ್ ಕಾಂಪಿಟೇಷನ್ ಹೋಗ್ಬೋದು ಒಂದಿತ್ತು ಅಕಲ್ ಬರೋ ಅಕಲ್ ಯೂನಿವರ್ಸಿಟಿ ಕಾಲೇಜ್ ಟೀಮ್ ಬರೋಂದಿತ್ತೇನೆ ಅಂಚ ಅಕಲ್ ಬರ್ಪುನಾಡೆ ಅಲ್ಪ ನಮ್ಮ ತೂಪುನು ಪಾತಿರ್ದು ಕಾಲಿ ತೂಪುನು ಅಂಚೆ ಅಂಚ ಅಂಚೆ ಫೇಸ್ಬುಕ್ ಪಾತಿರ್ದು ಬರೋ ಅಂಡ್ ಬೊಕ್ಕ ವಾಟ್ಸಪ್ ಆಗ್ಯಾರ ನಂಬರ್ ಕೇಂಟಾರ ಅಂದ್ ಬೊಕ್ಕ ಅಂಡ್ ಬೊಕ್ಕ ಒಡೆ ಮುಟ್ಟ ಪನ್ನಾಗ ಎನ್ನ ಪ್ರತಿಯೊಂಜಿ ಎನ್ನ ದಾದಿತ್ತೆ ಆದ ತುಲೆ ಎನ್ನ ಫ್ಯಾಮಿಲಿದ ಒಟ್ಟಿಗೆ ಸಂಗೀತನೆಲ್ಲ ಮಸ್ತ್ ಸಪೋರ್ಟ್ ಉಂಡು ಇಂಕ್ ಅಂಚ ಲವ್ ಏಪ ಹಿಂಗೆ ಲವ್ ಅಂಡ್ ಶರಣ್ ಪನ್ಲೆ ನಾಚಿಕೆ ಮನ್ಪೋಚಿ ಫ್ಯಾಮಿಲಿ ದಾಖಲೆ ನಾ ಪಂಚ ಆತ ಸೀಕ್ರೆಟ್ ಅದು ಇತ್ತ ಅಂಚ ಅದೆಲ್ಲಂಜಿಗೆ ಫೆಬ್ರವರಿ 10 ವರ್ಷ ಕಂಪ್ಲೀಟ್ ಆಪುಂಡು ಶರಣ್ ಪಂಡ ಇಂಜಿ ಭಾರಿ ಜಾಸ್ತಿ ಮೋಕೆ ಮಾಡ್ತದ ಎಡ್ದು ತೂತ ಪ್ರಪೋಸ್ ಮಂದಿ ಏನದಲ್ಲ ಸ್ಟೋರಿ ಉಂಡ ಪ್ರಪೋಸ್ ಇನಿ ಉಂಟಲ್ಲ ಮಲ್ತಿ ಶರಣ ನಾನು ಪ್ರಪೋಸ್ ಮಂದ್ ಅಂಚ ಆ ಬೊಕ್ಕೆ ಕೊಡ್ತೀನಿ ಒಂಜಿಗೆ 2 ಕುಲ್ಲುನು ಅವರೇಜ ಅಂಡಿ ನಾವ್ ಎಂಚನೆ ಎಂಕು ಓಕೆ ಇರೆಗೆ ಓಕೆ ಅಂಚ ಒಕ್ಕ ಸಂಗೀತನ ಫ್ಯಾಮಿಲಿ ದಾಖಲೆ ಮಲ್ಲ ಥ್ಯಾಂಕ್ಸ್ ಪನೋಡು ದಯಪನ್ನಾಗ ಏನಾನು ಸ್ವೀಕಾರ ಮಲ್ತಿನೈಕ್ ಸಂಗೀತನ ಅಮ್ಮ ಒಡೆ ಮುಟ್ಟ ಪನ್ನಾಗ ಏನಾರ ಮಗನಲ್ಲ ಕನೆ ತೂಪು ಈತೆ ಇಲ್ಲ ಪೋಂಡ ಒಂಜಿ ಆತ ಶೋಕ್ ಟ್ರೀಟ್ಮೆಂಟ್ ಬೇರು ಸಂಗೀತನ ಫ್ಯಾಮಿಲಿ ಆತ ಶೋಕದ ಫ್ಯಾಮಿಲಿ ಆ ಸಂಗೀತನ ಮೆಗ್ಗಿಯಲ್ಲ ನಮ್ಮ ಯಂಗ್ ಫ್ರೆಂಡ್ಸ್ ಉರುವಾಡು ಪ್ಲೇಯರ್ ಧನುಷ್ ಪಂದ್ ನಿಶ್ಮಿತಾ ಬಾರಿ ಶೋಕದ ಫ್ಯಾಮಿಲಿ ತೆಗಿದೇರು ಶರಣ್ ಆಯ್ತಾ ಬಾರಿ ಖುಷಿ ಉಂಡು ಎಂಕ್ ಸೂಪರ್ ಇತ್ತೆ ಜನಕ್ಲೆ ಕೆಲವೇರೆ ಇತ್ತದ ಟೈಮ್ ಇಂಚಿನ ಡೌಟ್ ಉಪ್ಪುಂಡು ಇತ್ತೆ ಒಂಜಿ ಲವ್ ಮಂತ್ ಒಂದು ಪೇರ್ ಆಂಡವು ಮೆರೆನ ಒಂಜಿ ಮದ್ಮೆ ಆವಲಿ ಮುಕ್ಲಿನ ಒಂಜಿ ಮದ್ಮೆ ಆವಲಿ ಒಂಜಿ ಪನ್ಪುನ ಅಕ್ಲೆಗ್ ಒಂಜಿ ಕ್ವಶನ್ ಮಾರ್ಕ್ ಗೊತ್ತಂಡೆ ಮೇನೊಟ್ಟಿಗೆ ಉಪ್ಪೋಲಿಯಾ ಇಮ್ಮಲ್ನೊಟ್ಟಿಗೆ ಉಪ್ಪೋಲಿಯಾ ಲೈಫ್ ಲಾಂಗ್ ಇರೇಗ ಏಪ ರಿಯಲೈಸ್ ಆಯ್ನ ಮೆರೆನ್ ಮದ್ಮೆ ಆವಲಿ ಜಿ ಸಂಗೀತನ ಕ್ಯಾರೆಕ್ಟರ್ ಅಂಚ ಪನ್ನಾಗ ಸ್ಟ್ರೈಟ್ ಫಾರ್ವರ್ಡ್ ಅಲ್ಲಿ ಬೊಕ್ಕದ ಪನ್ನಾಗ ಮಸ್ತ್ ಭಂಗ ವೈದ್ಯನ ಅಂಚಿತ್ತಿನ ಪೊಣ್ಣು ಸಂಗೀತ ಪನ್ನಾಗ ಸಂಗೀತ ಅವೇ ಆ ಒಂಜಿ 5ನೇ ಕ್ಲಾಸ್ ಉಪ್ಪುನಾಗನೇ ಪೊಪ್ಪ ತೀರಿಯರು ಸಂಗೀತ ನಮ್ಮ ಮಸ್ತ್ ಭಂಗ ವೈದ್ಯರು ಅಪ್ಪಾಗ ಆ ಮೂಜಿ ಜೋಕ್ಲೇನ್ಲ ಸಂಗೀತ ಮುರಣಿ ಕಾರಾಡು ಪೋನಾಗಲ್ಲ ಇಂಡ ಪನ್ನೊಂದಿತ್ತೆ ನಮ್ಮ ಏತ್ ಭಂಗ ವೈದ್ಯರು ಪಂಡ ಮದು ಒಂಜಿ ಬೇಲದ ಅಡೆ ಪೋದ್ನಾಗಲ ಮುಜ್ಜಿ ಜೋಕ್ಲೇನ್ ಲೆತಂಬೋಪುನು ಬಣ್ಣಗಲ ಮುಜ್ಜಿ ಜೋಕ್ಲೇನ್ ಲೆತಂಬರ್ಪುನು ಆ ಬಾಡಿಗೆ ಇಲ್ಲಡೆ ಇತ್ತೀನಿ ಮಸ್ತ್ ಭಂಗ ವೈದ್ಯರು ನಮ್ಮ ಸಂಗೀತನ ಅಮ್ಮಲ ಅರೆಗಿ ಪುರ್ತುಡಿಯಾನ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ದಯಪನ್ನಾಗ ಅವು ಎಕಡೆ ಬಂದತೆ ಅವು ಪೊಪ್ಪಮ್ಮನ ಸ್ಟ್ರಗುಲ್ ಉಂಡತೆ ಭಾರಿ ಮಲ್ಲ ಮಟ್ಟದ ಸ್ಟ್ರಗುಲ್ ಶರಣ್ ಕರೆಕ್ಟ್ ಬೊಕ್ಕೆ ಅನ್ ಮಸ್ತ್ ಥ್ಯಾಂಕ್ಸ್ ಪನೋಡಾಯಿನಿ ಎನ್ನ ಅನ್ನೆ ಭಾಗ್ಯರಾಜ್ ಪಂದ್ ಪ್ರತಿ ಇತ್ತೆ ಮುಟ್ಟಲ್ಲ ಪೊಪ್ಪ ತೀರಿ ಬೊಕ್ಕಲ್ಲ ಒಂಜಿ ಪೊಪ್ಪನ ಒಂಜಿ ಸ್ಥಾನಡೆ ಅಂತ ಉಪ್ಪುನ ಅಣ್ಣನ ಎನ್ನ ಇನಿ ದಾದ ಪಾತಿರೊಂದುಲ್ಲದಿಲ್ಲ ಐಕಲ ಅಣ್ಣೆಲ್ಲ ಒಂಜಿ ಸ್ಫೂರ್ತಿ ಆ ಇತ್ತೆ ಎಲ್ಲ ಟೊಯೋಟೋಡ್ ವರ್ಕ್ ಬಂದು ಇತ್ತೆ ಒಂಜಿ ರಿಯಲ್ ಎಸ್ಟೇಟ್ ಓನ್ ಬಿಸ್ನೆಸ್ ಅಂಚ ಅಲ್ಪ ಮೇನ್ ಅದು ಪಾತಿರ ನಾನು ಎಪ್ಪುನು ಅಕ್ಲೆಗೆ ಬರೇಡ ಅಂಚ ಅದು ಅವಲ ಬತ್ತಿಪ್ಪು ಎಂಕ್ ಆಯಲ್ಲ ಮಸ್ತ್ ಸಪೋರ್ಟ್ ಎಂಕ್ ಪ್ರತಿಯೊಂದು ವಿಷಯ ಇಡ್ಲ MC ಮಾತವೇ ನಮ್ಮ ಕಾಲೇಜ್ ಲೈಫ್ ಒಂಜಿ ನಮ್ಮ ಈ ಕಡೆ ಬಂದ್ಲಕ್ಕನೆ ಕಾಲೇಜ್ ಲೈಫ್ ಕೂಡ ಖುಷಿ ಕೊಡ್ತೀನಿ ಅಂಕ್ಲೆ ಕ್ಯಾಟ್ರಿಂಗ್ ಲೈಫ್ ಕ್ಯಾಟ್ರಿಂಗ್ ಅಬ್ಬ ಕ್ಯಾಟ್ರಿಂಗ್ ಸೂಪರ್ ಶರಣ ಅಮ್ಮ ಐತರ ಕಾತಂದಿತ್ತ ಏಪ ಜನ ಪಾಡ್ನಾರ್ನ ಕಾಲ್ ಬರ್ಪುನು ಎಲ್ಲ ಐನ್ ಜನ ಲೇಡಿಗೋಶ್ ಅಂದಾಡೆ ಬಲೆ ಜಯರಾಮ್ ಏರ್ ಬಂದೆ ಎಂಕಲ್ಲ ಕ್ಯಾಟ್ರಿಂಗ್ ಬಂದ ಜನ ಲೇಡಿಗೋಶ್ ಅಂದಾಡೆ ಬಲೆ ಅಲ್ಪಾಡ್ದು ನಿಕ್ಲೆಗೆ ಒರಿಯಾಗ ಕುದುರೋಡಿ ಹೋಯಾರೆ ಒರಿಯಾಗ ಸೂರ್ಯವಾಟ್ರ ನಾಡಿ ಹೋಯಾರೆ ಒರಿಯಾಗ ಮಂಗಲ್ನಗರ ಹೋಯಾರೆ ಅಲ್ಪಾಡ್ದು ಪೂರ ಜನ ಸ್ಪಿಟ್ ಮನ್ಪು ಅಂಚ ಕ್ಯಾಟ್ರಿಂಗ್ ದ ಒಂಜಿ ಖುಷಿ ಉಂಡತೆ ಶರಣ್ ಯಾನಪ್ಪ ಒಂದಿತ್ತಿನ ಅಪ್ಪಗ 125 ರೂಪಾಯಿ ಇತ್ತೀನಿ ಅಲ್ಪ ಮಾತ ಕ್ಯಾಟ್ರಿಂಗ್ ಅದು ಪ್ಲೇಟ್ ತೆಕ್ಕಂಡ ಐಕ್ 100 ರೂಪಾಯಿ ತಿಕ್ಕೊಂಡಿತ್ತು ಇಂಕ್ಲ ಅವಳ ತೆಕ್ಕೊಂಡಿತ್ತೆ ಎಂಕ್ಲೆ ಕಾಸು ತಿಕ್ಕೊಂಡತೆ ಒಂಜಿ ನಮ್ಮ ಮಾತೆರ್ಲ ಗೊಬ್ಬೊಂದು ಉಪ್ಪುನಾಗ ನಮ್ಮ ಊರೊಡು ಮಾತ ಗೊಬ್ಬೊಂದು ಉಪ್ಪುನಾಗ ನಮ್ಮ ಕ್ಯಾಟ್ರಿಂಗ್ ಹೋಗ್ಪು ದವ ನಂಗೆ ಅವಶ್ಯಕತೆ ಉಂಟಪ್ಪ ಕಾಸುದ ಮಾತೆಲ್ಲ ಗೊಬ್ಬೊಂದು ಉಪ್ಪುನಾಗ ಕ್ಯಾಟ್ರಿಂಗ್ ಹೋಗ್ಪುನು ಅಂಚವರಿತ್ತು ಡೇ ನೈಟ್ ಬರೀತಾನೆ ಭಾರಿ ಖುಷಿ ಅಪ್ಪಾಗ ರಾತ್ರಿ ಬರೋ ಇರ ಕ್ಯಾಟ್ರಿಂಗ್ ಅದು ಬನ್ನ ಬಸ್ಸಲ್ಲಿ ಪೋಯಿ ದಾಲಪ್ಪುಜಿ ನಡ್ಕೊಂಬರ್ಪು ಅಲ್ಪ ಪಡ್ದು ಹೊರವರೆಗೆ ಆಟದಲ್ಪ ಪೂರ ಕ್ಯಾಟ್ರಿಂಗ್ ದಿಕ್ಕಂಡ ಅಲ್ಪನಿ ಬಾರದಿರೇ ಬಾರದು ಅವೇನಿ ಜೆಪ್ಪು ಅಲ್ಪನಿ ಓಲೊಂದು ಇಜ್ಜಿ ಓಲಿತ್ತು ಅಲ್ಪ ನಿದ್ರೆ ಬರ್ಪುಂಡು ಅಪ್ಪಾಗ ಅವನ್ ಕ್ಯಾಟ್ರಿಂಗ್ ದ ಲೈಫ್ ಭಾರಿ ಖುಷಿ ನೀ ಪೊರ್ತು ನಮ್ಮ ಜಯರಾಮನ್ನಾಗ ಭಾರಿ ಮಲ್ಲ ಥ್ಯಾಂಕ್ಸ್ ಪನ್ಪೆ ಈ ವಿಡಿಯೋದ ಮುಖಾಂತರವಾದ ಇಂಗ್ಲೆ ಕ್ಯಾಟ್ರಿಂಗ್ ದ ಬಗ್ಗೆ ಒಂಜಿ ಹತ್ತು ತೆರಿಪಯನೆ ಕತ್ತಂಡ ಅಪ್ಪಗ ಕೈಟ್ ಕಾಸ ಇಜ್ಜಂದಿನ ಅಪ್ಪಗ ಕ್ಯಾಟ್ರಿಂಗ್ ಮಸ್ತ್ ಕಲ್ಪದ ನಮಕ್ ಕರೆಕ್ಟ್ ಈ ರೀತಿ ತೋಲೆ ಈ ರೀತಿ MC ಕ್ಯಾಟ್ರಿಂಗ್ ಪೂರ ಪನ್ನ ಮಸ್ತ್ ರಾತ್ರೆ ಅಂಚಿ ಇಂಚಿ ಪೋಪನ್ನ ದಲ್ಲ ಹಾರರ್ ಎಕ್ಸ್ಪೀರಿಯನ್ಸ್ ಅಂಚು ಪೂರ ಉಂಡ ದಲ್ಲ ಎಂಕ್ ಬಂದ ಏನ ಬಿರೋಡ ವಿನೀತ್ ಬಂದು ಬರೋದಿತ್ತೆ ತಿಂಗಳಪ್ಪ 2 ವೀಲರ್ ಎಡ್ಪು ಒಂದು ಪುನಃ ಟೈಮ್ ಉಡು
ಅಂಚೆ ಎಂಕುಲು ಅಲ್ಪ ವಾಮದ ಪದೋಡ ಒಂಜಿ ಫಂಕ್ಷನ್ ಅವು ಅದು ಪಿರ ಬಂದಾಗ ನಮ್ಮ ಗಂಜಿ ಮಠ ಉಲಾಯಿ ಅಲ್ಪ ಎಂಕ್ಲು ಬರೋಂದುಲ್ಲ ಯಾನು ಗಾಡಿ ಬಿಡೋಂದಿಲ್ಲ ವಿನೀತ್ ಪಿರಾಡು ಕುಲ್ದೆ ಅಂಚ ಆಯ್ ಬತ್ತು ಕೈಕಮಾಡು ಉಂತಾಯಿ ಗಾಡಿ ಯಾನು ಮೊಬೈಲ್ ದಾನ ಒತ್ತೊಂದಿಲ್ಲ ನನಗೆ ಅದಾಗೊತ್ತು ಚೆಂಗ್ ಕೈಕಮಾಡು ಉಂತಾಯಿ ಅದು ಹಿಂಗೆ ಬೇಗಾರೊಂದುಂಡಿಯ ಅದು ದಾದ ಮಾರೆ ಯಾನೊಂದು ಅಲ್ಪ ತುಯ್ಯ ಮಾರೆ ಅದನ್ನ ಕಪ್ಪುದು ಉಂತಿ ಇತ್ತಂದು ಬಸ್ ಸ್ಟ್ಯಾಂಡ್ ಅಲ್ಪ ಇದಾದ ಮಾರೆ ಸಾ ಒಬ್ಬರು ಉಂಡಾಮ ಇಬ್ಬಿ ಬೇಗಾರ್ದು ಆತನು ಶರಣ ಬೇ ಎಂಡ ಪಂತಿನಿ ಅಲ್ಪ ಇಬ್ಬಿ ಬೇಣ ತೂನ ತಿಗಲ ಬರೋದು ಅವನೊಂದು ಯಾನ್ ತೂತು ಜಂಕೀನಿ ಊಟಲ್ಲ ಹಂಗೆ ಅಂಚಿನ ಎಕ್ಸ್ಪೀರಿಯನ್ಸ್ ಆತಜಿ ಆಗದ ತೂಯಿಲಾಗ ಆತನು ಅಂಚ ಫುಲ್ ಬೇಗಾರ್ದು ಹೋತೆ ಈ ರೈಟ್ ಬರ ಅಂಚ ನಂಬುವಾರ ಇಜ್ಜಿ ಶರಣ ಅಂಚ ತುಂಬಾ ಅಂಡ ಇಂಚ ಬನ್ನಾಗ ಎಲ್ಲಿ ಪುನಾಗ ಒಂಜಿನೇರ್ದು ಏಳನೇ ಮುಟ್ಟಲ್ಲ ನಾ ಪಡಿಕೆ ಬೇರೆ ಪೋನಾಗಲ್ಲ ಚಾಪ ವಲೆ ಚೂರು ಪಿರವಂತುಲೆ ಅಮ್ಮ ವಲೆ ಪಿರವಂತುಲೆ ಪಡಿಕೆ ಮೇ ಪುನಾಡೆ ಮುಟ್ಟಾಕಲು ಕಾತ್ಕೊಳ್ತೀವಿ ಅಪ್ಪ ಬರ ಅಪ್ಪಗ ನಂಗೆ ಉಲಾಯಿಡ್ ಬರ ಟಾಯ್ಲೆಟ್ ಅಂಜು ಬರೋ ಇಜ್ಜಾತೆ ಅಪ್ಪಗ ಸುಲಭ ಶೌಚಾಲಯ ಐತೆ ಅಪ್ಪ ಬರೋ ಪಿರೋಡ್ ಒಂಜಿ ಜನ ಕೊಡಿತ್ತು ಅಪ್ಪ ನಂಗೆ ಓಡಿಗೆದ ಒಂಜಿ ಪೊರ್ತು ಅಂಚೋರ ಯಾಂದಾಯಕ ಏನು ಬಂಡ ನೈಟ್ ಜಾಸ್ತಿ ಅದೇ ಟ್ರಾವೆಲ್ ಮಾಡ್ಕೊಂಡು ಇವೆಂಟ್ ಎಕ್ಸ್ಪೀರಿಯನ್ಸ್ ಆತಿಸಿ ಶರಣ ಬಟ್ ಅವೇ ನಮ್ಮ ಕಾರೋಡ್ ಒಂಜಿ ಗಂಧ ಒಂಜಿ ದಿವೊಂದುಪ್ಪ ನಮ್ಮ ಪುರಲ್ ದಪ್ಪೇನ ಕಟೀಲ್ ದಪ್ಪೇನ ಮಾತ ಅಕ್ಲೇನೆ ಇನ್ನೊಂದು ನಮ್ಮ ಪೋಂಡ ಖಂಡಿತ ಬದಲು ದಾಲ ಆಪುಜಿ ಶರಣ ಈರ್ ಜಾಸ್ತಿ ನಮ್ಮನ್ನು ದೇವರು ನಮ್ಮನ್ನ ಹಿಡ್ದಿಲ್ಲ ಶರಣ್ ದಾದನೊಂಜಿ ಆಡೆ ಪೋಣ ದೇವಸ್ಥಾನ ಪೋಣೊಂಜಿ ಖುಷಿ ನೆಮ್ಮದಿ ಆತಿ ಅವನಾಗ ನೆಮ್ಮದಿನ ಏತ್ ಕಾಸ್ಕೋರ್ನಲ್ಲ ಪರ್ಚೇಸ್ ಮಾಡ್ಬಾರ ಆಪುಜಿ ನಂಗೆ ಈ ದೇವಸ್ಥಾನ ಪೋದು ಅಲ್ಪ ಒಂಜಿ ಅಪ್ಪೆನ ಮೋನೆ ತೂಂಡ ಐತಾತ್ ಒಂಜಿ ಅವು ನೆಮ್ಮದಿ ಉಂಡತೆ ಬೇತೆ ಊಲಜ್ಜಿ ಒಂಜಿ ಪುರಲ್ಗೆ ಹತ್ತನಾಡ ಕಟೀಲ್ಗೆ ಶುಕ್ರವಾರ ನಾವು ಪೋಪ ಅಪ್ಪೆನ ಎದುರ್ಬೋದು ಉಂತುದು ಉಂಡತೆ ಒಂಜಿ 5 ನಿಮಿಷ ಅರೇನೆ ತೂಂಡ ಉಂಡತೆ ದಾದ ಬೇನೆ ಬೇಜಾರು ಇಂಗಿನ ಎತ್ತನಲ್ಲ ಆ ಕ್ಷಣ ಮಾತ ಮರತು ಒಂಜಿ ಪವರ್ ಪುರಲ್ ದಪ್ಪೆಡ ಕಟೀಲ್ ದಪ್ಪೆಡ ಮಸ್ತ್ ಅಂಚಿನ ಬರದಲ್ಲ ನೆನಪುಂಡ ಇರದಾನ ಒಂಜಿ ಆರ್ನೇದೂರು ಉಂತದು ಎನ್ನದಾಗುತ್ತು ನಿಂಕ್ ದಾದನ ಮನಸ್ಸು ಬೇಜಾರ ಅನ್ ಬಂದಿತ್ತು ನಾನು ಸೀದಾ ಹೋಯ್ನಿ ಪುರಾಲ್ಗೆ ಶರಣ ಆ ಪುರಾಲ್ದ ದೇವಸ್ಥಾನ ಉಲಾಯಿ ಪೋಯ್ಬೇಕೊಂಡತೆ ಅಪ್ಪನ ಮೋನೆ ತೂದು ಪಿದೈ ಬನ್ನಾಗ ಅವು ನಮ್ಮ ದಾದ ಬೇನೆ ಬೇಜಾರಿತ್ತಂಡು ಅವು ಮಾತ ಮಾಜಿದಪ್ಪು ಒಂಜಿ ಬಾರಿ ಅವೇನು ನಮ್ಮ ವರ್ಡ್ಸ್ ಎಕ್ಸ್ಪ್ರೆಸ್ ಬಂದ್ಬಾರ ಆಪುಜಿ ಆ ಪುರಲ್ ದಪ್ಪೆನ ಕಾರ್ಣಿಕನ್ ಎಸ್ ಮಸ್ತ್ ಬಾತೇರಿಯ ನಮ್ಮ ಬೇತೆ ಇಚ್ಛೆ ಬಾತೇರಿಯ 1 ಗಂಟೆ ಬಾತೇರಿಯ 1 ಗಂಟೆ ಅಂಡ 1 ಗಂಟೆ ಏನು ಒಬ್ಬ ಎಂಚ ಖುಷಿ ನಲ್ಲ ಉಂಡ ಬಾತಾರಲ್ಲ ಸರ್ ಪಾತೆರ್ನಾಗ ಒಂಜಿ ಪೂರ ಬರೋಂದೇ ಪುಂಡು ಸರ್ ಮಸ್ತ್ ಟೈಮ್ ಹಿಡಿದು ಬಕ್ಕ ಪಾತೆರ್ಲಕ್ಕ ಉಂಡು ಕಂಟ್ರೋಲ್ ಅಂತ ಬೈದೀನಿ ಸರ್ ಕಡೆ ನಾನು ಕಾರ್ಡ್ ಬಣ್ಣ ಸಂಗೀತ ಬಂದೆ ಸಂಗೀತ ಬಂದು ಇವ್ರು ಪೂರ ಪ್ರಿಪೇರ್ ಆಗ್ತಾರೆ ಹೆಂಗಿನ ಪ್ರಿಪೇರ್ ಆಗ ನಾ ಜನ ಹೆಂಗಿನ ಸಾಕು ಏನು ಬಂದು ಹೆಂಗ್ ಗೊತ್ತು ನಮ್ಮ ಹೆಂಗ್ ಗೊತ್ತು ನಾ ಫ್ಲೋಗ್ ನಮ್ಮ ಪೋಡತ್ತ ಅದತ್ತು ಇವ್ರು ನಾನು ಅಲ್ವಾ ಬುಲಿಪೇರ ಬರಬೋಚ್ಚಿ ಬುಲಿಪೇರ ಮರಲ್ಲ ಹೆಂಗ್ ಅಂಜವರ ಬಂದು ಬೈದೀನಿ ಸರ್ ಕಡೆ ಸಂಗೀತ ಅಂಡ ಮುಲ್ಪ ಪಾತೆರ ಒಂದು போனாಗ ಫಸ್ಟ್ 10 ನಿಮಿಷದಲ್ಲೇ ಮಲ್ಲೆ ಜೀರಂಜಿ ಓಪನ್ ಅಪ್ ಆಯರ್ ಎಂಕ ಫೀಲ್ ಆಂಡ್ ಉಲೈಡ್ ಮಸ್ತ್ ದೀದಿತ್ತಾರ ಏನು ಪನಂದೆ ಅಂಚ ಫೀಲ್ ಆಂಡ್ ಹೆಂಗ್ ಗೊತ್ತಿದೆ ಯಾನು ಮಸ್ತ್ ಜನ ಸಂದರ್ಶನ ಲೆಪ್ಪೇರು ಶರಣ್ ನಮ್ಮ ಪರ್ಸನಲ್ ವಿಷಯ ಬಂದು ದಾಗ್ ಬೊಕ್ಕಾಡಿಂದ ಅನ್ಕೊಂಡು ಬಂದು ಬಟ್ ಅವು ಇನ್ನಿದಾದ ನಂಜಿ ಮನಸ್ಸುಗಳ ಸಮಾಧಾನ ಅಂಡು ಶರಣ್ ಮಾತೇನವರ ನೆನಪು ಮಂತಿಲ್ಲ ಕಾಂಡು ಅಣ್ಣ ಜನಕ್ಲೆ ಖುಷಿ ಆದು ಪುಂದೇನು ತೂದು ಪಂಡ ಇರೇ ನಾಡೆ ಸ್ಟೇಜ್ ತೂತೇರು ಗಮ್ಮತ್ ತೂತೇರು ಇನ್ನ ಲೈಫ್ ಇಂಚ ಪೂರ ಎತ್ತಂಡು ಇರು ಎತ್ತು ಮೆಸೇಜ್ ಕೊರಿಯಾರು ಈ ಪಾಡ್ಕಾಸ್ಟ್ ಸೊ ಈ ರೆಕಾರ್ಡ್ ಬಂದಿತ್ತಾರೆ ಒಂಜಿ ಸ್ಫೂರ್ತಿ ಆವಡು ಒಂಜಿ ಸ್ಟೋರಿ ಪನ್ನಾಗ ಪರ್ಸನಲ್ ಲೈಫ್ ತಾವು ಇನ್ಸ್ಪಿರೇಷನ್ ಲಕ್ಕ ಆವಡು ಈ ಪಾಡ್ಕಾಸ್ಟ್ ಮಸ್ತ್ ಜನಕ್ಕೆ ಒಂಜಿ ಇನ್ಸ್ಪಿರೇಷನ್ ಆದು ಪೀರ್ ಎಂಸಿದ ಬಗ್ಗೆ ಪಾತೇರಿಯಾರು ಪೊಪ್ಪಮ್ಮನ್ ತೂಡು ಅವೇನ್ ಪಾತೇರಿಯಾರು ಒಂಜಿ ಜನಲ ಈ ಪಾಡ್ಕಾಸ್ಟ್ ತೂದು ಚೇಂಜ್ ಆಂಡ ಥಿಂಕಿಂಗ್ ಖಂಡಿತ ಈ ನಮ್ಮ ಕೊರ್ಪುನ ಟೈಮ್ಗೆ ಐಗ ವ್ಯಾಲ್ಯೂ ಹುಡೋರಿಗೆ ಮೆಸೇಜ್ ಕೊರ್ಪುನಾತ್ ಮಲ್ಲ ಜನ ಆತ ಶರಣ್ ಅದ ನಮ್ಮ ಲೈಫ್ ಎಕ್ಸ್ಪೀರಿಯನ್ಸ್ ಪಾತಿರಂದು ಪೋಯಿನಿ ಅಂಚದ ಇದೇ ತೊಂಡ ಹಿಂಗೆ ರಪ್ಪ ಒಂಜಿ ಫ್ಲಾಶ್ ಆ್ಯಂಡ್ ಇನ್ಸ್ಪಿರೇಷನ್ ಬನ್ನ ಇಂಕೋ ಮಿಸ್ ಆಯ್ನಿ ಈರು ಓಲ್ಲ ಪಂತಿಜರ್ಗೆ ಈರು ಬಕ್ಕ ಇನ್ನ ಫ್ರೆಂಡ್ ಸರ್ಕಲ್ ಈ ವಿಷಯ ಓಲ್ಲ ಪಂತಿಜರ್ ಅಣ್ಣ ನಿಕಲು ಮಸ್ತ್ ಜನಕ್ಲೆ ಬೋದು ಹೆಲ್ಪ್ ಮಲ್ತೊಂದುಲ್ಲಾರಿ ಅವು ನಿಕಲು ಓಲ್ಲ ಪ್ರಮೋಷನ್ ಮನ್ಪುಜಾರು ವಿಡಿಯೋ ಮನ್ಪುಜಾರು ಐತ ಬಗ್ಗೆ ಪಾತಿಜರ್ ಇನ್ನೊಂಜಿ ಫ್ಯಾಬ್ 10 ಒಂದು ಟೀಮ್ ಉಂಡ
ಏತ್ ಜನಕಲ್ನ ಲೈಫ್ ಚೇಂಜ್ ಮಲ್ದನ ಆ ಟೀಮ್ ಐತ ಬಗ್ಗೆ ಅಟ್ಲೀಸ್ಟ್ ಪ್ರಮೋಷನ್ ಗತ್ತು ನಮ್ಮ ಒಂಜಿ ಹೊರ ಪಂದೆ ಐತ ಬಗ್ಗೆ ಕಾಲೇಜದ ಹ್ಮ್. ಅವು ಫ್ರೆಂಡ್ಸ್ ನಕ್ಲು ಪುನಃ ಗ್ರೂಪ್ ಒಂಜಿ ಅಂಚ ಅದು ನಮ್ಮ ಇತ್ತ ಇರೆ ವಾಟ್ಸಪ್ ಹುಡುಗರು ಕೆಲವು ಇರೆಗ್ ಬರೋಂದುಪ್ಪುಂಡು ಆಕ್ಸಿಡೆಂಟ್ ಅದು ಒಂಜಿ 10 ಲಕ್ಷ ಆವಡು 20 ಲಕ್ಷ ಆವಡು ಆತು ಮಾತು ಕೊರೋನಾ ಮಾಡ ಸಾಧ್ಯ ಹೆಚ್ಚು ನಮ್ಮ ಫ್ರೆಂಡ್ಸ್ ನಕ್ಲು ಪೂರ ಸೇರ್ದು ಒಂಜಿ ಅಮೌಂಟ್ ನಕ್ಲಿಗೆ ಗೂಗಲ್ ಪೇ ಮನ್ಪುನು ನಾವು ವಾಟ್ಸಪ್ ಡೇ ಕಲೆಕ್ಟ್ ಆಯ್ನ ಅಂಚಿತ್ತನ ಕಾಸು ಅವು ಪೂರ ಅವೇನು ಕುಡುರಡೆ ಬಂದು ದಾಯ ಪೊಕ್ಕಡೆ ದೇವರೇ ಗೊತ್ತುಂಡತೆ ನಮ್ಮ ಪರ್ಸನಲ್ ನಮ್ಮ ಒಂಜಾತಿ ಇಂಚ ಮಲ್ತೊಂದು ಉಪ್ಪು ಶರಣ್ ಈಗ ನಮ್ಮ ಸೊಲ್ಮೆಡ್ಲ ತೂದು ಉಪ್ಪುವಾರ್ ಕರೆಕ್ಟ್ ಆ ಸೊಲ್ಮೆದ ಇರೆಗ್ ಕಂಟೆಂಟ್ ಲಂಚನೆ ಶರಣ್ ನಮ್ಮ ಎನ್ನಲ ಬೊಕ್ಕ ವಿನಯನಲ ಒಂಜಿ ಉದ್ದೇಶ ಇತ್ತಂದ್ರಿ ಸಮಾಜಡ್ ಮಸ್ತ್ ಜನ ಉಲ್ಲೇರು ಶರಣ್ ನಮ್ಮ ಏತೋ ಮಲ್ಲ ಮಲ್ಲ ಟ್ಯಾಲೆಂಟ್ ಅತ್ತನಾಂಡದ ಅದನ್ನ ಒಂಜಿ ಅಕುಲು ಆಗ್ಲೇ ನನ್ನಲ ವೇದಿಕೆ ಕಂದಿಜೇರು ಈರು ಮಸ್ತ್ ಜನ ಮಲ್ತೊಂದುಲ್ಲಾರು ಐತ ಒಟ್ಟಿಗೆ ನಮ್ಮ ಇರೆ ಕಾನ್ಸೆಪ್ಟ್ ಈರ್ ಮುಲ್ಪ ಕುಲ್ಲದು ಪಾತಿರ್ನು ನಮ್ಮ ಅಕ್ಕನ ಕೈತಲ್ ಪಾತಿರ್ನು ನಮ್ಮ ಅಂಚಿನ ಒಂಜಿ ಅಂಚದ ಎತ್ತೋ ಜನಕ್ಕೆ ಅವು ಹೆಲ್ಪ್ಫುಲ್ ನಮ್ಮ ಸೊಲ್ಮೆ ಚಾನಲ್ ಐಟ್ ನಮ್ಮ ಒಂಜಿ ಕಟೀಲ್ ಮೇಳದ ಒಂಜಿ ಯಕ್ಷಗಾನ ಕಲಾವಿದರು ಉಮೇಶ್ ಕುಪ್ಪೆ ಬದವ್ ಬಂದು ಆರು ಕಾಣಿರ್ದ ಬಯ್ಯ ಮುಟ್ಟ ಕಲ್ಲದ ಕೋರೆಡ್ ಬೇಲೆ ಅನ್ಪುನು ರಾತ್ರಿ ಅನಗ ಕಟೀಲ್ದ ಮೇಲಡು ಮಹಿಷಾಸುರೆ ನಮ್ಮ ವಿಡಿಯೋ ತೂದು ಮುರಣಿ ಹೆಸರನ್ನ ಪ್ರಶಸ್ತಿ ಬತ್ತನಾರಿಗೆ 1 ಲಕ್ಷ ರೂಪಾಯಿ ಓ ಸೂಪರ್ ಅವು ಬತ್ತೇನ್ರಿ ಕದ್ರಿದ ಪಿಲಿ ಅಣ್ಣು ಅನ್ನ ಒಂಜಿ ಇಂಟರ್ವ್ಯೂ ಬಂದಿತ್ತ 75 ವರ್ಷ ಆರೆಗ್ ಇತ್ತೆಗ್ಲ ಪಿಲಿ ಬಾಡೊಂದುಲ್ಲೆ ರಾಜ್ಯ ಅರೆ ಮುರಣಿ ರಾಜ್ಯೋತ್ಸವ ಪ್ರಶಸ್ತಿ ಬತ್ತೇನ್ರಿ ಏನು ಮನ್ಪು ನಾವು ಎಡ್ಡ ಬೇಲೆ ಯಾನ್ ಖಾಲಿ ಮೇರೆ ಕಾಲ್ ಬಂತು ಕೇನು ಏರಾಂಡ್ ಒಂಜಿ ಎಡ್ಡೆ ಗೆಸ್ಟ್ ಉಲ್ಲೇರ ನಮ್ಮ ಇಟ್ಲ ಒಂಜಿ ರೀಚ್ ಮನ್ಪುನ ಎಂಕ್ಲೆ ಸುಮಾರು ಗೆಸ್ಟ್ ಕೊಡ್ತೇರ್ ಮೇರು ಅನಿಲನ್ನೆ ಬೊಕ್ಕ ನಮ್ಮ ಏಡ್ಸ್ದ ಇರೇ ಗೊತ್ತಂಡೆ ಆ ಏಡ್ಸ್ದ ಎಪಿಸೋಡ್ ನಾವು ಮಲ್ತತೆ ಯಾರಿಗ ನಮ್ಮ ಪಾಡ್ಕಾಸ್ಟ್ ಹಿಡ್ದು ಒಂಜಿ 3-4 ದಿನ 2 ಲಕ್ಷ ಕಲೆಕ್ಟ್ ಆತ ತುಲೆ ಅವು ಪೂರ ಗ್ರೇಟ್ ನಮ್ಮ ಆಡಿಯನ್ಸ್ ನ ಗ್ರೇಟ್ ಅವು ಒಂಜಿ ಸ್ಕ್ಯಾನರ್ ಬಾಡ್ದಿನ್ ನಮ್ಮ ಖಾಲಿ ಪಾಡ್ಕಾಸ್ಟ್ ಆತ ಅಮೌಂಟ್ ಕಲೆಕ್ಟ್ ಆವೊಂದುಂಡು ಅವು ಸೋಷಿಯಲ್ ಮೀಡಿಯಾದ ಪವರ್ ಇತ್ತೆ ಈರ್ ಮಲ್ಪುನ ಶೋ ನಮ್ಮ ಮಲ್ಪುನ ಶೋ ಒಂಜಿ ಸೋಷಿಯಲ್ ವರ್ಕರ್ನ ಕನನಾಗ ಈಜಿಂದ ಈರಾಕನ ಸಂದರ್ಶನ ಮನ್ನ ಆತ್ ಅಮೌಂಟ್ ಕಲೆಕ್ಟ್ ಆಪುನತೆ ಎಂಕ್ ಈರೆಗೆ ಏರ್ಲ ಏತ್ ಜನಲ ನೆರಾಡಿ ಅಂಡ್ ಅವು ಅಡೆ ಆಪುನ ಬೇಲೆ ಆ ವಿಡಿಯೋ ಹಿಡ್ದು ಅವು ಗ್ರೇಟ್ ಅತೆ ನಮ್ಮ ಆಡಿಯನ್ಸ್ ಏತ್ ಜನ ಕೈಪತ್ವೇರ ನಮ್ಮ ಅದೇ ಕೊಂಚ ಖುಷಿತ ವಿಷಯ ಶರಣ್ ಸೊಲ್ಮೆಗ್ 50,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಗ 50,000 ಅವು ಮಲ್ಲ ಅಚೀವ್ಮೆಂಟ್ ಈಸಿ ಜವ್ಲ ತುಳುಟು ಮಲ್ತೊಂದು ಅಲ್ಲಿ ನಮ್ಮ ತುಳು ಕಂಟೆಂಟ್ ಮಾತ್ರ ನೂತ ಎನ್ಮ ವಿಡಿಯೋ ಆತೀನಿ ನಾನಾತ್ ಜನ ಪೋದು ಸೊಲ್ಮೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮ ಆಡಿಯನ್ಸ್ ಏರ್ ಬರೋದೇನು ತೋಂದಿಲ್ಲ ರಬರಬ ಪೋಲೆ ಅಲ್ಪದ ವಿಷಯ ಎಲ್ಲ ಮಸ್ತ್ ಎಡ್ಡೆ ಉಂಡು ದಯಪಂಡ ಎಂಕಲ್ನ ಇಟ್ಟಾಂಡ್ಲ ಎಂಕಲ್ ಒಂಚೂರು ಫೇಮಸ್ ಆಯ್ನಕ್ಲೇನ್ ಈ ಫೇಸ್ ವ್ಯಾಲ್ಯೂ ತಿನ್ನಕ್ಲೇನ್ಲ ಕನಪ ಅಂಡ್ ಆರ್ನೈಟ್ ಪ್ಯೂರ್ಲಿ ಏರ್ ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೆ ಅವೇನು ನಾಡುನೇ ಭಂಗ ಸಂದರ್ಶನ ಅನ್ಪೋಲಿ ನಾಡುವರೆ ಎಂಚ ಅಂದ ಹೆಂಗೆ ಗೊತ್ತು ಮಾರೆ ಅವು ಮಲ್ಲ ಸ್ಕಿಲ್ ಅವು ಪೂರ ಇರೆಗೆ ಏರು ಕಾಂಟ್ಯಾಕ್ಟ್ ಮಲ್ತು ಕೊರ್ಪೇರೆ ಎಂಚ ಒಂಜಿ ನಮ್ಮ ವಿಡಿಯೋ ಪಾಡಿ ಬೊಕ್ಕ ಇರೆಗು ಇತ್ತ ಈರ್ನ ಊರುಡು ಯಾರನ್ನ ಎಂಚ ಉಲ್ಲೇರು ಇರ್ ಬಂದ್ಬಾರಂದೆ ಯಾರೊಂಜಿ ಉಲ್ಲೇರು ಈತ ಏರ್ಲ ಆರೇನು ಮಂದಿ ಸೇರು ಅಕಲ್ ಪೂರ ವಿಷಯ ತೆರಿಯೊಂದು ಕುಡೆಂಗೆ ಭಾರಿ ಬೇಜಾರಾಪಿಂದ ಸೊಲ್ಮೆ ಸ್ಟಾರ್ಟ್ ಮಂತಿ ಬೊಕ್ಕ ನಂಗೆ ದೇವಸ್ಥಾನದ ಪೂರ ಕಾಲ್ ಬರೋದು ಶರಣ್ ಎಂಕಲ್ನ ಊರುಡು ಒಂಜಿ ಕಟ್ಟೆ ಬಾರ್ದು ಎಂಕಲ್ನ ಇಲ್ಲಡೊಂಜಿ ಕಟ್ಟೆ ಉಂಡು ಅಡಿ ಮಸ್ತ್ ಪ್ರಶ್ನ ಚಿಂತನೆದಕ್ಲು ಬರ್ಪೇರು ಅಕ್ಲು ಮಕ್ಕಳು ಒಂಜಿ ವಿಡಿಯೋ ಅನ್ಪೊಳ್ಳಿ ಅಂತ ಈ ವಿಡಿಯೋದ ಮುಖಾಂತರ ಬಂದ್ಬು ದೈವ ದೇವರಿಗೆ ಒವ್ವೆ ರೀತಿಯ ಪ್ರಮೋಷನ್ ಅಗತ್ಯ ಹೆಚ್ಚು ಶರಣ್ ಅಂಚಾದ್ ಎಂಕುಲು ಈ ವಿಡಿಯೋದ ಮುಖಾಂತರ ಪಂಡ್ಬೋನು ದೇವಸ್ಥಾನದ ಮಾತ ವಿಡಿಯೋ ಪ್ರಮೋಷನ್ ಎಂಕುಲು ಖಂಡಿತವಾದಲ್ಲ ಮಲ್ಪುಜೆ ಎಂಕುಲು ಒಂಜಿ ಎಂಕಲ್ನ ಫಸ್ಟ್ ಸ್ಟಾರ್ಟಿಂಗ್ ಉಂಡು ಕೊಡಿ ಅಡಿಟ್ ನೇಮ ಆನಗ ಕೋಲ ಆನಗ ಕೈಟಿತ್ತಿನ ಚಂದ ಮೊಬೈಲ್ನ ಬರಿಕಿದು ಇದು ಅವೇ ರಡ್ಡು ಕೈ ಮುಗಿದು ದೈವ ದೇವರನ್ನು ಕಣ್ಣು ತಿಂಜಾಗ ಬಂದು ಇತ್ತೆ ಓಡೆಲ್ಲ ನಮ್ಮ ನೇಮ ಕೋಲದಾಡೆ ಪೋಲೆ ಕೈ ಮುಗಿನ ಜಾಸ್ತಿ ಮೊಬೈಲ್ ಬತ್ತು ನಕ್ಲಿಪ್ಪು ನಲ್ಪ ಅವೇನು ನಮ್ಮ ಆ ಭಕ್ತಿನ ಉಡಲ್ಡು ದೀಕ ಪನ್ಪುನು ಶರಣ್ ದೈವದೇವರನ್ನ ಭಕ್ತಿ ಉಂಡತ್ತೆ ಅವೇನು ನಮ್ಮ ಈ ಸೋಷಿಯಲ್ ಮೀಡಿಯಾಗೆ ದುಂಬಿತ್ತನೆ ಸೋಷಿಯಲ್ ಮೀಡಿಯಾ ಏಪ ದೈವದೇವರನ್ನ ಸೋಷಿಯಲ್ ಮೀಡಿಯಾ ಕಂತಿರ್ತುಲೆ ಆನಿರ್ದು ಬೊಕ್ಕ ದೈವದೇವರು ಟ್ಯಾಬ್ಲೆಟ್ ನಲ್ಪಾರ ಸ್ಟಾರ್ಟ್ ಆಂಡು ದೈವದೇವರನ್ನ ಎಕ್ಸಿಬಿಷನ್ ದಿಯಾರ ಸ್ಟಾರ್ಟ್ ಆಂಡು ದೈವದೇವರನ್ನ ಫ್ಯಾಷನ್ ಶೋದ ವೇದಿಕೆ ಹಿಡ್ಕೊಂಡ್ರೆ ಸ್ಟಾರ್ಟ್ ಆಂಡು ಏತು ಸೋಷಿಯಲ್ ಮೀಡಿಯಾ ನಂಗೆ ಹೆಲ್ಪ್ಫುಲ್ ಉಂಟುಲೆ ಇಂಚಿತಿನ ವಿಷಯ ಬರ ಬಂದಾಗ ದಾಯ್ ಸೋಷಿಯಲ್ ಮೀಡಿಯಾ ಬಂದಾಪು ನಂಗೆ ನೆತ್ತ ಬಗ್ಗೆ ಮಸ್ತ್ ಜನ ಹೋರಾಟ ಎಲ್ಲ ಮಲ್ತೊಂದುಲ್ಲೇರು ದೈವದೇವರನ್ನ ನಮ್ಮ ಅಂಚಮ ತೋಷ್ಪಾನ್ ಬುಡ್ಸಿ ಸಿನಿಮಾ ರಂಗಡ ಒಡತ್ತನ್ನಾಂಡ ಸೋಷಿಯಲ್ ಮೀಡಿಯಾಗೆ ದೈವದೇವರನ್ನ ಕನಪನ್ ಬುಡ್ಸಿ ಬಂದು ಮಸ್ತ್ ಜನ ಹೋರಾಟ ಮಲ್ತೊಂದುಲ್ಲೇರು ಆ ಮಾತ ತೊಳು ಸಂಘಟಕ್ಕೆ ಎರಗಲೆ ಈ ಪುರ್ತುಡು ಸೊಲ್ಮೇನು ಸಂದಾಯ್ತ ಮಲ್ಪೆ ಯಾನ್ಲ ಕೈಲ ಹಾಕುಲೆಪ್ಪುನ ಹೋರಾಟ ಮಾತ ಪೋಪೆ ನಮ್ಮ ತುಳುನಾಡ್ದ ಅಸ್ಮಿತೆ ಶರಣ್ ಆ ದೈವದೇವರು ಇತ್ತಿನ ಹಿಡ್ದಾತ್ರ ಮಾತ್ರ ಏನು ತುಳುನಾಡಿಗೆ
ಒವೇ ರೀತಿದ ಸುನಾಮಿ ಬೈಜ್ಜಿ ಬಿರುಗಾಳಿ ಬೈಜ್ಜಿ ಮಲಮಲ ಅನಾಹುತ ಆತುಜಿ ನಮ್ಮ ತುಳುನಾಡು. ಅವು ತುಳುನಾಡದ ದೈವ ದೇವರನ ಕಾರ್ಣಿಕ. ಎಸ್, ಥ್ಯಾಂಕ್ ಯು. ನಮ್ಮ ಒಂಜಿ ಇನ್ವೈಟನ್ನು ಆಕ್ಸೆಪ್ಟ್ ಮಲ್ತಿನೈಕ್ ಭಾರಿ ಖುಷಿ ಆಣಿ. ನಾನು ಮಸ್ತ್ ಎಕ್ಸೈಟೆಡ್ ಇತ್ತೆ ಇಡ ಪಾತಾರೆ ಇರು ಒಲ್ಲ ಪೋತಿಜಾರ್ಲ ಬಂಡಾರ ನಮ್ಮನೊಂಜಿ ಚೂಸ್ ಮಂತಾರತ್ತೆ ಮಲ್ಲೆಜ್ ಮಾರೆ ಪವರ್ ಹೌಸ್ ನಡೆ ಪೋದು ಪಾತೆರಲ್ಲಿಂದ ಐಕ್ ಥ್ಯಾಂಕ್ ಯು ಸೋ ಮಚ್. ಇರಕ್ಕೆ ಪೋಪು ನೈಟ್ ದುಂಬು ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್ ಒಂಜಿ ಗಿಫ್ಟ್ ವೌಚರ್ ಉಂಡು. ಓಕೆ ಇಲ್ಲ ಇಂಚ ಲವ್ ಮನ್ ಪುನಃ ಟೈಮ್ ಪುರ ಇರು ಇಂಚ ಐಸ್ ಕ್ರೀಮ್ ತಿಂದ್ರೆ ಪೋತಾರ ಗೊತ್ತಿಜ್ಜಿ ಇತ್ತೆ ಮದ್ಮೆ ಬಕ್ಕಣ್ಲ ಫೋಡು ಪೋಲಾರ್ ಬೇರ್. ಥ್ಯಾಂಕ್ ಯು. 1000 rupees ಗಿಫ್ಟ್ ವೌಚರ್ ಉಂಡು. ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್ ಹೊಸ ಸಂಡೇಸ್ ಉಂಡು. ಸ್ವೈಸಿ ಸಂಡೇಸ್ ಅಂದ್ ನಾಟ್ ಟು ಸ್ವೀಟ್ ನಾಟ್ ಟು ಸ್ಪೈಸಿ ಜಸ್ಟ್ ಸ್ವೈಸಿ. ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್ ದೇರ್ಲ ಕಟ್ಟೆಡ್ಲ ರೀಸೆಂಟ್ಲಿ ಓಪನ್ ಆಂಡ್ ಬಕ್ಕ ಉಡುಪಿಡುಂಡು ಮಣಿಪಾಲ್ಡುಂಡು ಸುರತ್ಕಲ್ಡುಂಡು ಕುಡ್ಲಡ್ ಮಣ್ಣಗುಡ್ಡೆಡ್ ಫಳ್ನೀಡು ಪುರ ಉಂಡು. ಆಯ್ನ ಅದ್ ಬೇಗ ಪೋಲಾರ್ ಬೇರ್ಗ್ ಪೋಲೆ ಶೋಕ್ ದ ಸ್ವೈಸಿ ಸಂಡೇಸ್ ತಿನ್ಲಿ. Aapaavaniಗೆ ನಮ್ಮ ಥ್ಯಾಂಕ್ಸ್ ಮಾಡೋಡು. Aapaavani ಆರ್ ಎಕ್ಸ್ಪರ್ಟ್ಸ್ ಇನ್ ಎಫ್ಲುಯೆಂಟ್ ಟ್ರೀಟ್ಮೆಂಟ್ ಪ್ಲಾಂಟ್ಸ್ ಆ್ಯಂಡ್ ಸೀವೇಜ್ ಟ್ರೀಟ್ಮೆಂಟ್ ಪ್ಲಾಂಟ್ಸ್. ಯೂಶ್ವಲಿ ವೇಸ್ಟ್ ವಾಟರ್ ಟ್ರೀಟ್ಮೆಂಟ್ ಪ್ಲಾಂಟ್ಸ್ ಸಡನ್ ಅದು ಹಾಳಾಪುಜಿ ದೇ ಶೋ ಯು ಸೈನ್ಸ್. ಈ ಪ್ರಾಬ್ಲಮ್ಸ್ ಅನ್ನು ಪೂರ ಅರ್ಲಿ ಅದು ಐಡೆಂಟಿಫೈ ಮಲ್ಪನೈಟ್ Aapaavani ಇಸ್ ದ ಬೆಸ್ಟ್. Aapaavaniದಕಲ ಮಲ್ಲ ಸಂಸ್ಥೆಗೆ ಬೇಲೆ ಮಲ್ದೇರು MCFಗೆ ಬಿಸ್ಲರಿಗೆ ಬಿಂದುಗು ಪುರ. Aapaavaniದ ಟೀಮ್ಡ್ ಮೋರ್ ದೆನ್ 30 ಎನ್ವೈರ್ಮೆಂಟಲ್ ಇಂಜಿನಿಯರ್ಸ್ ಉಲ್ಲೇರು ಹೂ ಹ್ಯಾವ್ AI ಆ್ಯಂಡ್ ಅದರ್ ಮಾಡರ್ನ್ ಟೆಕ್ನಾಲಜೀಸ್ ಯೂಸ್ಡ್. ನಿಕ್ಲೆಗ್ಲ ಇಂಚಿನ ರಿಕ್ವೈರ್ಮೆಂಟ್ ಇತ್ತನ ಡಿಸ್ಪ್ಲೇಡ್ ಬರೋದು ಪುನಃ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಇತ್ತೇನೆ ಬೇಗ ಮಲ್ಪ್ಲೆ ಬೇಗ ನಿಕಲ್ನ ಇಲ್ಲಡ್ ಪರತ್ ಬಾಜನ ಪುರ ಇತ್ತನ ದಾದ ಪ್ಲಾನ್ ನಿಕಲ್ ನಾವೇನು ದಕ್ಕುನ ಪ್ಲಾನ ನೋ ಇತ್ತೇನೆ ಉದಯ ಕಿಚನ್ಗೆ ಬೋಲೆ ಅಲ್ಪ ಪೋದು ನಿಕ್ಲೆಗ್ ಎಕ್ಸ್ಚೇಂಜ್ ಮನ್ಪೊಲಿ ನಿಕಲ್ನ ಓಲ್ಡ್ ಯುಟೆನ್ಸಿಲ್ಸ್ ಪೂರ ಇತ್ತಂಡ ಮಿಕ್ಸರ್ ಗ್ರೈಂಡರ್ ಪೂರ ಇತ್ತಂಡ ಅವೇನ್ ಎಕ್ಸ್ಚೇಂಜ್ ಮನ್ಪೊಲಿ ಉದಯ ಕಿಚನ್ಗೆ ಪೋದು. ಉದಯ ಕಿಚನ್ ಡಿಸ್ಪ್ಲೇಡ್ ಬರೋದು ಪುನಃ ಮಾತಾ ಜಾಗೆಡ್ಲ ಉಂಡು ಉದಯ ಕಿಚನ್ ಆಯ್ನಾತ್ ಬೇಗ ಪೋಲೆ. ಅಂಚನೆ ಅಲ್ಪ ಉದಯ ಪರ್ಬ ನಡತೊಂದುಂಡು ಫ್ರಮ್ 14th August to 23rd August. ಅಲ್ಪ ನಿಕ್ಲೆಗ್ ಕಾಂಬಿ ಆಫರ್ಸ್ ಪೂರ ತಿಕ್ಕೊಂಡು ಕಿಚನ್ದ ಐಟಮ್ಸ್ ನ ಮಿತ್ತು ಪೂರ 50% ಡಿಸ್ಕೌಂಟ್ ಉಂಡು. ಅಂಚನೆ ಎಕ್ಸ್ಚೇಂಜ್ ಸ್ಕೀಮ್ಸ್ ಪೂರ ಉಂಡು. ಆಯ್ನಾತ್ ಬೇಗ ಉದಯ ಕಿಚನ್ಗೆ ವಿಸಿಟ್ ಮನ್ಪ್ಲೆ ನಿಕ್ಕಲ್ನ ದುಂಬುದ ಪೂರ ಪರತ್ ಬಾಜನ ಪೂರ ಎಕ್ಸ್ಚೇಂಜ್ ಮಂತದ್ದು ಹೊಸ ಹೊಸ ಬಾಜನ ಕನ್ಲೆ ಅಟಿಲ್ ಮನ್ಪೆರೆ. ಅಂಚನೆ ಅನ್ವಿತ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಇದಕ್ಕೋಸ್ಕರ ಒಂದು ಗಿಫ್ಟ್ ಮಲ್ದೇರುದು ಅದು ಮಲ್ದೇರು ಗೊತ್ತಿಜ್ ಮಾರೆ. ಈ ಸೀಟರ್ ಕುಳ್ದಿನಗಳು ಮಾತಿರಲ್ಲ ಕಾಪುನ್ ಇರ್ನ ಪಾತಿರೋದು ಜಾಸ್ತಿ ಅಂದ್ ಗಿಫ್ಟ್ ಆ ವಿಡಿಯೋ ತೂನಕಲ್ಲ ಅಡೆ ಸ್ಪೈಕ್ ಉಪ್ಪುಂಡು ಗಿಫ್ಟ್ ಅಲ್ಪ ಪೂರ ಅರ್ನ ಫ್ಯಾನ್ಸೇ ನಾನು ದಾದ ಮಲ್ದೇರ್ ಗೊತ್ತುಜ್ಜಿ. ಅನ್ವಿತನ ಪ್ರತಿಯೊಂದು ವರ್ಕ್ ಅಂತ ಒಂದು ವೆರಿ ಕ್ರಿಯೇಟಿವ್ ವರ್ಕ್ ಆದುಕೊಂಡು ಮತ್ತೆ ಮುಲ್ಪ ನಂಗೆ ಎತ್ತೇ ಒಂಜಲ್ಪ ಸ್ಮರಣಿಕೆ ಎಂಜಿನ ತಿಕ್ಕಾಡು ಅಣ್ಣ ಅನ್ವಿತ ಮುಲ್ಪ ಮಲ್ಪ ನಡೆದ ಒಂದು ಸ್ಪೆಷಾಲಿಟಿ ಉಪ್ಪು ಯಾಂದು ಉಪ್ಪು ನಡೆದು ಮುನಿಕೊಳ್ತಲೆ ಯಾವ ಎಂಜಿನ ಬರೀತಾರ ಅನ್ವಿತ ಒಬ್ಬ ಎಂಚ ಜಿಗ್ಗಾತಿಜ ಇನ್ನ ಕೋಟ್ ಬರೋಂಡು ಎನ್ನ ಸಂಗೀತದ ಫೋಟೋ ಐಕೊಂಜ್ ಕೈಟ್ ಒಂಜನ್ನ ಆಯುಧಲ ಕೊಡ್ತೇವೆ ಅದೇ ಇದಾದ ಉನ್ನೊಂದುಲ್ಲೆ ಆ ಮೈಕ್ ಇರ್ದ ಹತ್ರ ಮಾತ್ರ. ಎಸ್ ಥ್ಯಾಂಕ್ ಯು ಅನ್ವಿತಾ. ಒಂದು ಎನ್ನ ಇಲ್ಲಡು ಆತ್ ರಾಶಿ ಸ್ಮರಣಿಕೆ ಎತ್ತಿನ ನೆಟ್ ಒಂದು ಮಿತ್ತಿಡ್ದೀಪ. ಎಸ್ ಸೂಪರಿಗೆ. ಸೊ ಇತ್ತೆ ಜನಕಲ್ ಮೇರ್ನ ಆರ್ಟ್ ಕೆಲವು ಕಡೆ ಇಂಚ ಪೋನಾಗ ಕೆಲವರಿತ್ತೆ ಏರು ನಮ್ಮ ರೆಸ್ಟೋರೆಂಟ್ ಪೂರ ಪಿದ ಹಿಡ್ದು ಇದು ಪೇರಿ ಇಡೆ ಬತ್ತಿನಕಲ್ ಆಲ್ರೆಡಿ ಅಕಲ್ ಬಂದ್ಪೇರಿಗೆ ಒಂದು ಆರು ಅನ್ವಿತ ಕೊರ್ನತೆ ನಮ್ಮ ಪವರ್ ಹೌಸ್ ನೈಟ್ ಕೊರ್ನತೆ ಎಂದೂರ. ಸೊ ಅನ್ನ ಗಿಫ್ಟ್ ಇತ್ತು ಭಯಂಕರ ಫೇಮಸ್ ಆತಂದೆ. ಸೊ ನಿಕ್ಲೆಗ್ಲಾ ಇಂಚಿನ ಪೂರ ಗಿಫ್ಟ್ ಕೊಡಿತ್ತಾನ ಅನ್ವಿತ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಕಾಂಟ್ಯಾಕ್ಟ್ ಮಾಡ್ತಾನೆ ನಾನು ಏ ಈರೆಂಕ್ಲೆ ಗಿಫ್ಟ್ ಕಾಣಿದಾರ ಶರಣ್ ಹಾಂ ಬಾರಿ ಮಲ್ಲ ಆಸೆ ಆಯ್ತಾನೆ ಶರಣ್ ಮುಲ್ಪ ಇರ್ ಈತ್ ಗೆಸ್ಟ್ ನ ಕ್ಲೈನ್ ಲೆಪ್ಪುವಾರು ಹಾಂ ಅಕ್ಲೆ ದಾದನ ಒಂಜಿ ಖುಷಿತ ಪಾತೆರನ್ನು ಕೊರ್ಪಾರು ಲಾಸ್ಟ್ ಪೋನ ದಾದನ ಒಂಜಿ ನೆನಪತಿ ಒರಿಗು ನೆಂಚಿತ್ತನ ಕೊರ್ಪಾರು ಇರು ಅಣ್ಣ ಎಂಕಲ್ ಒಂಜಿ ಬಾರಿ ಮಲ್ಲ ಆಸೆ ಇತ್ತಂಡ್ರಿ ಸೋಲ್ಮೆ ಚಾನಲ್ದ ಪರವಾದ ಈ ತುಳು ಕೊಡಿ ಎತ್ತೊಟ್ಟಿಗೆ ಈ ಥ್ಯಾಂಕ್ ಯು ಸೋ ಪವರ್ ಹೌಸ್ ದ ಇಲ್ಲಡ್ಲು ಒಪ್ಪೋಡನ್ ಸೂಪರ್ ನಮ್ಮ ಮುಲ್ಪ ದೀಪ ಆಬ್ವಿಯಸ್ಲಿ ಪ್ಲೀಸ್ ದಯಮಂತದ್ದು ಒಂದು ಶರಣ್ ಬೊಕ ಶರಣ್ ಇಡೀ ಟೀಮ್ ದಕ್ಲೆ ಪವರ್ ಹೌಸ್ ಟೀಮ್ ದಕ್ಲೆಗೆ ತುಳು ಅಪ್ಪೆನ ಎಸ್ ಕೊಡಿ ಬೊಕ ಸೋಲ್ಮೆದೊಂಜಿ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಈರೇಗ್ಲ ವಿನಯ್ಗ್ಲ ಥ್ಯಾಂಕ್ ಯು. ರಟ್ಟು ಜನ ಭಾರಿ ಶೋಕ್ದ ಪ್ರೋಗ್ರಾಮ್ ಅಲ್ತೊಂದುಲ್ಲರು ಸೊಲ್ಮೆ. ವಾವ್ ಥ್ಯಾಂಕ್ ಯು ಸೋ ಮಚ್ ಸೊಲ್ಮೆಗೆ ಬೋದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಐನತ್ ಬೇಗ
ಬೊಕ ಉಂದೇನೊಂಜಿ ಪ್ರೌಡ್ಲಿ ಪಾಡ್ಗ ಏತ್ 7 ವರ್ಷ ಅಂಡ್ ಯೂಟ್ಯೂಬ್ ತುಳುನಾಡೆ ಮಲ್ತದು ತುಳುಟೆ ಮಲ್ತದು 7 ವರ್ಷ ಅಂಡ್ ಒಂಜಿ ಪ್ರೌಡ್ಲಿ ಪಾಡ್ಗ ಎರೆಗ್ಲ ಬೇಜಾರ ಬಂದತೆ ಅಯ್ಯೋ ಅತ್ತು ಆಯ್ನೆ ಶಾಲ್ ಪಾಡೊಂದುಲ್ಲೆ ಎಂದು ಯಾನೊಂದು ಖುಷಿ ಇಟ್ಟು ಪ್ರೌಡ್ಲಿ ಪಾಡ್ವೆ. ಖಂಡಿತ ನಮ್ಮ ತುಳುತ ರಡ್ಡ್ ಜನಲ ನಮ್ಮ ತುಳುಟು ವಿಡಿಯೋ ಅನ್ಪುನಕಲು ತುಳುನಾಡದ ಜನಕ್ಲೆಗೋಸ್ಕರ ವಿಡಿಯೋ ಅನ್ಪುನಕಲು. ಸೊ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಎಸ್ ಪೋಪ್ ನೆಡ್ ದುಂಬು ಇನ್ನ ಫೈನಲ್ ಮೆಸೇಜ್ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ದಾದೆ ಜನಕ್ಲೆಗ್ ಪನ್ಲೆ ಕ್ಯಾಮರಾ ತೂದ್ ಪನ್ಲೆ. ಥ್ಯಾಂಕ್ ಯು. ಇನಿ VJ ಮಧುರಾಜ್ ಗುರುಪ್ರಭು ಚಿತ್ತನ ಪುದರ್ ದಾದನೊಂದು ಎಲ್ಲಿಯ ಮಟ್ಟಡ್ ಸಾಧನೆ ಮಲ್ತೊಂದಲ್ಲೇ ಬಂದಿತ್ತು ನಾವು ಸರ್ವಧರ್ಮದ ತುಳುವೆರ್ನ ಮಾತೆರ್ನಲ ಆಶೀರ್ವಾದ ಅನುಗ್ರಹ ಈ ಪೊರ್ತುಡು ಯಾನು ಫ್ಯಾಮಿಲಿ ದಕ್ಲೆಗ್ಲ ಮಸ್ತ್ ಆಭಾರಿ ಅದುಲ್ಲ ಎನ್ನ ಫ್ರೆಂಡ್ ಸರ್ಕಲ್ಗೆ ಏರ್ ಮಾತು ಹಿಂಗೆ ಸಪೋರ್ಟ್ ಮಂದಿರ್ತಲ್ಲ ಪ್ರತಿ ವರಿಯಾಗ್ಲಿ ಯಾನು ಈ ಪೊರ್ತುಡು ಪವರ್ ಹೌಸ್ದ ಮುಖಾಂತರವಾದ ಯಾನು ಥ್ಯಾಂಕ್ಸ್ ಪನ್ನೋದಿಲ್ಲ ದಪ್ಪನಾಗ ನಮ್ಗೆ ಬೇತವಲ್ಲ ವೇದಿಕೆ ತಿಕ್ಕಿದ್ದಿಚ್ಚಂಡಕ್ಲೆ ಥ್ಯಾಂಕ್ಸ್ ಪಂಡ್ರೆ ಇನ್ನಿ ಯಾನು ಥ್ಯಾಂಕ್ಸ್ ಪನ್ನೋದಿಲ್ಲ ಅಂಚಾದು ಬೊಕ್ಕ ಒಂಜಿ ಅವೇ ಮೆಸೇಜ್ ಕೊರ್ಪುನದು ಮಲ್ಲತ್ತು ಎರಾಂಡಲವರು HV ಮಲ್ತೊಂದಲ್ಲೇ ಬಂದಿತ್ತು ನಾಂಡ ಆಯನ ಆ ರಡ್ಡ್ ಕೈಟ್ ಆಯನ ರಡ್ಡ್ ಕಾರಣ ವೈಪುನಚ್ಚಿತನ ಪ್ರಯತ್ನ ಮಲ್ಪೊಚ್ಚಿ ಆ ರಡ್ಡ್ ಕೈಟ್ ಆಯನ ಬೆರಿ ಬೊಟ್ಟುದು ದಾದನಿಂದ ಉಂಡು ಈ HV ಮನ್ಪುನಚ್ಚಿತನ ಎಲ್ಲಿಯ ಪಾತೆರ ಆಯನ ಚೇಂಜಸ್ಗೆ ಕಾರಣ ಹಾಕೊಂಡು ಅಂಚಾದು ಪ್ರತಿವರಿಯಲ್ಲ ನಮ್ಮ ಪ್ರೋತ್ಸಾಹ ಮನ್ಪುಗ ದಾದನ ಒಂಜಿ ಬುಳೆಯೊಂದುಲ್ಲ ಪಂದಿತ್ತು ನಾಂಡ ನಮ್ಮರ್ದ ಪುಣಚಿತನ ಸಹಕಾರನ ಖಂಡಿತವಾದಲ್ಲ ಮಲ್ಪುಗ ನಮ್ಮ ಬಹುಶಃ ಈ ವಿಡಿಯೋ ತೋದು ಚೂರು ಬುಲಿಪರೆಲ್ಲ ಬತ್ತಂಡ್ರಿ ವೆರಿ ಸಾರಿ ಫಾರ್ ದ್ಯಾಟ್ ದಪ್ಪನ ಯಾನೆಲ್ಲ ಕಂಟ್ರೋಲ್ ಮಂತ್ ಬೈದೀನಿ ಎಡ್ಡೆಡ್ತು ಖುಷಿ ಖುಷಿ ಪಾತೆರ್ಗ ಬಂದು ಬುಲ್ಪೈನತ್ತು ಆಂಡ ಒಂಜೊಂಜಿ ನಮ್ಮ ವಿಷಯ ಪಾತೆರೊಂದು ಪೋನಾಗ ಅವು ಆಟೋಮೆಟಿಕಲಿ ಅವು ನಂಗೆ ಬೇಜಾರಾಪು ಅಂಚಾದು ಭಾರಿ ಖುಷಿ ಅಂಡ್ ಶರಣ್ ಈ ಸೀಟಡ್ ಕುಲ್ಲುದು ಯಾನ್ ಏನದೀಜ ಅಂಡ್ ಪವರ್ ಹೌಸ್ದ ಸೀಟಡ್ ಯಾನ್ ಕುಲ್ಲುವೆ ಬಂದು ಜೊಬ್ಬದಾಯ್ ಖಂಡಿತವಾದಲ್ಲ ಏನದೀಜ ಶರಣ್ ನಮ್ಮ ಅದನ್ನ ಅಚೀವ್ಮೆಂಟ್ ನಮ್ಮ ಏತ್ ಮಲ್ಲ ಸ್ಟೇಜ್ ಪೋಂಡಲ್ಲ ಶರಣ್ ಇತ್ತೆಗ್ಲ ಪ್ರತಿಯೊಂದು ಸ್ಟೇಜಲ್ಲಿ ನಾವು ಕಲ್ಪೆರೆ ಉಂಡು ಕರೆಕ್ಟ್ ಅಂಚಾದು ನಲ್ಲ ಎತ್ತೋ ಮಲ್ಲ ಮಲ್ಲ ಜನ ಕುಲ್ದಿನ ಸೀಟ್ ಅಪ್ಪ ಇಜ್ಜಪ್ಪ ಈರ್ಲ ಒಂಜಿ 10 ಜನಕ್ಲೆಗ್ ಇಂಪ್ಯಾಕ್ಟ್ ಮಲ್ದಾರ ಜನಕ್ಲೆ ಈರೇನ್ ರಿಕ್ವೆಸ್ಟ್ ಮನ್ಪೇರ್ ಪಂಡ ಈರ್ ಅಕಲ್ನ ಮನಸ್ದುಲ ಪೋದ ಆತನ್ ಪೊಗದ ಆತನ್. ಸೊ ನಿಕ್ ಅಕಲ್ನ ರಿಕ್ವೆಸ್ಟ್ ಈರೇನ್ ಬಗ್ಗೆ ಎಂಕಲ ಪಾತೆರಡಿತ್ತಂಡು ಕಲ್ಪೊಡಿತ್ತಂಡು ಈರೆಡ್ತು ಈರ್ಲ ಒಂಜಿ ಶೋ ಮನ್ಪುನಾಗ ಎಂಕ್ಲೆಗ್ಲ ಕಲ್ಪೆರೆ ತಿಕ್ಕೊಂಡು ಯಾನ್ ಈರ್ನ ಶೋ ಈರೆಂಚ ಆ್ಯಂಕರ್ ಮನ್ಪರ ತೂಪೆ ಬೊಕ್ಕ ನಿತಿನ್ ಸಾಲ್ಯಾನ್ ಆರೆಂಚ ಮನ್ಪೆರ್ ತೂಪೆ ಟಿವಿಡ್ ಆರ್ನ ಫಾರ್ಮ್ಯಾಟ್ ಬೇತೆ ಈರ್ನ ಪ್ರೋಗ್ರಾಮ್ ಮಲ್ಪುನ ಬೇತೆ ಎನ್ನ ಒಂಜಿ ಬೇತೆನೆ ಫಾರ್ಮ್ಯಾಟ್. ಸೊ ಎಂಕ್ ಅವು ಕಲ್ಪೆರೆ ಪುರೊಪ್ಪುಂಡು ನಿಕ್ಲೆ ಹಿಡ್ದು. ಸೊ ಈರೊಂಜಿ ಇಡೆ ಬೈದರ್ ಥ್ಯಾಂಕ್ ಯು ಸೋ ಮಚ್ ಬತ್ತಿನೈಕು. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಈ ಎಪಿಸೋಡ್ ಇಷ್ಟ ಅಂಡ ಆಯ್ನಾತ್ ಜನಕ್ಲೆಗ್ ಶೇರ್ ಮನ್ಪ್ಲೆ ಈ ವಿಡಿಯೋ. ಜೈ ತುಳುನಾಡು. ಜೈ ತುಳುನಾಡ್.